ಕಲಾವಿದರು ಉಮೇಶ್ ಮಿಜಾರ್, ಲಕ್ಷ್ಮೀ ಶಗಂಜಿಮಠ, ಹರೀಶ್ ಕಡಂದಲೆ, ಹರೀಶ್ ಚಂದ್ರ ಪೆರಾಡಿ, ಮಿಮಿಕ್ರಿ ಶರಣ್, ಸಂಗೀತ ಶ್ರೀನಾಥ್ ಮೂಡಬೆದ್ರೆ. ನೇರವಾದ ಕುಸಲ್ದ ಹೇಗೆ ಬರೊಂದುಲ್ಲ ಬಂದಲೆ ಯಕ್ಷಗಾನದ ಪಂಡದಾದ ಯಕ್ಷಗಾನದ ಮಹತ್ವದಾದ ಯಕ್ಷಗಾನಗೆ ಏತು ಬೆಲೆ ಉಂಡು. ನಮ್ಮ ಊರ್ದ ಗಂಡು ಮೆಚ್ಚಿನ ಕಲೆ ಯಕ್ಷಗಾನ. ಈ ಯಕ್ಷಗಾನ ಪತ್ತೊಂದು ದಾದ ಮಾತು ತಿಳಿಪವಲಿ ಅವತ್ತಂದೆ ಕೆಲವು ಬುದ್ಧಿಜೀವಿಲು ಯಕ್ಷಗಾನದ ಬಗ್ಗೆ ಅವಹೇಳನ ಮನ್ಪೇರು ಐತ ಬಾರಿ ಪೋರ್ಲ ಗಂಟದ ಒಂದು ಮೆಸೇಜ್ ಒಟ್ಟಿಗೆ ಬಂಜಾರ ತಿಳಿಪವ್ರೆ ಚಾವಡದ ಮಿತ್ತು ಬರಂದಲ್ಲೇರು ಬಂದರೆ ಜೋರೈನ ಕೈತಾಡಿ ಎದುಗೊನ್ಲೆ ಒನಡೋಲೆ ಉಮೇಶ್ ಬಿಜಾರ್ ಬಕ್ಕಕೂಟ. ಬಲತಲಿ ಪಾಲೆ ಬಂಚ್ ನಿಲಿಕ್ ತಲಿಪಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪಲೆ ಬಲತಲಿ ಪಾಲೆ ತೆಲ್ತು ತೆಲ್ತು ಬೂರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪಲೆ ಬಲತಲಿ ಪಾಲೆ. ಜಯಲಲಿತ ರಕ್ಷಣೆ ಮಲ್ಪುಲೆಪ್ಪೆ ರಕ್ಷಣೆ ಮಲ್ಪುಲೆ ಮಿಗ್ಯ ತತ್ಸಮ ಅಣ್ಣ ತದ್ಭವ ನಮ್ಮ ಒಂದು ದಿನ ಮಣ್ಣೊಮ್ಮೆ ಸೇಡಿ ಮಣ್ಣ ತಣ್ಣ ಸೀತಾರಾಮ ದೇವರು ಕುರ್ಲರಿ ದಕ್ಕದ ಉಂಡ ನಚ್ಚಿನ ಮಣ್ಣುಮೆ ಆಹಾ ಪರಶುರಾಮ ದೇವರು ಕೊಡಲಿ ದಕ್ಕಿನ ಮಣ್ಣು ಒವ್ವೇ ಅವಡು ಈ ಮಣ್ಣಿಗೆ ಬತ್ತು ಕಾರ್ದಿನಾಗ ಆಪಿನಚ್ಚಿನ ಉಲ್ಲಾಸ ಸಂತೋಷ ವಾ ಮಣ್ಣಿಗೆ ಕಾರ್ದಿನಾಗಲೆಚ್ಚಿ ದಾಯಪನಿಗೆ ತುಳು ಮಣ್ಣು ಆತು ಮಹತ್ವದ ಮಣ್ಣು ಎಡ್ಡೆ ಮಣ್ಣು ಆಮೆಕ್ ತುಲ ಉಬರ್ ಈಮೆಟ್ ತುಂಡ ತಿಬರ್ ತೆನುಕಾಯ್ಡು ದಾದರ್ ಪಡ್ಡಾಯ್ಡು ಬೀದರ್ ಬಿಡದಿ ನಿತ್ಯಾನಂದಗೆ ರಂಜಿತ ಒಲಿ ನಚ್ಚಿನ ಪುಣ್ಯದ ಮಣ್ಣೊಮ್ಮೆ ಈ ಮಣ್ಣಿಗೆ ನಮ್ಮ ಕಾರ್ದಿ ಹೊಡೆದ ಕಾರಣದಾನೆ ಅಣ್ಣ ನಮ್ಮ ಅಪ್ಪಾಜಿ ನಂಚಿನ ಅಮ್ಮೇರು ಗುರುಗುಂಟೆ ಬಾಲ್ಯ ಗುರುಪಣ್ಣನಪ್ಪನ ಪ್ರಕಾರ ತ್ರಿಬಲ್ ಬಿ ಪಂಡ ಬೆಲ್ಮನು ಭಾಸ್ಕರ್ ಬೆಲ್ಚಡ ಮಗಲಾದಿತ್ತಿ ನಂಚಿನ ಖರ್ಚು ಪೋತಿ ಕನಕವಲ್ಲಿಲ್ಲ ಪೋತು ಪೋತಿ ಪುಷ್ಪವಲ್ಲಿಲ್ಲ ತೂದು ಬರಿಯರ ಬಂದಿನ ತಣ್ಣ ನಮ್ಮ ಅಪ್ಪಾಜಿ ನಮ್ಮವರ ಜಾಲ್ಡ್ ಗೊಬ್ಬಂದಿತ್ತಿನ ತೂದು ಕೈತಲ್ಲಿ ಎತ್ತು ದಾದ ಪಂಡೇರದ ಪನ್ನಗ ಜೋಕುಲೆ ನಿಕಲು ಪ್ರಾಯ ಪ್ರಬುದ್ಧಿರಾಥರು ಮಲ್ಲ ಜನ ಕುಲಾತರು ಜವನರಾಥರು ಈ ನಿಕಲು ಗಟ್ಟಿದ ಜವನರಿಗೆ ನಿಕಲೆ ಕೊಂಚ ರಡ್ಡು ಪೊನ್ನುಲೇನು ತೂತೆ ಕಂಚು ಪೋತಿ ಕನಕವಲ್ಲಿ ಪೊತ್ತು ಪೋತಿ ಪುಷ್ಪವಲ್ಲೆಂದು ಬಂಡೇರಿ ಪೋದು ತೂದು ಬಲೆ ಮಗ ಅಂದು ಬಂಡೇರಿ ಅಮ್ಮೆರ್ರ ಪಾತಿರ ಪತ್ತೊಂದು ಬತ್ತಿನ ಕುಲ್ ನಮ್ಮ ಬಣ್ಣಗ ನಮ್ಮ ಎಂಚ ಬತ್ತಂಬೆ ಅಣ್ಣ ನಮ್ಮ ಅಮ್ಮೆರ್ರ ಪರ ಪುಷ್ಪಕ ವಿಮಾನೋಡು ಬಂತ ಅಮ್ಮೆರ್ನ ಪರ ಪುಷ್ಪಕ ವಿಮಾನೋಡು ಬತ್ತ ಗೂಗಲ್ ಸರ್ಚ್ ಮಲ್ತೊಂದು ಬತ್ತ ಬಣ್ಣಗ ನಮ್ಮ ಕೊಂಚ ಕಂಟಕ ಎದುರಾಂಡ್ರಿ ಹೌದಾದ ಕಂಟಕ ನಮ್ಮ ವಿಮಾನ ರಿಸರ್ವ್ ಬೋರ್ಡ್ ನಂಚಿನ ಗಂಟಗ ಗೊತ್ತಾ ರಿಸರ್ವ್ ಬೋರ್ಡ್ ಪಣದ ಗೊತ್ತಾಂಡ್ ತಡ ಮಲ್ತಿಜ ಈ ರಿಸರ್ವ್ ಬೋರ್ಡ್ ದಾದ ಕಾರಣ ಒಲ್ಲ ಪೆಟ್ರೋಲ್ ಒಲ್ಲ ಖಾಲಿ ಅದಪ್ಪ ಎಂಚಿನ ಸಂಗತಿ ಪಂಡದ ನಮ್ಮ ಪರಿಶೀಲನೆ ಮಲ್ತೊಂದು ಬಣ್ಣಗ ನಮ್ಮ ಕೊಂಚ ಪೆಟ್ರೋಲ್ ಪಂಪ್ ತುಯಾರ ದಿಕ್ಕನು ಏರ್ನಾ ಅಣ್ಣ ವಾಸ್ಕೋಡಿ ಗಾಮನ ಪೆಟ್ರೋಲ್ ಪಂಪ್ ವಾಸ್ಕೋಡಿ ಗಾಮಿರ ಮಲ್ದಿನಂಚಿನ ಪೆಟ್ರೋಲ್ ಪಂಪ್ ತಡ ಮಲ್ತಿಜ ವಿಮಾನನು ಜಪಡ ಪೆಟ್ರೋಲ್ ಫುಲ್ ಮಲ್ತ ದುಂಬು ಬತ್ತ ತಾನೇಡು ನಿನ್ನ ತಿಗಲ್ದ ಕಟ್ಟ ಅವು ಅಕಾಟ ಅಂದ ಅಣ್ಣ ನಮ್ಮ ವಿಮಾನದ ಸೆಂಟ್ರ್ ಬೋರ್ಡ್ ಬಾತಿನ ಗೊತ್ತಾಂಡು ಕೊಂಡ ಕುಡೊಂಜಿ ಕಂಟಕ ನಂಗೆ ಎದುರಾಂಡು ಅಂಚ ಉಲ್ಲಾಸ ಆದಿರು ಬರಂದು ಉಲಸಾದಿರಿ ಬತ್ತ ಉಲಸಾದಿರಿ ಬಣ್ಣಗ ನಿಕ್ಕೊಂಜಿ ಏಪಲ ಅಭ್ಯಾಸ ಉಂಟು ತಾತಪನಿಗೆ ಬೋಂಟೆ ದೇವರು ನಂಚಿನ ಅಭ್ಯಾಸ ಈ ಪ್ರದೇಶ ನೋರ ತೂಲಗೆ ಆ ಮೇಟುಲ ಕಾಡು ಈ ಮೇಟುಲ ಕಾಡು ಮೂಲು ಮುರುಗೋಲು ಪೆರ ಸಾಧ್ಯತೆ ಉಂಡು ಇಡಗೊಂಜಿ ಪುದರುಂಡು ಪಿದೆ ದಕಲ್ನ ಸ್ವಿಟ್ಜರ್ಲ್ಯಾಂಡ್ ಊರ್ ದಕಲ್ನ ಕಜೌಲ್ಯಾಂಡ್ ಓಮೆ ವಾಮಂಜೂರದ ಈ ಪ್ರದೇಶಕ್ಕೆ ಬೊಕ್ಕಲೊಂಜಿ ಪುದರುಂಡು ದಾದಂದು ಬಣ್ಣಗ ಪಿಲಿಕುಲು ಜಾಸ್ತಿ ಇತ್ತಿನ ದಾತ್ರ ಪಿಲಿಕುಲ ಪಂಡದ ಪುದರ್ ಬೈದನ ದಾನ್ನ ಅಂಚಾದೆ ಆಮೆ ಕೀಮೆಕು ತೂಲ ಕಾಡುಲುಂಡು ಮುರುಗೋಲುಲ್ಲ ನೆಟದಕ್ಕಲೆ ಗುಂದೇರ್ದು ಬಾಧೆ ಬರಿಯರ ಸಾಧ್ಯತೆ ಉಂಟು ಅಬಾಧೆನ ನಿವಾರಣೆ ಮಲ್ಪನ ಕರ್ತವ್ಯ ನಮ್ಮ ಅಂಚಾದ ತಡ ಮಲ್ಪನ ಸರಿಯತ್ತ ಮೂಲು ಒಂಜಿ ಬಾಯಿ ಬೋಂಟ ದೇರೋಟೆ ಬೋಂಟ ಇಡಬಲಮೆ ಅಲಮೆ ಆ ಪುದೇಳ್ದು ದಾದನ ಪನ್ನೊಂದುಂಡು ಹೆಚ್ಚಿನ ಅಂಶ ಮುರ್ಗನೆ ಆದು ಪಡು ಪಾದು ಪತ್ತಗ ಅಂಡ ಆ ಪುದೇಳ್ದು ಪನ್ನುನ ದಾದಂದು ನಿಕ್ಕ ಅಂದಾಜಾಯ್ಜ ಮುರ್ಗಮೆ ಅವು ಮುರ್ಗತ್ತು ನಾಕಲೆ ಗುಂದಿ ಬರ್ತಿತ್ತಿನ ಮಾರೆ
ದೇತೆ ಹೊರ್ತಿ ಜಾಗಲಿಗೆ ಎಂಚಿನೇ ಮಾಡು ದೇವ್ರು ಬೋಟ ದೇವ್ರು వచ్చిన ಕರ್ತವ್ಯ ನಮ್ಮ ತಡ ಮಾತ್ರ ಸರಿಯತ್ತ ದೇರ್ಗ ಬಾಂಟೆ ದಾದ ಬನ್ನಗ ಏಕಾಡು ಪಂದೊಂದು ಎತ್ತಿನ ಪುದೇಲು ಆಯ್ತು ಆಮೇಟು ತುಲ ಒಂಜಿ ಬಂಡೆಡ ಒಂಜಿ ಪಿಲಿ ಜೈದಿನ ಪೊರ್ಲು ತುಲಬೆ ನಮ ಉಪ್ಪುನಗಾನೆ ಜಪ್ಪೋಡು ನಂದ ಐಕಿ ಏತು ಅಹಂಕಾರಬೆ ಪುಟ್ರೆ ಬಲ್ಲಿ ಪತ್ತದು ಪಗಾರಿನ ಕುತ್ತುಗ ಅಣ್ಣ ಪಾದೇರ್ ಜೈದಿನ ಪಿಲಿ ಪಿಲಿ ಅಣ್ಣ ಮಾರನೇ ಮಿದ ಆಗ ಏಸಬಾರ್ದು ಒಂದೇ ಪೊರ್ತು ತಿಕ್ಕಿನ ಮಾರೆ ಚೆಪ್ರೆ ಎಂಚಿನ ನೇವಡು ಈ ಪ್ರಾಣಿಲಿನ ಬಾಧ್ಯರ ತಪ್ಪವನ ಜನಕ್ಲಿನ ತಪ್ಪವನ ನಮ್ಮ ಕರ್ತವ್ಯ ಅಂಚಾದು ತಡಮಲ್ಪನ ಸರಿಯತ್ತ ಅಣ್ಣ ನಮ್ಮ ಅಪ್ಪಾಜಿ ಅಯ್ಯಮ್ಮಡುಲ್ಲೇರು ಶಿವ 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 ದಾದ ಪಡಂದುಲ್ಲಂಬೆ ನಮ್ಮ ಅಪ್ಪಾಜಿ ನಮ್ಮ ಬಣ್ಣಗನೆ ಬೇನೇಡಿ ಪೊರೆಲೊಂದಿತ್ತೇರು ಅಮ್ಮೇರೆ ದಾನೇಡು ಅಪ್ಪಾಜಿ ದಾನೇಂಡ ಅಪ್ಪಾಜಿ ಅಂತ ಕೇನ್ನಗ ಪಡಂದಿತ್ತೇರು ಬಂಜಿ ಬೇರೆ ಪಡದು ಆತು ಪಕ್ಕಲ ವೆಲ್ಲಾಕದ ಐಸಿಯುಗೂ ಪೋದು ಸೇರೊಂಡರಬೆ ಶಿವ ಶಿವ ಓ ಮರ್ಲ ಅವು ಐಸಿ ಹೊತ್ತು ಅಯ್ಯಮ್ಮ ಆ್ಯಪ್ ಅವು ಸುರುಕೊಂಡ್ರೆ ಸಣ್ಣ ನಮಸ್ಕಾರ ಅಪ್ಪಾಜಿ ಹೆಂಗನುಂಟು ಅಪ್ಪಾಜಿ ಇಪ್ಪ ಬಂಜಿ ಬಂಜಿ ಬೇನೆ ಹೆಂಗನುಂಡು ಸುಖಮುಂಟಲ್ಲಿ ನಿಂಗಲ್ಲಿ ಬಾಯಿ ದಡ್ಡಗು ಏನಕ್ಕೋರು 500 ರೂಪಾಯಿ ಕರೆನ್ಸಿ ಹಾಕು ಮೋನೆ ಗುಬ್ಬಿನಿ ಅಪ್ಪಾಜಿ ಕಟ್ಟು ನನ್ನ ಅಜ್ಜಿ ಅಡ್ಡ ನನ್ನ ಪೊರ್ತು ದೆಪ್ಪನ ಸರಿಯತ್ತು ಕಡೆ ಸರ ಗಡಿಸುನು ಲೇಟ್ ಲಾಪನು ಸಡ ಲಾಪನು ಅವು ಮೂಜಿಲ ಒಂಜಿ ಅಂಚ ತಡಮಲ್ಪನ ಸರಿಯತ್ತು ದೇರ್ಗ ಬೋಟೆ ದೇರ್ಗ ಬಾಂಟೆ ಓ ಮೆಕ್ಯ ಕೇಂಡಂಬೆ ನಿಕ್ಕ ಕೆಬಿ ಸರಿ ಉಂಡತ್ತಮ್ಮೆ ಅಣ್ಣ ಏತು ಲಾಯ್ಕದೊಂಜಿ ಮಲಯಾಳಿದ ಆಲಾಪನ ಕೇಳೋಣ ಬೇ ಓಲು ಬೇ ಒಲ್ಪ ಬೇ ಓಲು ಬೇ ಅಣ್ಣ ಮೆಗ್ಗ ಅಲ್ಲ ಪಡ್ಡೈದ ಮೈಕು ತೂಲ ಪಡ್ಡೈದೆ ಮೇಕೆ ತೋಂದುಲೆ ಖಾಲಿ ಕೊಡ್ಡೆ ಇದೊಂದು ಮೆಗ್ಗ ಯಾನು ತಾತೇನು ತೂಲೊಂದು ತೂಂದುಲೆಂಬೆ ಅಲ್ಲಂಬೆ ಅಂಚೆ ತುಲಂಬೆ ಆ ಕೆರೆತ ಬಾರಿಟ್ಟು ತುಲಂಬೆ ರಡ್ಡು ಪೊರ್ಲುದ ಪೀಸುಲು ವಿಹಾರ ಮಲ್ಪನಂಚಿನ ಪೊರ್ಲುದ ದೃಶ್ಯನು ತೂಲಂಬೆ ಅಲ್ಲಂಬೆ ಅಣ್ಣ ಬಾರಿ ನಾಯಕದ ರಡ್ಡು ಬೀಸುಲು ಭಾರಿ ಶೋಕದ ರಡ್ಡು ಪೀಸುಲು ಒಂಜಿ ಕೊಂಜಿ ನಿಕ್ಕದ ನೆನಪ ಕುಡೊಂಜಿತ್ತದನ್ನು ನಮ್ಮ ಅಮ್ಮೇರೆ ಎಂಚಿನೇ ಬಲ್ಲ ಆ ಪೊರ್ಲುದ ರಡ್ಡು ಪೊನ್ನು ಜೋಕುಲು ಆ ಕೆರೆತಲ್ಪ ವಿಹಾರ ಮಲ್ಪೊಡ್ದಂಡ ಕಾರಣ ದಾದಾದುಪ್ಪು ಒಂಜಿ ವೇಳೆ ಚೊಂಬು ಬತ್ತೊಂದು ನೆಕ್ಕು ಐಕತ್ತು ಅವು ಸಂಗತಿ ಬೇತಪ್ಪು ದಬಲ ನಮ್ಮ ಅಲ್ಪ ಅಡ್ಡೋಡು ಕಬಲ್ ಗಾಡಿ ಅಡ್ಡೋಡು ನತ್ತಿ ಅಡ್ಡೋಡು ನಿಲ್ಕಗ ಚೊಟ್ಟೆಕಾರೆ ಚಟ್ಟವರ್ಮಿರ್ನ ಮಗಳೀರು ಅಂದತ್ತ ಪಲ್ಲಿಗೆ ಅತ್ತೆಂದು ಪಂಡ ಅಪ್ಪೆನಿರ್ಪಿರ್ದಿ ಸಮ ಅನ್ಸಾದೆ ಈರು ಎಂಕ್ಲಿನ ಮಾತಿರ್ನಲ್ಲ ಮೇನೀರು ಏರ್ ಬಂದಿದೆ ಮೇನೀರೆಂದು ಮೇನೀರ್ ಪಂಡ ಪಡ್ಕದಿ ಅಯ್ಯೋ ಅಕ್ಕಿರಿ ಯಾನೋ ಲಂಚ ಪಂಡೆ ಬಗೇಚಿನ ಮೇನೀರ್ ಪಂಡ ಅವತ್ತಿ ಮೇನೀರ್ ಪಂಡ ಈ ರೀ ಬೂಡಿದ ಮಹಾರಾಣಿ ಪಂಡಿತ್ ಓ ಏನೇನು ಪುಗಡ್ತದ ಪಾತಿರುಡು ಮಹಾರಾಣಿ ಬಂದಲೆತ್ತೀನಿ ಸಮ ಬಲ್ಕಂದಿಡಿ ಸಖಿ ಅಕ್ಕಿರಿ ನಮಕ್ ಇರುವಿರಿಗ್ಲ ಪಾತಿರ್ದು ಪೋಯಿನ ಗೊತ್ತೇನಿ ಜತ ದಾದೆ ಪೋಯಿನಿ ಹೊಡ್ತುದಿ ಓ ಗಂಟೆ
ಸಮ ಗಂಟೆ ಗೊಲ್ಕೊಂದಿಡಿ ಸಖಿ ಅಕ್ಕಿರಿ ನಮ್ಮ ತಿರ್ಕೊಂಡ್ ಬನ್ನಗ ಹಾ. ತಾರೆ ನಿಲ್ಕೆ ಪೂ ಕೊಯ್ದು ದೀದಾಂಡಿ ಸಮ ಅಂಚನೆಯನ್ನ ಕಣ್ಣಿಗೆ ಒಂಜಿ ಮಿಂಚದಲಕ ವಸ್ತು ತೋಚಿನ ಸಖಿ ಓಹೋ ಅವು ಎಂಕಂದತ್ತು ಮಾತಿರಿಗ್ಲ ಬೋಡೇನೇ ವಸ್ತು ಹಾ ಈ ಆಯ್ನಾತ್ ಬೇಗ ಪೋತ್ ಪತ್ತಂಬರೋಡು ಅಪ್ಪಣೆ ಮಹಾರಾಣಿ ಬೇಗ ಪೋತ್ ಬಲ ಹೋದು ಬರ್ಪಿ ಅಕ್ಕಿರಿ ದಾದದಿ ನನ್ನ ಅನ್ಸಿತಿ ಪೋದು ಒಟ್ಟಾರೆ ಕುಲ್ಲಡ್ಸಿ ದಯವಿದೆ ಒಂಬರುಡು ಜಾಗೃತಿ ಬರ್ತಾರ ಅಪ್ಪಪ್ಪಪ್ಪಪ್ಪಪ್ಪಪ್ಪ ಹೆಚ್ಚೆಂಚಿನ ಒಂಬರ್ಲು ತೂತಿನಲ್ಲಿ ಯಾನ್ ಬೊಲ್ಕಂದುಡಿ ಆಯ್ನಾತ್ ಬೇಗ ಕಣಪೆ ಬಂದು ಪೋಯಲಿ ಅವಿನ ಕೈಕ ತಿಕ್ಕಿ ನಿಡ್ಬೇಕ ಯಾನ್ ಏತೊಂಜಿ ಕುಸಿಟಿ ಪೋಲಿ मोहब्बत बरसा देना तू सावन आया है सावन आया है तेरे और मेरे मिलने का मौसम आया है तूने मारी एंट्री यार दिल में बजी घंटी यार टिंग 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 तूने मारी एंट्री यार दिल में बजी घंटी यार ठंग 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 दिल किसी कमेंट्री यार प्यार की गारंटी यार ठंग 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 ಹೂವಾರ್ಯು ಏರ್ನಿಕಲು ಒಲ್ಪಡ್ದು ಬೆತ್ತರು ಬತ್ತಿನಾರ ದೂರುಳು ಬೇಕು ಅಂತದೇರಿ ಬಾರಿ ಮರ್ಯಾದೆ ಪೊಣ್ಣುಂಬೆ ಮುಟ್ಟಬಲೆ ಮಕ್ಕರು ಅಣ್ಣ ಒಂದು ಅಲಕ್ಕ ಪೇದಂ ಬಾವ ನಮ್ಮ ಕಾನ್ಸೆಪ್ಟ್ ಪೆದಂಬುಗೆ ಬಕ ಒಂದು ಪೆದಂಬು ಪಂದ ಕುಲ್ಲುವ ಏರಿ ಆ. ಸತ್ಯ ಪನ್ಪೆ ನಿನ್ನ ತುನಗ ಏಳು ನಾಲಾಯಿ ಬೋಡ ಉಪಗಾರ್ರೆ ಹಾತು ಪುರ್ಲದ ರೂಪರಾಶಿ ನಿನ್ನ ಅಂದಿ. ಏರಿ ಒಲ್ತಾಲು ಸ್ವರ್ಗ ಲೋಕೂರ್ದು ಜತ್ತೊಂದು ಬೈದಿನ ರಂಬೆನ ಊರ್ವಶಿಯ ಮೇಮಕೆನ ಆ. ಏರಂದ ಪಲ್ಲ ಪೊಣ್ಣೆ ವಾ ಊರ್ದ ಅರಸು ಮಗಲು ಏರಿ ಏರಂದು ಬಳ್ಳ ಎನ್ನ ಪರಿಚಯಕ್ಕೆ ಏನದುಲ ರೀರಿ ನಿನ್ನ ಪರಿಚಯಕ್ಕೆ ಏನೊಂದಿಲ್ಲ ಏರಿ ಯಾನ ಪದಿನಾಜೆತ್ತ ಸೋಡಸ ಕನ್ಯೆ ಸೋಡಸ ಬಂಡದಾದ ಸೋಡ ಬರ್ಪಿನ ಕನ್ಯಾ ಸೋಡ ಬರ್ಪಿನ ಕನ್ಯಾ ಚಟ್ಟಕಾರ ಚೊಟ್ಟೋರ್ ಮೆರೆಗು ಪುರ್ಸೋತು ಪುಟ್ಟಿನ ಮಗಳೀ ಯಾನು ವಾ ಪುರ್ಸೊತ್ತು ಅತುಮೆ ಇನಿ ಮುಟ್ಟಲ ಇಂಚಿನೊಂಜಿ ಕೇಂದನ ಪುದಾರ್ನು ಚಟ್ಟೆಕಾರು ಚೊಟ್ಟಾರು ಸರಿ ಸೋನಾಕ್ಷಿ ಪಂದೆ ಎನ್ನ ಪುದರಿ ಕೇಂಡ ನಂಬೆ ಸೋನಾಕ್ಷಿ ಪಂಡ ದೀತೀರ್ ದಯ ಪಲ್ಲಗೆ ಸೋನುಡು ಪುಟ್ಟಿನೇರ್ ದಾತ್ರ ಸೋನಾಕ್ಷಿ ಪಂಡ ದೀತೀರ್ ಒಂಜಿ ವೇಳೆ ಆಟಿಡು ಪುಟ್ಟದು ಅಲ್ ನಂಡ ಆಟ್ಯಾಕ್ಷಿ ಪಂಡ ದೀತೀರ ದನ್ನ ಪಂಡ್ರಿಲ್ಲ ಮರಿಯಲಡು ಮರಕೆರೆಗ್ ತಿನ್ಪಿನಂಚಿನ ಪಡ್ತುಡು ಏತು ಲಾಯ್ಕಿದ ಅಭ್ಯಾಸ ಮರಿಯಲೋಡು ಮರಕ್ಕೆ ರಂಗ ತಿನ್ಪಿನಚ್ಚಿನ ಅಭ್ಯಾಸ ದೂರಡೊಂಜಿ ನೀರ್ನಾಯನು ತುಯಿ ನೀರ್ನಾಯಿ ಐ ಮೀನ್ ವಾಟರ್ ಡಾಗ್ ನೋ ಮರ್ಲೈ ಓಲಾಡ್ ನಾಯಿ ನಾಯತ್ತ ನೀರ್ನಾಯನು ತುನೆಂಚಿನ ಪಡ್ತುಡು ಎನ್ನ ಮನಸ್ಸಿಗೆ ಬೋರ್ಡ್ ಪನ್ಪಿನ ಆಸೆ ಪುಟ್ಟುಡು ಸ್ವಾಮಿ ಪಂಡ ನಿಕ್ಕ ಅಂಗಾಳಪ್ಪು ಪುಟ್ಟುಂಡು ಸಂಕಲಪ್ಪು ಇವರ್ಲಪ್ಪ ಯಾವ ಆಸೆ ಪುಟ್ಟಿನಂಚಿನ ಪಡ್ತುಡು ಬೊಲ್ಕಂದಡಿ ಬೊಲ್ಲಿನಿ ಅನ್ ಕಡ ಪುಣ್ಯಾಲು ದಾದಾ ಬೊಲ್ಕಂದಡಿ ಬೊಲ್ಲಿನಿ ಕಡ ಪುಣ್ಯಾಲು ఏంట ನಂಬೆ ಬೊಲ್ಕಂದೊಡಿಗೆ ಅಯ್ಯೋ ಉಚ್ಚತ್ತಿ ಬೊಲ್ಕಂದಡಿ ಬನ್ನೇನ ಸಕಿನ ಪುದಾರೆ ಬೊಲ್ಕಂದೊಡಿ ಬಂಡದು ಪುದಾರ್ ದೀತೀರಿ ಎನ್ನಲೆ ಕೊಡು ಪುದಾರ್ ದೀತಿನ ಅಮ್ಮೀರ್ ಮಲೆಕಂದೊಡಿ ಅದು ಸರಿ ಆಲು ಕನೇರ ಪೋಯಿನ ಅಂಚಿನ ಪಡ್ತುಡು ಆ. ನನ್ನ ಟೈಮ್ ಪಾಸ್ಗೆ ಮುಗುಡುಗ ಗಾಲ ಪಾಡ್ಕಂದು ಪನ್ನಗ ಗುಡ್ ಹ್ಯಾಬಿಟ್ ನೀರಿನ ತುಯಿ ನೀರು ತುಯಿನಂಚಿನ ಪಡ್ತುಡು ಎನ್ನ ಕೈ ಕರ್ಮಾತ ಕುಂಬರಸರು ಅಂಡಿ ಏಬೇ ಅಪಗಂಡ ಬಿಡ್ಸು ಬಿಡ್ಸು ನಿಕ್ಕ ಓಡಿ ನಡುಕ್ ಬಾಯ್ ಬಾಡ್ನು ಐಕೆ ಯಾನುಲ್ಲೆ ನೀರು ತುಯಿನಂಚಿನ ಪಡ್ತುಡು ನನ್ನ ಕೆದುಕು ಮೀರೇಂದು ಚಪ್ಪುನಗ ದೂರಡು ನಿಕುಲ್ ಬರ್ಪಿನೆಂತು ನಿಕುಲ್ ಬರ್ಪಿನೆಂತೋದು ಒರಿಜಿನಲ್ ಪೊನ್ನಾಯಿನಂಚಿನ ಎಂಕ್ ಅಲ್ಲಂಬೆ ಒರಿಜಿನಲ್ಗೆ ಏರೆ ಗುಂಡು ಏರೆ ಗಿಜ್ಜಿ ನಿಕ್ಕೊಂಡು ಎಂಕಿಂಚಿ ಒರಿಜಿನಲ್ ಪೊನ್ನಾಯಿನಂಚಿನ ಎಂಕ್ ನಾಚಿಕೆಡು ದಾಲ ಬಲ್ಲಿ ಏರ್ ನಿಕುಲು ಫೇಸ್ಬುಕ್ ಉಂಡೆ ಫೇಸ್ಬುಕ್ ಇದ್ನ ಫೇಸ್ಬುಕ್ ದ ಪುದರ್ದಾದಿ ವಾಟ್ಸಪ್ ಇತ್ತಿನ ವಾಟ್ಸಪ್ ದ ನಂಬ್ರ ಕೊರಡುಲಿಯಾ ಪೊನ್ನೆ ಎನ್ನ ಬುದ್ಧಾರು ತಸ್ತವೆ ಎನ್ನ ಅಣ್ಣನ ಬುದ್ಧಾರು ತದ್ಭವೆ ಒಂಜಿ ಟೈಮ್ ಮಲಾಡದ ಸಲ್ಮಾನ್ ಖಾನ್ ದಂಡು ಬತ್ತೊಂದು ಯಶವಂತಪುರ ರೈಲ್ವೆ ಸ್ಟೇಷನ್ ಮುತ್ತಿಗೆ ಬಾಟ್ನಾಗ ಗಿಡ ತಿನ ಗುರುಗುಂಟ ಬಾಲ್ಯ ಗುರುಪ್ಪಣ್ಣನಪ್ಪ ಜೋಕಲಪ್ಪ ಎಂಕುಲು ಅಪ್ಪಪ್ಪಪ್ಪಪ್ಪಪ್ಪ ಇತ್ತೆ ಗೊತ್ತಣ್ಣ ನಿಕುಲು ಏರ್ ಪಂಡದು ಹಾ ಆಯಿ ಇವರ ಜತಿ ಅಂದ ಇವರ ಜಾನಾರ್ ಭಜನ್
ಎಂಕಲ್ ನಮ್ಮೇರಿ MS ಧೋನಿ ಆಚೆ ತಪ್ಪೆ ಎಂಕಲ್ ನಮ್ಮೇರ ನಂಚಿನ ಪಪ್ಪ ಒಂಜರೆ ವರ್ಷ ಒಂಜರೆ ಕಾರಣ ನಂತುಡು ತಪಸ್ ಮಲ್ತರಿ ಐದು ಒಕ್ಕ ಬಚ್ಚಿದ್ದು ಕುಲ್ದು ತಪಸ್ ಮಲ್ತೇರಿ ಕುರ್ಸುಡು ಬಲ್ಲದೆ ತೊಂಡಲ ಮರಣ ಬರಂದಿನ ಅಂಚಿನ ವರವನ್ನು ಪಡೆದಿನಾರ ಎಂಕಲ ಪಪ್ಪ ನಿಂದ ಪಾತಿರ್ದು ಎನ್ನ ಪಸೇನೇ ಆಗಿದ್ದು ಪೋಡು ಹೋಯ್ತಾ ನಾಲೈದ ಯಾಕೆ ತಸ್ತಮ ಯಾನ್ ಕೆಲವು ಬೇಲೆಡುಪ್ಪನಗ ಬೇಲಿನ ಒರಿಯೇ ಸುದರ್ಪನಂಚಿನ ವ್ಯಕ್ತಿತ್ವ ಎನ್ನ ಅಪ್ಪಾಜಿದ ಬೈದಿನ ಫಲವಾಲಿ ಅವು ನಿಕ್ಕಿಜ್ಜಿ ಎಂಕ್ ಮಾತ್ರ ಬೈದಿನ ಫಲವಾಲಿ ಇಂದ ಯಾನ್ ಒಂಜಿ ಮೂಲ ಕೆಲಸಡುಲ್ಲೆ ಈ ಉಲೈಬೋದು ಚೌಕಿಡು ಚಾಲ ಅಂಬಡೆಲ್ಲ ಬೈದಿನ ಪೋ ನಿಂಗ್ ಪೋ ಎಂಕ್ ದಾಲ ನೆಟ್ಟು ಓ ಸ್ವಾಮಿ ಓ ಮಾಮಿ ಯಾನಿದಿಗೆ ಮಾವಿ ಲೆಕ್ಕ ತೋಜುವಿನಿ ಯಾನಿಕ್ಕೆ ಸ್ವಾಮಿ ಲೆಕ್ಕ ತೋಜುವೇನ ಅಯ್ಯೋ ದೇವರಿ ಅವಂಜಿ ಪುಗರ್ತದ ಪಾತಿರಡು ಪನ್ಪಿನಪ್ಪ ಗರ್ತೆದ ಪಾತೆರ ಪಂಡ ಆ. ಪುಗರ್ಲ ಆಯ್ನ್ ದಾಯಪಿದೆ ಕಡಪ್ರಡ್ ಬಂದು ಹಿಂಗ್ ಗೊತ್ತಾಂಡು ಏತು ಪಕ್ಕ ಅರ್ಥ ಮಲ್ತೊಂಡಲು ಆಕೆ ಇರಿದೊಂಜಿ ಪಾತಿರ ಪನೊಲಿಯಾ ಪಂಡ್ರಿಲ್ಲ ಐ ಲವ್ ಯು ಅಂಚ ಪಂಡದಾದ ಇರಿ ಗಂಧ ಜೈಜಿ ಐ ಲವ್ ಯು सुनो न संग मर मर हे मिनारे उछुबे रहे हैं आगे तुम्हारे आज से दिल पे मेरे राज तुम्हारा सुनो न संग मर मर हे ये मिनारे कुछ भी नहीं है आगे तुम्हारे ಶಿವ ಶಿವ ಹರ ಹರ ಅಲೆಗೆ ಮರ್ಲಿ ಒರ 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 ಯಾನ ದಾದ ತೂಂದಲೇ ಸ್ವಾಮಿ ಮಾರಾಣಿ ಓಲ ಕುಂಟು ಪರಿದಿ ಜತ್ತ ಇಚ್ಚಪ್ಪ ಪುಸತ್ತೆ ತಿಂದು ದಾದನ ತೂಂದುಲೆ ಬಣಂದುಲ ಆಯ್ತು ಮಾರ್ಲಿ ಏ ಎನ್ನ ಮಹಾರಾಣಿ ಸಂಡಿ ಕುಂಟಡಿ ಪ್ರಂಚಿನ ಪೊರ್ತುಗು ಈ ಮೂಲಬತ್ತು ಪುಂಡಿ ಬೈ ಪೌಂದುಲನ ಬುಡಯ ಈಲ ಬಲ ಮಕ್ಕರುಂಡು ಯಾನೋಡಿಗೆ ಅತಾಲ್ ಪೆದಂಬಾತೇರಿ ಈರ್ ಪಾತಿ ರುಚಿ ಹಂಗ ಈರ್ ಪಾತಿ ರುಚಿ ಯಾನುಲ್ಲ ಯಾನುಲ್ಲ ಅತಾಲ್ ಪೆದಂಬಾತೇರಲ್ಲ ಮೇಲು ಈರ್ ಮೇಲೆ ಗಿರಬಲ್ಲಿ ಹೌದೇ ಈರ್ ಮೇಲೆ ಕೇಶಾಪನು ಕೇಸಾಪಂಡ ಕೇಶಾಪನ್ ಮನಿ ಪಂಡ ಪಂಡ ಈಗ ಸುಧಾರ್ಪಡು దానిది దాని యాని ఈతెడ్డ మూడు ఇప్పున పొడుతుడు ఎన్న మూడు నాలుగు మల్తుందిలే ಎಡ್ಡ ನಿರ್ಣಯ ಹತ್ತದಿ ಇತ್ತೆದ ಕಾಲೊಡಿಂಚಿನ ಪುರುಷನಕ್ಕು ತಿಕ್ಕುನಿ ಬಾರಿ ಅಪರೂಪ ಅಂಚಿನಲ್ಪ ಎಂಕು ಪದ್ರ ಕೊರೆ ಬೈದನ ಈರ್ ಮನ್ಪಂದಂತುಲಿ ಎಲ್ಲಿ ತಾಲ್ ಬಾತೇರ ಬೆಚ್ಚಾಪನೆ ಚುಚಿ ಮಹಾರಾಣಿ ಎನ್ನ ಪಾತಿರಿ ಮಿನಿ ಕೇಂಡಿದರ್ ಪಂಡಿತಾಂಡ ಬಲ್ಮಟ್ಟ ರಾಜ ಉಂಡು ಬಲ್ಮಟ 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 ಎನ್ನ ಗಂಜಿ ಮಟ್ಟದ್ದು ಮಲ್ಲನ ನಿನ್ನ ಗಂಜಿ ಬಲ್ಮಟ ಬಾಯಿ ಮುಚ್ಚಿದು ದಿ ಈ ತಾಟಿ ಬಟ್ಟು ನಿನ್ನ ಡೈಲಾಗ್ ಎಂದು ಖುಷಿ ಅನ್ನ ಅಲ್ಲಿ ಬೆಚ್ಚಾಪ ಅಲ್ಲಿ ಬೆಚ್ಚಾಪ ಬೆಚ್ಚಲ ಎಪ್ಪಾಗಿದ್ದೀನಿ ಅಂಕ ಕೆಂಪ್ ಕೆಂಪಾತಲ್ಲ ಅಲ್ಲಿ ಕೆಂಪ ನಮ್ಮ ಪಚ ಪಚಾಪ ತಾನೇ ಈತ ಪಾತನಿಗೆ ಅನ್ ಮನೆ ಪದ ಬುಡ್ಪೆ ಬಂದಿದ್ದಾರ ಇಂದದಿ ಆ? ಯಾನ್ ಏರ್ ಬಂದು ಗೊತ್ತುಂಡತ್ತ ಏರು? ಯಾನ್ ಈ ಬುಡದ ಮಹಾರಾಣಿ ವಾ ಮಹಾರಾಣಿದಿ ಎಲ್ಲ ತುಪ್ಪಿದೆ ಯಾನ್ ಪಲ್ಲೆ ಬಲದೆ ನೋಡು. ಎತ್ತಲ್ ಮು, ಎತ್ತಲ್. ಅಲ್ಲ, ಓಡಿ. ಲಕ್ಷ್ಮೀಶ ಬುಡ್ಬೆ ನಿಂಗೆ ಬರ್ತಿದ್ದುಲ್ಲ ಏರಿಯ ಲಕ್ಷ್ಮೀ ಸರಿ ಓ, ಎಂಕು. ಯಾರ್ ಮೇ ಮಾರ ಏರ್ ಮೇ ನಿಕ್ಕು. ಈ ಮಾರನೆತ್ತ ಯಾ ಲಕ್ಷ್ಮೀ ಸತ್ ಗೊತ್ತಿಲ್ಲ ನಿಕ್ಕು. చెప్తానే అప్ప మూజిగా వస్తాయా ಕೂತಿ ఎవರ ಈ ಲಕ್ಷ್ಮೀ ಸೇನ ఒకేరు కుత్తి వీడిండ నిండ ಎಂಡ ಕೂತಿ ಬಿಡಿಜಿ చెప్తానే ಮೋಸ ವಂಚನೆ ದಗ ನೀ ಕಂಚೆನೆ ಅವಡು ಮಗ್ಗ ಮಂಗೈ ಇನಿ ಆಟದ ಅಕೇರಿದ ಪ್ರಾಕ್ಟೀಸ್ ಬಂತ ಆತ ಒರಿಜಿನಲ್ ಪೊನ್ನು ಏನು ಪಾಡು ಅಂತ ಬಂತೀನತ್ತ ಈ ಪೆರಾಡಿನ ಲಕ್ಷ್ಮೀ ಶಾಲ ದಾಯಂಬೆ ಪಾಡ್ತೀನಿ ನಿನ್ನ ಈ ಮರ್ಲಿಗೆ ನಾಕ್ಲೇನ್ ಪಾಡ್ತೀನಿ ಏನಿನ ಮರ್ಲಿ ಯಕ್ಷಗಾನ ಪಂಡದಾದ ಯಕ್ಷಗಾನ ಗೇತು ಮಾತ್ಕೊಂಡು ಯಕ್ಷಗಾನದ ಬಿಲೆ ದಾದ ಒಂದು ಪಂಡದ ನಿಕ್ನಂಚಿನ ಮರ್ಲ ನಕ್ಲೆಗೆ ಎಂಚಿನ ಮೇ ಗೊತ್ತು ಒಂಜಿ ಟೈಮಡು ಯಕ್ಷಗಾನ ಎಂಚೆತ್ತನ ಬನ್ನಗ ಇಲ್ಲದಕುಲು ಬರಿತಿಲ್ಲದಕುಲು ರಾತ್ರಿ ಪುಲ್ಯ ಮುಟ್ಟ ಟೆಂಟ್ ನಿಲ್ಕೆ ಜನ ಕಾಂಡೆ ಮುಟ್ಟ ಯಕ್ಷಗಾನ ತೂದು ಇಲ್ಲಡೆ ಪೋಂದಿತ್ತೇರು ಪರಿಸ್ಥಿತಿ ನೀ ಒಡೆ ಮುಟ್ಟ ಬತ್ತದು ನಿನ್ನಂಚಿನಕುಲು ಯಕ್ಷಗಾನನ ರಿಮಿಕ್ಸ್ ಮಲ್ತದು ಯಕ್ಷಗಾನ ಲಗಾಡಿದ ಎತ್ತು ಬಿಡಿಯಾರು ಇತ್ತೆ ಸರಿಯಾದ ಪನ್ಪಗೇನು ಇನಿ ಅಮೇರಿಕದ ಅಂಚಿನ ಮಲ್ಲ ದೇಶಡು ನಮ್ಮ ಭಾರತದ ಒಂಜಿ ಕಲೆ ಕೇವನರು ಬನ್ನಗ ಅವು ನಮ್ಮ ತುಳುನಾಡದ ಕಲೆ ಯಕ್ಷಗಾನ ಕೇಳಕುಲು ಯಕ್ಷಗಾನ ಅದುಮೆ ನೀ ಪಣ್ಯ ಸಮ ಮಾರೆ ಈಗಿಂಡಲ್ಲ
ದಾದ ಗೊತ್ತುಂಡ ಇದು ನಮ್ಮ ಈ ಯಕ್ಷಗಾನದ ಪುರ ವೇಷ ಪಾಡುವತ್ತ ವಾ ಬೆಗರ್ ನುಂಬೆ ವಾ ಬೆಗರುನತ ಖಾಲಿ 5 ನಿಮಿಷ ಬಾರ್ದು ನಿಕ್ಕೀತು ಬೆಗರು ಡಾಂಡ ನಾನು ರಾತ್ರಿ ವರ್ಮ ಗಂಟೆ ಇರ್ದು ಪುಲ್ಯಕಾಂಡ 5 ಗಂಟೆ ಮುಟ್ಟ ರಂಗಸ್ಥಳ ದಿಗಿನ ದೆಪ್ಪರ ತಮ್ಮ ಆ ಕಲಾವಿದರು ಅಕ್ಲೆಗೆ ತಮ್ಮ ಬೆಗರೊಚ್ಚಿ ಐತನ ಗಜ ಗಾಂಭೀರ್ಯ ಬೇತೇನುಂಡು ಗೊತ್ತಾಂಡತ್ತ ಸರಿಗಟ್ಟು ನೀನಂತ ತೂಲಗೆ ಎಂಜಿನಂದು ಪಂಜಿನ ಪೊಂಜೋ ಪಿದಾಡ್ಲಕ್ಕಾತನು ಒಂದು ವೇಷನ ನಿನ್ನ ಕರ್ಮ ಐಕತಕ್ಕ ಒಂಜಿ ಮ್ಯೂಸಿಕ್ ಅವು ಬಿಡು ಖಾಲಿ ಆಲೋಚನೆ ಮನ್ಪುಗೆ ಈ ದುಂಬದ ಕಾಲಡು ಫೇಸ್ಬುಕ್ ವಾಟ್ಸಪ್ ಪೂರ ಇತುದು ನಾಂಡ ಹಾತಲಾಯ್ಕದ ಹಂಪೆ ಹಳೆಬೀಡು ಬೇಲೂರು ಪೂರ ಒಂದು ಆವರಿತ್ತನ ಬನ ದುಂಬು ವಾಟ್ಸಾಪ್ ಫೇಸ್ಬುಕ್ ಪೂರ ಇತುದುಂಡ ಹಂಪೆ ಕಟ್ಟದಿನ ಉಕ್ಕ ಬುಕ್ಕ ಎಡಬೆ ನಿಂತುದುಂಡ ಅಕಲು ಏನ ಗ್ರೂಪ್ ಹಿಡಿತಿದ್ದೇರ್ಮೆ ನಿನ್ನ ಅಮ್ಮೇರು ಮಿಜಾರ್ ಪದ್ಮಪನ್ನನ ಗ್ರೂಪ್ ಹಿಡಿತಿದ್ದೇರು ಮಾರ್ಲ ಅಮ್ಮೇನ ಸುದ್ದಿ ಆಯ್ದೆ ತಿನ್ಮೆ ಯಾನ ಐಕೆ ಬನ್ನಿ ಇಂದ ನಿಕ್ಕಿ ಯಕ್ಷಗಾನದ ಮರ್ಲಿಜ್ಜಿ ಬನ್ಪೆ ನಿಕ್ಕಿ ಯಕ್ಷಗಾನದ ಬಗ್ಗೆ ಪ್ರೀತಿ ಉಂಡು ಮರ್ಲುಂಡು ಅಂಡ್ ಅವು ಅರ್ಧ ಮರ್ಲು ಪೂರ್ತಿ ಕಲ್ತದ್ದು ಈ ರಂಗಸ್ಥಳ ಪೊಗ್ಗು ಅಪ್ಪ ನಿಕ್ಕ ತಿಕ್ಕುನ ಮರ್ಯಾದೆಯೇ ಬೇತೆ ಅನ್ನಮೆ ನಿಜವಾದ ಉಂಡತ್ತ ಯಕ್ಷಗಾನ ನಮ್ಮ ನಿಜವಾದ ಗಂಡು ಮೆಟ್ಟಿನ ಕಲೆ ಗೊತ್ತಾಯ್ಜ ಇಂದು ನಮ್ಮ ನಂಗೆ ಗೊತ್ತುಜ್ಜಿಂದು ಗೊತ್ತಾಯ್ಜ ಈತ ನಮ್ಮ ಎತ್ತೋತುಪ್ಪ ಯಕ್ಷಗಾನದ ವೇಷ ಪಾಡೊಂದು ಕೆಲವು ಮಾರನೇಮಿಗೆ ಏಸ ಪಾಡೋಣ ನಿಜವಾದ ಪನ್ಪೆ ಆ ಡ್ರೆಸ್ಗೆ ಎತ್ತು ಮಹತ್ವ ಉಂಡು ಆ ಮುಂದಕ್ಕೆ ಮೇಕಪ್ಗೆ ಎತ್ತು ಮಹತ್ವ ಉಂಡು ನಿಜವಾದ ನಂಗೆ ಗೊತ್ತುಜಿಮೆ ಅವು ನಮ್ಮ ತೆರಿಯೋ ನೋಡು ಗೊತ್ತಾಯ್ಜ ಅಲ್ಲ ಅಲ್ಪ ಅಲ್ಪ ದುರ್ಗಾ ಪರಮೇಶ್ವರಿ ಪಂಡದ ಮೂಲೊಂಜಿ ಒಂದುಂಡು ಗೊತ್ತಾಯ್ಜ ನಿಜವಾದ ನಮ್ಮ ಅಡೆ ಪೋತುಜ ಮುಟ್ಟಾಯ್ತದಲ್ಲ ನಮ್ಮ ಅಡೆ ಪೋತುಜ ಪೋದು ಮೀನಿಗೆ ಏನಂದ ಅಕ್ಕಲು ನಂಗೆ ಪಂಡು ಶೇ ನಮ್ಮ ಯಕ್ಷಗಾನನು ನಮ್ಮ ದುಮ್ಮುದ ಆ ಒಂಜಿ ದುಂಬುರ್ದಿಂಚಿ ಬೈದಿನಂಚಿನ ಆ ಕಲೆ ತಡೆ ನಮ್ಮ ಪೋದು ಐತ ಬಗ್ಗೆ ನಮ್ಮ ತೆರಿಯೋ ನೋಡುವೆ ನಮ್ಮ ನನ್ನ ಯಾನು ಇಂಚ ನನ್ನ ಬರ್ಪುಜಿ ನನ್ನ ಯಾನು ಸ್ಟೇಜಿಗೆ ಬೊಗ್ಗೆ ಅಂದಾಂಡ ಯಕ್ಷಗಾನನು ಕಲ್ತದೆ ಬೊಗ್ಗುನ್ವೆ ಅವು ನಿನ್ನ ಹನುಮಗಾನ ಬಿಡಿಸಾದಿಗೆ ಇತ್ತ ಏನ್ ಬನ್ಲಾಗನ ಮನು ತುಳುನಾಡಿನ ಗಂಡು ವಂಚಿನ ಯಕ್ಷಗಾನಕ್ಕೆ ಜಯವಾಗಲಿ ವಿಜಯಕ್ಕೆ ಗೆಲುಗದನ ಕೋವಿದ ಗಿರಿಜಯವರ ಬೋರುಲೆ ಬಲತಲಿ ಪಾಲೆ ಬಂಜಾರದಲ್ಲಿ ಪುಲ್ಲೆ ಬಲತಲಿ ಪಾಲೆ ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ ಒಟ್ರಾಸಿ ಮ್ಯಾನ್ ಎನ್ನ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ ಆ ಅಜ್ಜಿ ಪಿಂಗಾಗ ಪೋರಿ ಪಿಂಗಾಗ ಪೋರಿ ಪಿಂಗಾಗ ಪೋರಿ ಪಿಂಗಾ ಮಲ ಪಿಂಗ್ಯಾನಿ ಮಾಲ ಬೋಲವಲಿ ರಾತ್ ಖಾಲವಲಿ ಪೋರಿ ಪಿಂಗಾ लटपट कमर दामिनी अधर रागिनी हो
गे माझी धून छम छम छमाक छम कुणाची मन छम छम छमाक छम गे माझी धून छम छम छमाक छम कुणाची मन छम छम छमाक छम पिंगा ग पोरी पिंगा ग पोरी पिंगा ग पोरी पिंगा पिंगा ग पोरी पिंगा ग पोरी पिंगा ग पोरी पिंगा पिंगा ग पोरी पिंगा ग पोरी पिंगा ग पोरी पिंगा पिंगा ग पोरी पिंगा ग पोरी पिंगा ग पोरी पिंगा ನೆರೆಕರೆ ದಾಲ ಮನಸ್ಸಿಗೆ ಬೇಜಾರಂಡ ಸುರುಪಟ್ಟು ನಮ್ಮ ನೆರೆಕರೆ ತಲ್ತ ಸೊ ನೆರೆಕರೆ ಪತ್ತೊಂದು ದಾದ ಮಾತ ತಿಳಿಪಾಲಿ ಪಣ್ಣದು ಕುಡರ ಬಂಜರು ತಿಳಿಪಾರು ಚಾವಡದ ಮಿತ್ತ ಬರಂದುಲ್ಲೇರು ಇದಕ್ಕೊಂದ್ಲಿ ಉಮೇಶ್ ಮಿಜರ್ ಬಕ್ಕ ಕೂಟ ಬಲತಲಿ ಪಾಲೆ ಬಂಜಿನಿಲಿಕ್ ತಲಿಪಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪಲೆ ಬಲತಲಿ ಪಾಲೆ ತೆಲ್ತ ಊರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ ಒಟ್ರಾಸಿ ಮ್ಯಾನ್ ಎಗ್ಲೆನ್ನ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ತೆರಿಯೇ ತಲಿ ಪೋಟು ಪಂಡ್ ಬಾರಿ ಆಸೆಡ್ ತೆರಿಯೇ ಆತನಾಗ ಬಲತಲಿ ಪಾಲೆ ತುಯರಿಯೇ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ತಿಳಿತದ ಕೋಲಿ ರಡ್ಡಿಯೇ ಬಲತಲಿ ಪಾಲೆ ಬಲತಲಿ ಪಾಲೆ ಸಂಗಮ ಸಂಗಮ ಅನುರಾಗ ಸಂಗಮ ಸಂಭ್ರಮ ಯಾರು ನಿನ್ನ ಅಮ್ಮೆ ಮಾತದ ಕರೆಂಟದ ಬಿಲ್ಲು ಕಟ್ಟುವೇನೋ ಲಿಂಗಮ್ಮ ಕೊನೊಂದು ದುಮ್ಮಿ ಮುನು ಮಂಡೆ ಕೆಟ್ಟು ನಾಲ್ ಬೇತೆ ರೇಡಿಯೋ ಬೇತೆ ದೀತಲ್ಲ ಕರ್ಮ ಏಪತ್ತುಂಡಲ ಪದ್ಯ ಏನೊಂದು ಮಾತ ಕಣ್ಣನಿ ಬಿಲ್ಲು ಕಟ್ಟು ನೀವು ಮೊಲತ್ತು ಕರ್ಮ ನಿಜವಾದ ಅನ್ಪೆ ಬೊಡೆದಿ ಬಾಯ್ತಿ ನತ್ತು ಬತ್ತದು ಕುಲೆ ಹೋಗಿಲ್ಲ ಕಾತನಿ ಇಲ್ಲಾಡಿ ವಾ ಮಾದಪ್ಪುನ ಬೊಡೆದಿ ಮಾರೆ ವಾ ಮಾದಪ್ಪುನು ಮುರಾಣಿ ಬಂತೀನಿ ಎಲ್ಲ ಒಂಜಿ ಮಾದವನ ಇಲ್ಲಾಡಿ ಒಂಜಿ ಮದುಮೆ ರೆಂಡು ಮಾರ ಐತಿ ಒಂಜಿ ಪ್ಯಾಂಟ್ ಶರ್ಟ್ಗೆ ಇಸ್ತಿರಿ ಪಾಡ್ದಿ ಇಲ್ಲ ಅಂದು ಮೋಲಿ ಇಸ್ತಿರಿ ಪಾಡ್ದಿ ತಲ್ಲ ಒಯ್ಕ್ ಕೋಮನಾಗ ಅವ ಅಜ್ಜರು ಕೊಡ್ತೀನ ಅಜ್ಜ ಪೋನಾಗ ಬುಡ್ದು ಪೋನಾಗ ಆಸ್ತಿ ದಾಲತ್ತಿಜಿ ನಂಬೆ ಎನ್ನೊಂಜಿ ಕೋಮನ ಮುಂದೇನು ಒಂಜಿ ಒಂದೇನು ತೂದಿಯ ನನ್ನ ನೆನಪು ಮಲ್ಪುಲ ಮಗ ಹೆಂಚಿನಲ್ಲ ಅವಡು ದುಮ್ಮುಡು ತುತ್ತೆರೆ ದಾಲೈತಿಜಿ ಆ ಟೈಮುಡು ಅಜ್ಜರ್ನೊಂಜಿ ಆಸ್ತಿ ಪಾಡದು ತೆತ್ತೀತೀನಿ ಐಕಿ ಇಸ್ತಿರಿ ಪಾಡ್ತಿ ಒಂದಿಲ್ಲ ಎನ್ನ పొడిదిన బాకే పాడే పోట ఎన్న మంటకి ఆనే కళ్ళు దుమ్ముదు వాడలేక సయ్యాడు పేపర్ ఎంచిన తూక ఎదురుడు దాలైచి అపగండ పీరావుడు పొడత ಪೀರೌಡ್ ಲೈಫ್ ಸೈಡ್ ಅಪಗಂಡ ಅಪ್ರಾಪ್ತ ಯುವಕನ ಮೇಲೆ 3 ಹೆಂಗಸರಿಂದ ಅತ್ಯಾಚಾರ ಲಿಂಗಮ ಸಂಕಮ ಸುಂದರಿ ಬಂಧನ ಓಡಿ ಮುಟ್ಟ ಎತ್ತುಂಡು ಮಾರೆ ಕಾಲ ದುಮ್ಮುದ ಕಾಲಡು ಪುರ ಅಂಜೋಲ್ ತುಂಬೊಂದಿತ್ತೇರು ಇತ್ತೆತ್ತೆ ಪೊಂಜೋಲ್ ತುಂಬೇರೆ ಶುರು ಮಾಡ್ತೇರು ಒಂಜಿ ಪ್ರಾಯವಾಯ್ತು ನಾನಾಗ ನಡುಸಾದಿ ನಡಪರೆ ಗೊತ್ತುಂಡ ಇಂಪೊಂಜೋಲ್ ನೋಪಾದ್ರೋಡು ಮೃಗೀಯ ವರ್ತನೆ ಕಲ್ನ ಎಂಕ ಜಾಸ್ತಿ ಪ್ರಾಯಲಾತ ಜಿಯ ನಿರಕರ್ತ ಪೊಂಜೆಲೆ ಗೊತ್ತನ್ನ ಗತಿ ಅಂಡ್ರ ಬಲ್ಯಪ್ಪ ಭಾರಿ ಜಾಗ್ರತೆ ಬೋನು ಆನನ ಮಾನ ಪ್ರಾಣನು ಎಂಚ ಹೊರ್ತೊನ್ನ ಬೇತೆ ಎಂಚಿನೊಂಡು ತೂಕ ಉಪ್ಪಿನ ಅಂಗಡಿಯಲ್ಲಿ ಪಿಂಡ ಬಿಡುವಾಗ ಭಾರಿ ನೂಕು ನುಗ್ಗಲು 20 ಮಂದಿಯ ಸಾವು ಅತಿಯ ಪಿಂಡ ಬಿಟ್ರೆ ಪೋನಾಗನೇ ಆತ ಸಾವಂಡ ಪೀರ ಅಕಲ್ನ ಪಿಂಡ ಬಿಟ್ರೆ ಪೋನಾಗ ಏತ ಸಾವ వచ్చిಯ ಈ ಸಾವುಡು ದಾಲವಲ್ಲಿ ಮರ ಸಾವು ನನ್ನ ಮೂಲದಲ್ಲಿ ಹೆಚ್ಚು ಕಮ್ಮಿ ಅಂಡ್ರಪ್ಪ ಅಣ್ಣ ಇಂಕ್ಲೊಂದು ಪಿಂಡ ಬಿಟ್ರೆ ಬರ್ಪಾವೆ ಬುಕ್ಕಿಂಗ್ ಮಾಡ್ಬೋಡ ಎಂಚಿನ ಅವಸ್ಥೆ ಸಯ್ಯಾಡು ಬೇತೆ ಎಂಚಿನ ತೂಕ ಯಾನಿ ನಾರಾಯಣಿ ಪಿಲಿಕನ್ ನೋಡಿ ಅತ್ತ ಅತ್ತೆ ನಾರಾಯಣನ ಹಾ ಹೊರ ಮುಟ್ಟೋಲ್ಯಾ ಮುಟ್ಟುಲಿ ಅಂದಿಯ ಕೊಜಲೆ ಕೊಜಲೆ ಇಜ್ಜಿ ಕೊಜಲೆ ಕೊಜಲೆ ತಿಂದ ಕಂದೋಡಿ ನಾಂಡಿ
ನಾನೇನೇನಮ್ಮೆ ಅಂದು ಅತ್ತಮೆ ಬೋದು ನಿನ್ನ ಕುಟುಂಬದಾಕುಲು ಇಲ್ಲದಾಕುಲು ನಿನ್ನ ಪೊಪ್ಪ ನಿಕ್ ಕಂದೋಡಿದಾನೆ ಡ್ರೆಸ್ ಬೋಲ್ ಅದು ಕೊಡ್ತೀನಮ್ಮ ಅನ್ನಮೆ ಏರೆಲ್ಲ ಕೆರಿಯರ್ ಅನ್ನಮೆ ಏ ಓಯ್ ಇನ್ನು ವಾಕಲ ಡ್ರೆಸ್ ಯವು ಎಣ್ಣ ಜ್ವಾಲಾಮುಖಿ ಹಾ ಬಂಜಿಸು ಆತ್ಮಲ್ಲ ಜ್ವಾಲಾಮುಖಿನು ಬಂಜಿಸು ಮಲ್ತವಾಡಿ ನಮ್ಮೆ ಜ್ವಾಲಾಮುಖಿ ದೇವಾರ ದೇವಟ್ಟು ನಮ್ಮೊಂಜಿ ಭಾರತ ದೇಶ ಹೊಡಿಜ್ಜಿ ಪಿದಾಯಿ ಪೂರ ಪುದೇದ ಕಂಟ್ರಿಡ್ ಪೂರ ಉಂಟು ಗೊತ್ತಾಯ್ತ ಅವು ಲಾವಾರಸ ಅರಿದು ಬತ್ತನ ಸೈಕೇ ಬೋಡಾವು ಅವು ಸೈಯಾಡು ಪುಲ್ಯ ಕಾಂಡೆ ದೂರ ಬಿದಾಡಿ ಅಮ್ಮೆ ಭೂತವು ಈತು ಪುಲ್ಯ ಕಾಂಡೆ ಬೂತೋಗು ಓಲ್ಮೆ ಬಿಗ್ ಬಜಾಡಿ ನಮ್ಮೊಂಜಿ ದೈವ ದೇವೇರನೊಂಜಿ ಕಲೆ ಓಡಿ ಮುಟ್ಟ ಎತ್ತಿನ ಬಣ್ಣಗ ಬಿಗ್ ಬಜಾರ್ಡ್ ಸಿಟಿ ಸೆಂಟರ್ಡ್ ಮಾಲ್ ಲೇಡು ಪೂರ ಭೂತ ನಂಬುಲೆ ಕಾಡು ಮುಂದು ಬಂದ್ಪಿನಿ ದೈವ ದೇವರನ ಭೂತ ಪಿಕ್ಚರ್ ವೇದಿನ ಮಂಜಾನ ಇಂದಿ ಪಿಕ್ಚರ್ ಅಂಚಡೆ ಬಿದಾನಿ ಈತ ಭೂತ ಪಿಕ್ಚರ್ ವೈದಿನ ಕೀ ಬಿದಾಡ್ನೆ ಐಕೇರ್ಲ ಭೂತೋಗುಂದು ಅನ್ಪೇರ ಸಾಯ್ತು ವಚನೆ ಯಾನು ಅಲ್ಲ ದೈವ ದೇವರನ ವಿಷಯ ಅವಳ ಪುಲ್ಯ ಕಾಂಡೆ ಓಲ್ ಆಗಿಲ್ಲ ನೀನು ಅವು ಸೈಯಾಡು ತಾನೇ ಕೂಲಿ ಕಡ್ಡಿ ವಾಡೊಂದುಲ್ಲ ಮಾಸ ಮೀನು ತಿಂತಾನ ಪನ್ನ ನಂಬರ್ ಕೇಸವನ್ನ ಏನಿನ ಎಗಲ ಇಲ್ಲಡುಂಡತೆ ಉಂಡು ದಿನೋಲ ಹಾ. ಕೋರಿ ದಿನ ಮಟನ್ ತಪ್ಪರದಿ ಗೊತ್ತಿದೆ ಅವ್ 4 ಮಾಸತ್ತ ಹಾ. ಕುಲ್ಲರ್ ತಿಕೊಂಡು ಹಾ. ಅಂಚ ಗಟ್ಟಿ ಬಾರ್ದು ಕೊಟ್ಟು ಅವಂಚೆನೆ ಈ ಏಪಲ ನಾರು ಮಾಸ ಬುಲೆ ದಿನ ಮಟನ್ ಕನೇರ್ನೆ ಬಲ್ಲಿ ಅವಕ್ಕ ಅವು ಕೂಲ್ಡ್ ತಿಕ್ಕೊಂಡೆ ಐಕ ಕಡ್ಡಿ ಬೋಡಿ ಲಕ್ಕಮಟ್ಟಿಂಗ ನಿನ್ನ ಬೊಡೆ ಕೋಟೆ ತಿಕ್ಕದಲ್ಲ ದಾತವಂತಲ್ಲ ಗೊತ್ತುಂಡ ದಾದ ಬಂಡಲು 20 ದಿನೋರ್ ದಿಂಚಿ ಉಪ್ಪುಂಚಿಡು ಉಣ್ಪಿನಿಗೆ ಸಾವುದ ಮಾಸನ ನಿನ್ನ ಒಲ ಬಾರ್ಗೇರಲೆ ತೊಮೋಚೇರಿ ಅವಳು ಕಡ್ಡಿಲ ಬಡ್ಸೋಪುಲೊಂಡು ಕಿಸೆಗೆ ಬಾಡೊಂದು ಬರ್ಪಿನಿ ಉಪ್ಪುಚ್ಚಿಡು ಉಣ್ಪಿನಿ ಕಾಕು ಯಾನ್ ಮತನ್ ತಿಂತೆ ಅಂದು ಸಾವಡಿ ನನ್ನ ಬೇ ಅವೇನ ಜಾದ ಎರಡು ಆತ್ಮಕಲ ಪನ್ನಾನ ಬೇಗ ಪಣಂದೆ ಕುಲ್ಲುವೆರ ಪೊಂಜೋಲು ಆನೊಂಜಿ ಬಾಯ್ದು ಓಲ ಸೀಕ್ರೆಟ್ ಓರಿನೇ ಪೊಂಜೋಲೆಡ ಸೀಕ್ರೆಟ್ ಫಂಡ್ರೇನೆ ಬಲ್ಲಿ ಅವು ಬೊಕ್ಕ ಬೊಕ್ಕೋರೆ ಫನ್ಪೇರೆ ಹಾಕುಲು ಅತ್ತೆ ಕೇಸವನ್ನ ದಾದಮೆ ಅಲ್ಲ ಅವೆಲ್ಲ ಬಂಡಲ ಓವೇನು ಮುರೇನ ಲೆಂಕ್ ಪೇಟ್ ಮಾಡ್ದಿನ ಅವೇನು ಬಂತು ಜಲ್ಮೆ ಪಂಚಜಲ ಈಜಿಜ್ಜಿ. ಬಚಾವ್ ಈ ವಿಷಯ ಗಡ ರಡೆ ಜಂಟೊಪ್ಪು ಓಡೆ ಮುಟ್ಟ ಮಂಗೆ ಇತ್ತೆ ಎಂಡ ಪನ್ಯ ನೆನಪಿಜ್ಜಿ ಸೈಯಾಡು ಒಂಜಿ ವೇಳೆ ಪಂಡಲ್ಲಂದೆ ಬತ್ತಗ ನಿನ್ನ ಬಡದಿಗೆ ಈ ಬೇತೆ ಯಾನ್ ಬೇತೆ ದಾದೆ ಉಂದು ಮನುಷ್ಯರು ಒಂಜೆಲ್ಲ ಕತ್ತಂಬೆ ಅಂಚ. ಅಂಚ ಬನ್ನಿ ಎಂಚಿನ ನಿನ್ನಂತೂ ನಾ ಖುಷಿ ಆಪಿನಿ ಒಂಜಿ ಈ ಗಾಲಿಪಾಟದ ಎಪಿಸೋಡ್ ಬಲೆ ತೆಲಿಪಾಲಿಡ್ ಬತ್ತಿ ಒಕ್ಕ ಏತು ಮಿತ್ತು ರೈಸಿ ಅಂಬೆ ಒಂಜಿ ಮದುಮೆ ಬೇತೆ ಮಾರ ನಿನ್ನಂಚಿಲಕ ಯಾನ್ ಮೀನಿತ್ತದ ನನ್ನ ಯಾಪನ ಸಖಿಯೇ ಹೋತ್ವೆ ಅಥವಾ ಈ ಭಯಂಕರ ರಸಿಕ್ಕಿ ಅಂಬೆ ನೀವು ಕೇಸವನ್ನ ದಾದಬೆ ಎಂಕಿನ ಅವ್ವೇ ಡಬ್ ಹಾ. ಎಂಚಿನ ಏಪದನ್ನಲ್ಲ ಪುಗಾರ್ನು ಇವಾಗ ಪುಗಾರ್ನ ಆಪುಜಿಯ ಸತ್ಯ ಬಂಪೆ ಕೇಸವನ್ನ ಪನ್ಬೆ ಎನ್ನ ಬುಡದ್ನಾತು ಪೊರ್ಲುಣತೆ ಈ ದುನಿಯಾ ಡೇರ್ಲಚ್ ಅದು ಒರ್ತೆ ಪೊರ್ಲು ಅವು ಅಂಚೆನೆ ಮದುವೆ ಅದು ಒಂಜಿ ವರ್ಷ ಮುಟ್ಟ ಬೊಡೆದಿಯೇ ಬುರ್ಲು ಒಂಜಿ ವರ್ಷ ಕರಿ ಅಡ್ಗೆ ಬಾಕಿ ದಾಖಲ ಬೊಡಿದಾರ್ಲಿ ಬುರ್ಲು ಅನೆ ಬಾರನೆ ಆಚೆ ದುನಿಯಾದ ಓ ಅವು ಬರ್ಚಿ ಹೇಗ? ಕೆಲವು ನಿರಗರ್ತ ಪೊಂಜೋಲು ಹಾ. ಇತ್ತಲ ಎನ್ನ ಮೇಯ್ತೆ ಗೊಬ್ಬು ಜರ ಅಕಲು ಮೇಟು ಕೊಪ್ಪು ನತ್ತು ಬೊಕ ನಿನ್ನ ಎಲು ಮಿತ್ತು ಬೂರ್ದು ನತ್ತ ಅಂಚ ಅಕುಲ್ ಲೆಕ್ಕ 1 2 3 4 ಒಂದು ಹುಲ್ಲೇವರ ಹಾ. ಕೆಲವು ಪೊಣ್ಣುಲು ಹಾ. ಎನ್ನಂಚಿನಗಳು ಲೇಪತಿ ಕೊಂಡು ಇತ್ತಲ ಗಾತುಗಳು ಒಂದು ಸತ್ಯವಾನ್ಪೆ ನಾರಾಯಣ ಈ ಬತ್ತಿನ ಹಿಡ್ದಿಂಚು ಒಂಜಿ ಕುದುಕಿಗೆ ಒಂದುಂಡು ಏಪ ಈ ಕೋರ್ದಾಕಿ ನಿನ್ನ ಕೊನೊಪ್ಪಿನಿ ಅಂಚ ಅದು ಅಂಗಿದೆತ್ತು ಮಿನ್ ತಿರುಗೊಚ್ಚಿ ಕೋರ್ದಾಕಿ ನಿಂದು ಕುದುಕಿ ಪತಂಪು ಜಾಗ್ರತೆವಾ ಅತ್ತೆ ಕೇಸವನ್ನ ಕಾದಂಬೆ ಅಪ್ಪ ನಂಗೆ ನನ್ನ ತಾಗಂದ ಏ ಜೈಂಚ ಅಪ್ಪ ನಂಗೆ ನನ್ನ ತಾಗಂದ ಏರ್ ಬನ್ನಿ ತಾಕು ಚಿನ್ನ ಕಣ್ಣು ಮುಚ್ಚಿದ ಪೋ ಅಲ್ಲ ಅವಳೊಂಜಿ ಬೆದುರುಂಡು ತಾಕೊಂಡು ಪೋ ಐದು ಬೇಗ ತಾಕೊಡ ಇಂಚಿ ಪೋಲ ಅಲ್ಲಿ ಕಾರ ಅವು ಎಲ್ಲ ಬರ್ಪುಣ ಐಕೆ ತಾಕೊಂಡು ಅತ್ತೆ ಕೇಸವನ್ನ ಅದಂಬೆ ಯಾನ್ ವೈಟ್ ಕಮ್ಮಿಲ್ಲಿ ಈ ವೈಟ್ ಜಾಸ್ತಿ ಇಲ್ಲವನು 4 ಕಿಲೋ ಮಾಸೋರ್ದು ಜಾಸ್ತಿ ಉಂಡಮೆ ನಿಂದ ಅನ್ನವ ಮರ್ಲ ಈ ರಿಂಚೆಲ್ಲ ಪಾತ್ರನ ನಾನು ಪಾರ್ಬಲ್ ಬಲ್ದೆ ತೈಪೇನು ಏ ನಾರಾಯಣ ಮರ್ಲೇಲಕ್ಕ ಮೀನು ಪಾತೇರನ್ನ ಜಾಗ್ರತೆ ಗೊತ್ತಾಯ್ಜ ಎಂಜಿನ ಬೇ ಪಾರ್ಬೋದು ಬಲ್ದೇತ ಒಂದು ಸೈಪಾನ ಪಲ್ಲಿಗೆ ನಿನ್ನ ಅಮ್ಮೆ ಕಾಸು ಕೊಡ್ಪೇನೆ 20 ರೂಪಾಯಿ ಅನ್ನವ ಸಯ್ಯರೆ ಬಿದಾರ್ದೆ ಏಪ್ಪಲ ಸೈಪಿನ ಸುದ್ದಿ ಪಾತೇರವಲ್ಲಿ ನೆನಪುದಿಲ್ಲ ನಿಕ್ಕ ಸಯ್ಯರೆ ಹೆಚ್ಚ ಪೊರ್ತುನ್ನಮೆ ಖಾಲಿ ಎಣ್ಣೆ ಪೂಜಿದು ಎತ್ತಂಡೆ ಅವು ನೀನು ಪಿಜಿನ್ಗೋನು ಪೂಜ 20 ರೂಪಾಯಿ ಬಲ್ಲು ಕೊಡ್ತೀಯ ಬರ್ಮದೆ ಸೈಡ ಬುಡ್ಕ ಬಿಡು ಈನ ಬಿಡದು ಅಲ್ಲ ಉಲಾಯಿ ಕಾಯ್ತೊಂದುಲ್ಲ ದಾದೆ ಐಟಮ್ ಬೇ ಹಾ ಐಟಮ್ ದಾಯ್ ಬನಗೆ ದಾಯ್. ಹೆಂಗ ಯಾನು ಎಂಕಲ್ನ ಈ ನೀ ವೆಲ್ಡಿಂಗ್ ಯೂನಿವರ್ಸಿಟಿ ಹೋಯ್ತು ಮತ್ತೆ ಏನ್ ಮಾಡ್ತಾರೆ ವೆಡ್ಡಿಂಗ್ ಏನ್ ಮಾಡ್ಸರಿ ಎನ್ಮನೆ ಹೊಲಸರಿಗೆ ಹೆಂಚಿನ ಮರ್ವಾತಿ ನಮ್ಮೆ ವೆಡ್ಡಿಂಗ್ ಯೂನಿವರ್ಸಿಟಿ ಎಂಜಿನ ಫನ್ಪೇರಿ ಹೆಂಗೆ ಗೊತ್ತು ಅಂಚ ಅಲ್ಲಿ ಇನಿ ಅಲ್ಲ ಒಂಜಿ ಹೆಚ್ಚುವರೆ ಏಪಲ ಗ್ಯಾರೇಜಿದ ಮಡ್ಡಿ ಡ್ರೆಸ್ ರುಪ್ಪುನತ್ತ ಇನಿ ಅಂಡಲ್ ಒಂಜಿ ಎಡ್ಡೆ ಡ್ರೆಸ್ ಬಾಡ್ಲಿ ಎಂದು ಐಕ್ ಬೋಡದ ಲಾಯ್ಕಿದ ಡ್ರೆಸ್ ಬಾಡ್ತೀನಿ ಇದನ್ನೇಪಲ ಗ್ಯಾರೇಜಿದ ಡ್ರೆಸ್ ಅತ್ತಂಬೆ ಅಂಚ ಕೇಸಣ್ಣ ದಾದಬೆ ಕೈ ಕೊರ್ಲೆ ಹ್ಯಾಪಿ ಗ್ಯಾರೇಜ್ ಲೈಫ್ ಗ್ಯಾರೇಜ್ ಲೈಫ್ ಅತ್ತಂಬೆ ಹ್ಯಾಪಿ ಮ್ಯಾರೇಜ್ ಲೈಫ್ ಪಂಡ್ರೆ ಕೇಸಣ್ಣ ಇದಕ್ಕೆ ಹೆಂಗ್ ಕುಡಾರ ಕೈ ಕೊರ್ರೆ ತಿಕ್ಕು ಈರ್ ಕೈ ಕೊರ್ಲೆ ಬಂತೆ ದಾಯಕ್ ಮೇ ಈರ್ ಕೈ ಕೊರ್ಲೆ ಬಂತೆ ದಾದನ ಉಪ್ಪುಡು ಈರ್ ಕೈ ಕೊರ್ಲೆ ಎನ್ನ ಬಡದಿ ಪ್ರೆಸಿಡೆಂಟ್ ಹೋಯ್ತಾ ಅವೇ ಪ್ರೆಸಿಡೆಂಟ್ ಅಂದು ಹೋಯ್ತಮೆ ಒಂದು ಪ್ರೆಸಿಡೆಂಟ್ ಮೇನ ಪದೇ ಪೂಕುಲ್ಲ ಅವಡು ಕಲ್ವಾಣ
నమ్మాయి ఒడేది ప్రెగ్నెంట్ పండ బంజినాలంద ప్రెగ్నెంట్ పంపిణీ ప్రెసిడెంట్ పంపినత్తు ఒడేది బంజినాలత్త ప్రెగ్నెంట్ బంజనాల్ అందవే ಥ್ಯಾಂಕ್ಸ್ ಕೈಕೊರ್ನೆಕ್ಕಿ ಕೈಕೋರ್ನೆಕ್ಗೆ ಕೈಕೋರ್ನೆಕ್ಗೆ ಒಕ್ಕೊಂಜೆ ಕೇಸವನ್ನ ದಾದವೇ ಎಲ್ಲ ಬಿಡದಿನ ಬಾಡಿ ಏಪಲ ಒಂಜೇ ಬಂಗ್ರ ಏಜಿರಂದು ಕೇಸಂಜಿ ಜಟಾನ್ ಅಂದು ಹೌದೇ ಎನ್ನ ಕುದರ್ ಬನ್ನಿ ದೇವರು ಆ ಕೃಷ್ಣದೇವರು ಆವಡಿ ಅಂದಿ ಏರಿಯೋ ಎನ್ನ ಬಡದಿನಿ ಪುರ್ಗದಿತ್ತಿನ ಕಮ್ಮಿ ಆತನ ಐ ಕರೆಯುದು ನಾಲು ದಾದಯ ಎಂಕ ಕಡೆದು ಸಾಕಂಡು ಬಲ ಇರ್ ನನ್ನ ಕಡೆಲಿ ನಿಂದ ಎಂಜಿನ ಬಂತೀನಿ ಇನಿ ಒಟ್ಟಿಗೆ ಕಡೆ ಪುನ್ ಕೊಡ್ಚಿ ನಮ್ಮ ಒಟ್ಟಿಗೆ ಕಡಕ ಬಂತೀನಿ ಆತ ಮಧ್ಯ ಯೂನಿವರ್ಸಿಟಿ ಆತ ಬಲ ಬಲ ಸೀರೆದು ತೊಂದ ಬಲ ಅರ್ಧ ಕಾಲದ ಕೊಡ್ತು ಬಲ ಬಲ ಅವ ಇತ್ತೆ ಮಸ್ತ್ ಐಟಮ್ ಪೂರ ಮಲ್ದಿತ್ತಲ್ಲ ಈ ಮದಪುನ ಬೊಡೆದಿಯನ್ನ ಮೊಲ್ಲ ಮದಪಾಟಿಗೆ ಹಿಡ್ದು ದಾದ ಮಲ್ಪಾಲ್ ಮೋಲ್ ಎಂಕ್ ಬಲಸುನ ಹೊಡ್ದು ನಿರಕಾರ್ತ ಇಲ್ಲಡೆ ಓದು ಬಲ ಸರ್ಲ ಬಲ ಸಾಲ ಆತ ಮಂಗಿ ಒಂಜಿ ಬೋರಿ 4 ದಿನ ಹೊರದಿಂಚಿ ಮೂಲೆ ತಿರುಗೊಂದು ಇತ್ತಿನ ಪೂರ ಪೂನ್ ತಿಂತಬಾರ್ದು ಹೋಯ್ತು ಕೆಪಿತಾನೆ ಕೆಪ್ಪಿತ್ತ ಪೂನು ಬೋರಿ ಬಾತ ತಿನ್ರಾಪಣ ಬೇ ಸೇಮ್ ಮಾತಿಗೆ ಪೂ ತಿಂತೀನಿ ಅವು ಬೋರಿಯಾ ಎರ್ಮೆಣ ಅಂತ ಸಾಮಾನು ಇಲ್ಕದು ಬರ್ಪೆ ಓಡಲ್ ಹೋಚಿ ಮೂಲೆ ಉಂಟವ ಇದು ಬರ್ಪೆ ಒಪ್ಪ ಕಮ್ಮನೆ ಬರ್ಪಿನೆ ಐಟಮ್ ಕಂಡೌಟಪ್ಪು ಪಂಡ ಜಗಳ ಮಲ್ಲೆಜ್ ಎರಡು ಉಂಡುದೆ ಪೋಪಿನಿ ಕುಹು ಕುಹು ಕೋಗಿಲೆಯೇ ನವಿಲೆ ಗಿರಿ ನವಿಲೆ ಬೆಳ್ಳಿ ಮೋಡದೊಳಗಿಂದ ಅಂದಿ ಓ ಕಂಡನಿ ಇನಿ ದಾದ ವಿಶೇಷ ಒಂದು ಗೊತ್ತುಂಡತಿ ಚೀ ಪೋಲಿ ಎಂಕ ಪಂಡ ನಾಚಿಕೆ ಅಲೆ ಮೇರು ಮುಜ್ಜುದಲ್ಲ ಮಂಗೆ ಹತ್ತಿ ನಡೀನಿ ನಾನತ್ತಿ ನೀರಿಗೆ ಅಲೆ ಮೇರು ತೂಯಿಲ ಏನಂದ್ರೆ ತೂತು ಜರ ಫಸ್ಟ್ ತೂಪಿನ ದಿ ಯಾನ್ ಮೊಬೈಲ್ ಚೂರು ಪದ್ದೆ ದೀಪೆ ನಲಿಪುಗ ಬಲಿ ಒಟ್ಟು ವೆಜ್ಜೆ ಅಡ್ಡಾಬಜಿ ಪರಪುರುಷ ಅಡ್ಡಾಬಜಿ ಮೆರಿಗದತ್ತನಿಯ ಈ ಪರಪುರುಷತ್ತಿ ಈ ಹೊಸ ಪುರುಷನಿ ಬಲಿ ಒಟ್ಟು ಅಡ್ಡಾಬಜಿ ಬಲಿ ಕುಹು ಕುಹು ಕೋಗಿಲೆಯೇ ನವಿಲೆ ಗಿರಿ ನವಿಲೆ ಬೆಳ್ಳಿ ಮೋಡದೊಳಗಿಂದ ಬಂದರಲ್ಲೇ ಲಕ್ಕ ನಟ್ಟುನಾಯ ನಿನ್ನೆ ಇಲ್ಲು ಬಗ್ಗೆ ಬುಡ್ನಿ ಓ ದೇವಿರಿ ಯಾನ್ ಕುರುಬಾಕ್ಲಿಗೆ ಬಾಕ್ಲೆ ಬಾರ್ದು ಸಂತೆ ನಟ್ಟುನಾಯ ಉಲ್ಲಿಲ್ಲು ಹೋಗುದಿನಿ ಹೆಂ ಪವರ ಯಾನಲ್ಲ ಇನ್ನೊಂದು ಮುದಿನತ್ತು ಯಾನೆನ್ನ ಕಂಡನಿಂದು ಮುದಿನಿ ಈರ್ ಚೇಚಿಲೆ ಪುಟ್ಟ ಈರ್ ಚೇಚಿಲವೇ ಎಂಕ್ಲೆ ಗುಲೈ ಬೇಲೆ ಉಂಡು ಮೊಲ್ಲ ಮದಪುನ ಅವಂತರ ಒಂಜತ್ತೊಂಜಿ ಗಡಿ ಬಿಡಿ ಮಲ್ತೊಂದೆ ಪಾಲು ಇನಿ ಬುಡ್ಪುಜಿ ಒಂಜಿ ಹಿಡ್ದು ಅಡ್ಡಿಲ್ಲ ಅವ್ರಿ ಆವಡಿ ಒಂಜಿ ಬರ್ಬೇಕತ್ತ ರಟ್ಟಿ ಬರ್ಬೇಕತ್ತ ಮೂಜಿ ಮತ್ತೆ ಅಪ್ಪ ದಿ ಇಂಕ ಇಲ್ಲು ಕಂತ ನನಗೆ ಗೊತ್ತಾಯ್ಸಿ ಇಂಕಿರಿನ್ ನಿನ್ನ ಮಂಡಿಯನ್ನು ಕಲ್ಲಿಗೆ ತಾಂಟಾಡದಾನೆ ದಾಯಿಗೆ ನಿನ್ನ ಸಾವುದ ಮದ ಪಾಟಿಗೆನ ತಾಯಿಗೆ ಬೇಕಂಗಿನ ಕಾನು ಆನ್ ಹೋಲ್ ಮುಡಿಯ ಈರರ ಮನ್ಪನೆ ಕೊಲ್ಲಿ ಯಾನ್ ಅಮ್ಮೀರ್ ಪಂದಿ ಏರೇರೆ ನಿಲ್ಲದೊಲ್ಲೆಲ್ಲ ತಂಪೋತೆಗೆ ಅಮ್ಮೀರ್ ಪಂಡಿದೆ ಏರಿಯರಿ ಎಲ್ಲ ತೊಂದು ವೈದಾಲು ಒಂದೊಂಜಿ ತಿಗಲ್ದ ಕಟ್ಟದ ಸೊಂಟ ಮದಿಮೆದ ಮಂಟಪ ಹೊಡೆದಿಂಚಿ ಆಡೊಂದೇ ಉಂಡು ಒಂಜಿ ಗಲಿಗೆಲಾಯ್ಕಿ ರೆಸ್ಟ್ ಇಜ್ಜಿ ಆನಿ ಮದಿಮೆದ ಮಂಟಪಡು ಅಮ್ಮೆ ಈ ಮೇಟು ಅಪ್ಪೆ ಈ ಮೇಟು ಆ ಮೇಟು ಮಂಟಪದ ಆ ಮೇಟು ಒಂಜಿ ಕಂಡ ಒಂಜಿ ಉಂದಿತ್ತೇನೆ ರೋಡು ಮೊಲ್ಲ ಆಟ ಟಿಕೆಟ್ ಅಮ್ಮೇರ್ ರೋಡುಗು ಅಪ್ಪೆ ಕಂಡೋಗು ಏ ಈ ನಮ್ಮನೆ ತಾನೇ ಆಡರ ಶುರುವಾತಿನಿಂದ ಪನೋಡೈತು ಅವ್ ಪಂತ ಜನ ಪಂತಜ ದಿ ಅವ್ ದಾತಿ ಗೊತ್ತುಂಡಿ ಎಂಕ ಕುಜಲ್ ಉದ್ದ ಬರಾಸತಿ ಅವ್ ಮಾತೇರೆಗಳು ಆಯ್ಕೆ ನಮ್ಮ ಕಿರ್ಚ ಕಡೆ ಬೋತ್ ಮಾಡ್ದ ಕೇಂದಿನಿ ಆರೈಕ ದಾತ ಪಂಡಿನಿ ಗೊತ್ತುಂಡಿ ಕೇರಿದ ಬೀಲೋಗ್ ನಿನ್ನ ಪುಚ್ಚೆನ್ ಮೆಲ್ಲ ಮುಟ್ಟ ಒಂದು ಪಂಡೀರು ಯಾನ್ ಮುಟ್ಟೇರೆ ಪೋಯಿನ ಅವೇನು ಸೊಂಟುಗೆ ಬಿಟ್ಟು ಬಣ್ಣೆ ಪುಣ್ಯೋಡು ಕೇರೆ ಸೊಂಟೋಗು ಬೇಟು ಬಾಡ್ ನೆಟ್ಟು ಬಾಚಾ ಒಂಜು ವೇಳೆ ಕಂಟೇಲ್ಗೆ ಬೇಟು ಬಾಂಡು ಇಂಚ ಪುಚ್ಚೆಗೆರ್ನ ಸಾವುದ ಮತ ಪಟಿಕ ನಿನ್ನ ಈರ್ ನಮ್ಮ ಅಕ್ಕಾರ್ ಬರ್ಚೀರ್ನ ದಿ ಈರ್ ನಾನೇ ಬರ ಪನೋಡ್ಯಾನೆ ಎನ್ನ ಬೆರಂಜಿನುಂಡು ಈರ್ ಕೋಡೆ ಒನಸ್ತವಲ್ ಪೆಟ್ಟು ತಿಂದು ಬೈದರ್ಗಿ ಆತು ಪಕ್ಕಲ ಪಂಡದಾಂಡ ಐಟ್ ಎನ್ನದಾದ ತಪ್ಪುಂಡಿಯಾ ಇಂದ ಅವಳ ಮಾಧವಿ ಆತು ಮಲ್ಲ ಫಂಕ್ಷನ್ ಮಲ್ಲ ತೊಂದುಲ್ಲೆ ಅಂದ ಆಗೊಂಜಿ ನಮ್ಮಲ್ಲೇ ಪೆರೆ ಸನ್ಯ ದಾಲ ಕೋರಿದ ಕಮ್ಮೆನ ಬರೋದು ದಲ ಪೋಪೆಂದು ಎಂಕ್ ತಡೀಜಿ ಯಾನ್ ಅಗರ್ಲಾಗಿದ್ದು ಸೀದ ಪೋಯೆ ಹೋದು ಮಾತಿರ್ಲ ಕೋರಿದಲ್ಪ ಬಟ್ಟಲ್ ಬತ್ತಿ ಯಾನ್ಲ ಪೋದು ಬಟ್ಟಲ್ ಬತ್ತಿ ಆಯೆ ಕೋರಿ ಬಲಸುನ ದಾದ ಪನ್ನಿ ಗೊತ್ತುಂಡ ದಾದಿ ಕೂಪನ್ ಬಂಡಿ ಇಂಬ್ಯಾಗ ಬಾ ಮರ್ಲಿಯ ಇಂಬ್ಯಾಗ ಬಲಸುನ ಬಡ್ದು ಕೂಪನ್ ರೆ ದಯ ಬನ್ನಿ ಬಂಡೆ ಆಂಡಲ ಮಲ್ಲೆತ್ತ ನಂಗೆ ಬೋಡೆತ್ತ ಬಂಡೆ ಕೂಪಂಡೆ ಬಟ್ಟಲ್ ಆಯ್ ಪೆಟ್ಟು ಪಾಡ್ತೀನಿ ಕರ್ಮದೆ ಮೇನ ಕೋರಿಗೆ ತೂದಿನ ಬಂಡೆ ಆಮೇಲೆ ಮಟನ್ ಬಲಸೊಂದು ನಂಗೆ ಮಾಸ ಹೋಗು ಅಂಟದಾನೆ ಮಾಸ ಅಂಡ ಪೋಯ ಹಾಕಲ್ಲೇ ಕಣಿ ಅಲ್ಲ ಬಟ್ಟಲ್ ಬತ್ತಿ ಅವಲ್ಲ ಬಲಸುನೆ ದಾದ ಬನ್ನಿ ದಾದಿ ಕೂಪನ್ ಎಲ್ಲ ಇಂಬೆ ಕಲ್ತ ಕೂ ಕೇಂದ್ರಜಿ ತೋಜುನು ಬಂಡೆ ಅವಲ್ಲ ಕೂವಂಡೆ ಆಯಲ್ಲ ಪೆಟ್ಟು
ಎಂತ ಮಾಡ್ತೀನಿ ಕರ್ಮದೆ ಈರ್ ಕೂಪಂಡ ರಾಯ್ಬೇಡ್ರಿ ಈರ್ ಜೀವೋಡ್ ಬೈದರತಿ ಎನ್ನ ಪುಣ್ಯ ಅಂತ ಬನ್ನು ಎಂತ ಮರಲು ಬಾತೀರ್ ನೀ ಮಗ ಈರ್ ಕೂಪಂಡ್ರ ಬಂತಿ ನೀರೇನೆ ದೇವರ ರಾಜ ಮಹಾರಾಜ ಕೂಪನ್ ಬನ್ನಿ ಕೂವನ್ನಿ ಓ ಕಂಡನಿ ಅವು ಕೂಪನ್ ಕೂಪನ್ ಚೀಟ್ ಸೀಲ್ ಹಾಕದ್ ಕೊಡ್ತಾರೆ ಅವು ಕೂಪನ ಮಾರೈತಿ ಮಗೇಚಿನ ಚೆಕ್ಕಿ ಅಂತಾರ ಮೋ ಪೆಟ್ ಮಲ್ಲತ್ತಿ ಅವು ಅನಸಕ್ಕೆ ಪೆಟ್ಟಿ ನೆಟ್ಟದಲ್ಲ ತಪ್ಪಿಜಿ ಗೊತ್ತಾಯ್ತ ನಿಂಡೊಂದು ಮೇನ್ ವಿಷಯ ಬಂದ್ರಂಡು ದಾದಿ. ಸಪುರದ ನಾರಾಯಣಜ್ಜಿಯನ ಉಲೆ ಇಲ್ಲಿ ಕಡೆ ಎಂದ್ರಲ್ಲಿ ఆయన బొడిది పెరాడి బంజినాలు ఈదే పులిపున్ మారైతే ದಿ ನಿಜ ನಾಲ್ ಬಂಜಿನಾಲೆ అబ్బా సొల్లవ కాయ పంపినా పండగండ ಅಪ್ಪಂಡ ಈರ್ ಇಂಕ 500 ರೂಪಾಯಿ ಕಾಸು ಕೊರಡು ఆలు బంజినాలు నన్ను యా నీకుదే 500 రూపాయి కొరడియా ఇంకులు 20 బెట్ట పడుంది బెట్ట ఆ ಏರ್ ಫಸ್ಟ್ ಬಂಜಿನಕ್ಕುಲ ಆಪಿರುಣತಿ ಆವನಿನ ಕುಲಕ್ಲಿಗೆ 500 ರೂಪಾಯಿ ಕೊರ್ರೆ ಇದಾದ ಬಂಜಿನಲ್ಲ ಐನಿ యాని ఐపీఎల్ బెట్టింగ్ ఏంది నెట్లో బెట్టింగ్ నడపను నీకు ఇన్ని గొత్తాయి ఉంది ఇంకీర్ నమి తెడ్ಡೆ ಧೈರ್ಯ ಇತ್ತು ನಾನು ಐವೋಡು ಕೊರ್ದು ಕಟ್ಟದಿ నల్ల ధైర్య బత్తోలి నల్ల ధైర్య ಇನ್ನ ಕರ್ಮ ಧೈರ್ಯ ಬತ್ ಅಲಿ ಅವು ಹಾಲಿದೆ ಬರ್ಪಿನಿ ಬರ್ಪಿನ ಅಲಿ ఎంచండి నలికి నలికే అండ్ ఖుషి ఆపుడు అండ్ ఈ సందర్భం మాత బోడ ఓ సందర్భ పిలి నలికి వా టైం ఉందించి ఈ నమ్మ టీవీ తూపుతారు ಗದಿ ಈ ಪೊಣ್ಣು ಅಂದಿ ಅನ್ ಪುಣ್ಣಿ ಇತ್ತ ಹತ್ತಿಂದೀರ್ ಪನ್ನಿ ದೇ ಅಕ್ಕ ಒಂದು ಪುಣ್ಣುಲಿಗೆ ಸುಲಭ ಆನುಲಿಗೆ ಬಂಗ ತುಪ್ಪರೀರು ಅಂದದಿ ಅಂದಿ ಪೊಣ್ಣು ಲೆಗ್ ಸುಲಭ ಲೆಗ್ ಬಂಗ ತುಲೆ ತಾಲೆಜ್ಜಿ ಸುಲಭ ಮಲ್ಪ್ಲಿ ಅದೇ sama నీకు లేగి సులభ ఇంకలే బంగని ఆండల నిండొంజి పనిపిని దాద పన్నగా ఈ సమయడు జోకులు ఐత బగ్గిన మంచి యోచనలు జోకులు ఓ జోకులు ఈ టైముడు వా జోకుల కైతలు బర్రిజ్జి కాలి జవనేర్ మాత్ర ఏర్ల బర్రిజ్జి అట్లా ಗದಿ ಈತ ಬಂಜಿನಲ್ಲ ಅದುರು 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 గిదురు ಅದುರುಂಡಿ అదురు నమ్ముడు గిదురు ಬಂಜಿನಾಲು ಅಲೇ ಯಾನ್ ಬಂಜಿನಾಲ್ಗೆ ಓಡಿ ಅಲ್ಲಿ ಬಂದೇನ ಕಂಡನ ನರಾಂಟ್ ಬರ್ತದೆ ಬಂಜಿನಾಲ್ಗೆ ಬಂಪಿನಿ ಓ ನಿನ್ನ ಕಂಡನ ಬನ್ನಿ ఏ ಗೆಲವು ಕೆಲವರಿಗೆ ಜೋಕುಲಾಟಿಗೆ ಪೋದು ಪುಚ್ಚಿ ಅಕ್ಕನೊಟ್ಟಿಗೆ ನಮ್ಮ ಜೋಕುಲ್ ಲೆಕ್ಕನೇ ಪೋಡು ಹೆಚ್ಚಿನ ಜೋಕುಲೇಟ್ಗೆ ಎಂದು ಇದು ಜೋಕುಲೇಟ್ಗೆ ಎಂದು ನಿಕ್ಲ ಚುರುಕಲಟ್ಟೆ ಉಂತಾರ ಯಾನ್ ಮುರಣಿ ಇತ್ ಕಕ್ಕದಿ ನಾತಿ ಅಲಯ ಹಾಲು ಕಕ್ಕದು ಬಾಡ್ತೀನಿ ಎಕ್ಕು ಬಡಿದಿ ಕಕ್ಕದಿ ನೆಕ್ಕು ಕಂಡನಿ ಫಸಾದ ತಂದು ಓತೀನಿ ಬಡಿದಿ ಬಂಜಿನಾಳು ಒಲ್ಲ ಪಿಂಟ್ ಬರ್ತಾಳು ತೋದು ಅಂತ ಕಕ್ಕದಿನಿ ಅವಲ್ಸ ಗೊತ್ತೈ ನೀರಿಗೆ నీకు లేపల హాట్ పరిపినకులత్తయ్య నీకు మాల్చేని అండాపుజి మురని మొలగి ఎమ్మెల్తీ కినేజి ఒక్క పింట్ కనత కొరియ బల కక్కదాలు ಅಂದಿ ಯಾನ್ ಏತ್ ಕಕ್ಕದಿನತಿ ಪೋಲಿ ಯಾಂದಲ್ಲ ಬರ್ತಿಜಿ ಪೋಲಿ ಅಪ್ಪ ಎನ್ನ 300 ರೂಪಾಯಿ ವರಿಂಡು ఎన్న 200 వరిండి 500 పెట్టు నేనే పీకాడు చిన్ను చిన్ను మోలు ఎచ్చినంస బొగ్గి తాంగ దీతాలు చిన్ను లెప్పాలి ఈయన కర్మ అలా కండని నాలుగు చిన్నుంది లెప్పుని అలా కండాని చిన్ను అయకిన్ని అద జన్ను చిన్ను అత్తాయి ದೇ ಕೇಶವನ್ನ ಎನ್ನ ಚಿನ್ನನ್ ಮಿನಿ ಓಲಂಡೆಲ್ಲ ತುಯರೀರು నిన్న చిన్ను ఉలై కడేదుల్లి ದಾನೆ కడేదుల్లి ಕಡೆಯೊಂದುಲ್ಲೇರಾ ಅಕ್ಕ ಹರಿಗೆ ಇಲ್ಲಡ ಕಡೆಲೆ ಬಂಡ ಬಚ್ಚುಡು ಮನ್ಪೇರ ಯಾಂತ ಆದ ಮಲ್ಪುಡು ಪನ್ಲೀರು ಈ ದಾಲ ಪೋಡಿಚ್ಚಿ ಪೆರಡಿ ನಿನ್ನ ಕಂಡನಿ ಜ್ಞಾನುಲ್ಲೇ నిక్కియాను ಓಡಿ ನಿಕ್ಕಿ ಯಾನುಲ್ಲೇ ಯಾನ್ ಕಡೇರೆ ಬಂದಿನಿ ಯಾನ್ ಲೈಕ್ ಯೋನ್ ತುಲಲ್ಲ ಅದೇ ನದಿ ಇತ್ತಂಜಿ ಗಾದಿ ಗೊತ್ತುಂಡ ದಾದಿ ನಮ್ಮ ಇಲ್ಲದ ಜೋಕುಲು ನಮ್ಮ ಇಲ್ಲದ ತಿನ್ಪನ ಇಜ್ಜಿ ಇಜ್ಜತ ಅವಿ ಬಾಕಿದಿಲ್ಲಕ ಪೋಡ್ಗಿ ಹೋಡಿಗೆ ಗೋರ್ದು ತಿನ್ಪು ಜನ ಸಮ ನಿನ್ನ ಕಂಡನಿಗೆ ಇಲ್ಲಿ ಚೇಂಜ್ ಆಂಡು ಇದು ಏತು ಶೋಕ ಕಡಿಪೆ ಗೊತ್ತುನಾಯಿ ಓಲಂಡೆ ದಾನೆ ಕಡೇರ್ ನಾಂಡ ಆ. ಅಕ್ಕ ಎನ್ನ ಕಂಡೆ ನುಡತ್ತಿ ಬಾಕಿ ದಕ್ಲಿಕ ಮೇಯ್ಟ್ ಕೈಟಿಡಿ ಮಾಸ ಜಿಂಜಿದು ಪೊರ್ಲು ತೋಜುಡು ಪಂದ ಆಸೆಂಕ್ ಇಪ್ಪು ನನದಿ ಇಪ್ಪು ನೆನತ್ತಿ ಹಾಯ್ಕೆ ನಾರೇನ್ ದಿನಾಲ ಜಿಮ್ಮಕ್ ಬೋಲೆ ಬಲ್ಪಿನಿ ಹಾರಿನ ಪಾತಿರೆ ಕೇಳಿದ್ದಿ ಅವು ಈ ಜಿಮ್ ಮುಂದೆ ಬಣ್ಣಾಗ ಕೊಂಚ ಕ್ರಮ ಉಂಟು ಒಟ್ಟಾರೆ ಪೋರೆಜ್ಜಿ ಫುಲ್ಲು ಡ್ರೆಸ್ಡ್ ಪೋರೆಜ್ಜಿ ದಯ ಬಣ್ಣಾಗ ಕರ್ಸ್ ಪೂರ ಜೀವ ಪೂರ ತೋಜೋಡತ್ತ ಅವು ಜಿಮ್ಮು ದಾಖಲು ನಂಜಿಂದು ಅವು ಕ್ರಮ ಅವು ಅಂಚಾದ ಫುಲ್ಲು ಡ್ರೆಸ್ಡ್ ಪೋರೆಜ್ಜಿ ಒಂಜಿ ಎಲೆಕ್ಟ್ರಿಕ್ ಚಡ್ಡಿಡು ಪೋರೆ ಅಲೆ ಕಂಡನೆ ಅನ್ನ ಸೊಂಟೋಡು ಚಡ್ಡಿಲ ಒಂದು ಅವು ಪುಲ್ಕ ಜಾರು ಬಕಾಗಿ ಬತ್ತಲೆ ಪೋರೆ ಮರಲ ಅಂಚ ಪೋಪುಜಿ ಆತಿ ನಿಖಿಲನ ಕಂಡನಗ ಮಕ್ಕಳ ಮಲ್ಪುರ ಏರಿಯಾವು
ಅವು ಮೊಕಲ್ನ ಪೋಯಿ ಜನ್ಮದ ವಾಯಿಸಿಯ ಮೋಲಿಡೆ ಬೈದಿನ ಹಾಗೆ ಎಂಚ ಗೊತ್ತಾನಂದಿಜ್ಜಿ ಊಗೆ ಅವೇನ ಚಿನ್ನತೆ ಬೊಬ್ಬೆ ಬಾಡ್ನಿ ಅವು ಸಂಗತಿ ಬೇತೆ ಮಾರೇರಿಂದೆ ಚಿನ್ನು ಯಾವೀರ್ ಕಡೆ ಬಲೆ ಪಿದೆ ಬಲೆ ಕಲ್ಲು ಬಡಿಕೆ ಓ ಪಟ್ಟಿಂಗ 4,000 ರೂಪಾಯಿದ ಮಟನ್ದ ಸಾರಿಗೆ ಪಡಿಕೆ ಬಾಯ್ತು ಬರ್ತದ ಕಲ್ಲಡು ಪಡಿಕೆ ಪಡಿಕೆಡು ಕಲ್ಲಿ ಪಡಿಕೆಡು ಕಲ್ಲು ಅವೇ ನಿಕ್ಕು ಸುರುಕೆ ಬಾಕಲ್ರೆ ಸಣ್ಣ ಪಡಿಕೆಡು ಕಲ್ಲಂದು ಕಲ್ಲಡು ಪಡಿಕೆ ಅಂತ ಸಾವು ಅನ್ಪಿನ ಪಡಿಕೆಡು ಕಲ್ಲ ಅವಳು ಸಿರ್ದಾರ ಸೆಟ್ರೇನ ಡಾಕ್ಟ್ರ್ ವಾಪನುಂಡು ಡಾಕ್ಟ್ರೇನ ಗೊತ್ತಾಯ್ತ ಅವಳು ಸಾಪು ವಾಪನು ರಪ್ಪ ಕಲ್ಲು ರಟ್ಟದ ಈರು ಉಡ್ತಿಂದಾಗಿ ಅವೇ ಪಾಂತ್ಯತೆ ಉರ್ತುಂಡ ಪೋಪಿ ಚಿನ್ನು ನನ್ನ ಬಂದಾಗ ನೆನೆಪುಡು ಕಲ್ಲು ಬತ್ತೊಂದು ಬಲೆ ನಾನು ಒಂದು ಮಾಟ್ಲಿ ಪಡಿಕೆಲ್ಲ ಬತ್ತವಲ್ಲ ನಾಯಗಿರಿ ಬರ್ರಿ ಕಲಾರ್ದು ಯಾರೆ ಅಕ್ಕ ಈರ್ದಾಲ ಟೆನ್ಷನ್ ಮಲ್ತು ನುಡ್ಸಿ ಆ ರಾಯನಾಥ್ ಬೇಗ ಹುಷಾರ್ ಹಾಪೇರಿ ಆಯ್ ಪೋಯ್ನೆ ಸ್ಕೂಟಿ ದಾಟಿ ಕೊಡು ಸೈವೇನೆ ಅವಿ ಪಡೀರನ್ ಕೈ ಕೊರ್ಲೆಗೆ ಕೈ ಕೊರಚಿ ಉಂಗೆಲೆತ್ತನ ಲಕ್ಕವಲ್ಲ ಮಲ್ಲಿಚಿ ಪಾಡ ಅಲ್ಲನೆ ಅಕ್ಕ ಯಾ ನಮ್ಮ ಟಿವಿದ ಸೂಪರ್ ಸಿಂಗರ್ ಗೆ ಸೆಲೆಕ್ಟ್ ಆತಿ ಕಂಗುರು ಕಂಗುರು ಐಕೆ ಕಂಗೂರು ಬನ್ಪಿನ ಕಂಗ್ರಾಚು ಲೇಡಿ ಗೋಶನ್ ಬನ್ಪಿ ಲೇಡಿ ಗೋಶನ್ ಬೆದ್ದರಿ ಬಪ್ಪಿ ಅವು ಅಂಚನೆ ಬಂದ್ರೆ ಅವು ಮೊಲ್ಲ ಸೆಲೆಕ್ಟ್ ಆತ್ವಲ್ಲ ಇದು ಈ ಸೆಲೆಕ್ಟ್ ಆತ ಮೊಲೆಗ್ಲ ಅವಕಾಶ ಇತ್ತು ಯಾನ್ ಬಾರಿ ಸೋಕುದೊಂಜಿ ಪದ್ಯನ ರೆಕಾರ್ಡ್ ಮಾಡ್ತದ ಮೊಲ್ಲ ಮೊಬೈಲ್ಗೆ ಪಾಡ್ದೆ ಇನ್ನು ಮುಟ್ಟಲ್ಲ ಕೇಂದು ಜನ ಒಂಜಿ ವೇಳೆ ಕೇನುವಲ್ಲ ಮೊಲ್ಲ ಸೆಲೆಕ್ಟ್ ಆತ್ವಲ್ಲ ಇತ್ತೆ ಮೊಬೈಲ್ ಉಂಡಾ ನಾಡ್ವೆ ஒரமுசுது தோலே பிடுக்கு பிடுக்கு ஒரமுசுது தோலே பிடுக்கு ஒரமுசுது தோலே பிடுக்கு பிடுக்கு ஒரமுசுது தோலே பிடுக்கு ஒர உடலுக்கு போண்டா கிக்கு கிக்கு ஒர உடலுக்கு போண்டா கிக்கு கிக்கு நம்ம முகத்தா சேப்பு ஞக்கு ஞக்கு தொடபாடந்தேனே தொடபாடந்தேனே ஒயிட்டரண்ட நிக்ಲೆ ಸಾಕು ಆವು ಏ ಕಕ್ಕು ಒಂದು ಪದ್ಯ ನಾವು ಆತಲ ಹಾಕಿದ ಪದ್ಯ ತೊಕ್ಕೊಟ್ಟು ಬಾರಡು ನಮ ಸಮ ಗಂಗಸರ ನಿಂಗದು ಪಿದಾಯಿ ಬರೆತಿರಂಚಿನ ಕವನ ಸಂಕಲಪ್ಪು ಚಲ್ಲ ಮಾಡ್ಕೊಂದಿಲ್ಲಣ ಗೊತ್ತಾಪುಂಡು ಭಾರತಲ್ ಪನಿಕುಲು ಒಂದು ಬರೀತೀನಿ ಎಂದು ಒಂಚೂರು ಸಂಗೀತ ಜ್ಞಾನ ಬೋಡಿ ಎರಡು ಚುರ್ಕೆ ಎಂದು ಕಲ್ಪ್ಲಿ ಅಕ್ಕ ಯಾನ್ ಪನ್ಪಿ ಕೇಳಿ ಅಲೇ ಸೀರೆ ಪದ್ಯ ಪಂಡ್ರ ಅಕ್ಕನ ಕಾರ್ ಪತ್ತೀನಿ ಆರು ಬತ್ತಿನಿಗೆ ಬಕಂಜಿನ ಲಕ್ ಲಕ್ ಶಿರ್ ಮಲ್ಪು ಮಲ್ಪು ಸೋನ ಕರೀತಿದ್ದು ಇದ್ದೋಡು ನಿಕ್ಲು ಏಪಲ್ಲ ಸ್ವರ ಕೊರ್ರೆ ಆಯಪ್ಪು ಇನ್ನು ಆಯ್ಕೆ ಐಕೆ ಅನ್ನ ಸ್ವರ ಕೊರ್ರೆ ನಿನ್ನ ಇಂಚಿನದೇ ಯಾನ್ ಸ್ವರ ನಾಡ್ನಿ ತಿಕ್ಕಂಡ ತಿಕ್ಕಿಂಡು ತಿಕ್ಕಿಂಡು ಬಗ್ಲಿ ಎಟ್ಟಿ ಸುಕ್ಕ ಎಟ್ಟಿ ಸುಕ್ಕಲ ಕಕ್ಕಿದಿರ ಕೂಕುರನ್ನಿ ಕುಲ್ದಿರಿತ್ತಿಲ ಎಟ್ಟಿ ಸುಕ್ಕಲ ಓ ಪುಂಡಿ ಓ ಕೊರಿ ಕಕ್ಕೆ ಎಲ್ಲಂಜಿ ಬಲ ಎಲ್ಲಂಜಿ ಅಲೆ ಕಂಡ ನಿಮ್ಮ ಗುರುವಿ ಐದೊಕ 13 ದಿನಕ್ಕೂ ನಿಕ್ಕು ತಡ್ಪೇಡಿ ಬೆಂಗ್ಳೂರು ಪತ್ತವರ್ಪ ಆಟ ಮುಡಿ ಬಾಳವ ಇತ್ತೆ ಪೋಳ ಅಂದ ಕೇಶವನ್ನ ಅಲ್ಲಂಜಿ ನಿನ್ನ ಪದ್ಯಕ್ಕೆ ಎಂದು ಶ್ರೀಲಂಕಾ ಅವ್ರದ್ದು ಪೂರ ಮಂಡೆ ಹಾಕಿ ಎಲ್ವ ಇದ್ದೀನಿ ಎಲ್ಲ ಊಟ ಉಂಟುವಾಗೆ ನಮ್ಗೆ ಫಂಕ್ಷನ್ ಆಯ್ನೇಟ ಸಾವದ ಮತ್ತೆ ನಿನ್ನ ಅಂದೆ ಯಾವ್ಯಾವ ನಿಕ್ಲಿ ಏಪ ತುಂಡಲ ಮಕ್ಕರ್ ಮಲ್ಪನಂಡು ಬುಕ್ಕ ಮುರಡೆ ಆರು ಪುಗರೊಂದಿತ್ತೀರಿ ಈಡ್ದೆ ಎನ್ನ ಚಿನ್ನು ಇಂದದಿ ಚಿನ್ನ ಏತ್ ಗಂಟೆ ಪುಗರೊಂದಿತ್ತೀನಿ ನಾನು ರಾತ್ರಿ 11 ಗಂಟೆಗೆ ರಾತ್ರಿ 11 ಗಂಟೆಗೆ ಮಾತಾಂಜೋಲ ಪುಗಾರು ಕಂಡನಿ ಬೊಡಿ ದಿನ ನಲ್ಟು ನಿಕ್ಕದಾದ ಬೇಲೆ ಬೋನೆ ಯಾವ್ದೇ ಉಲೆ ಬೋಡು ಒಟ್ಟೆ ಕಡೆ ಕಿತಿಕಲ್ ಹೋತು ಜನ ಮಾತಾಡಲ್ಲ ಕಿತಿಕಲ್ ಮಾಡಿ ನಾಕಲೇ ಪುನ್ ಖಾರ ಮಾಡಿ ನೀರಂಜಿನ ಕೊಟ್ಟರಿ ಉಡ್ಪಿ ನೀರು कौन है वो कहाँ से वो आया चारों दिशाओं में तेज सा वो छाया उसकी भुजाएं बदलें कथाएं भागीरथी तेरी तरफ शिव जी चले देख जरा ये विचित्र माया
कथाएं ಓ ರಾಮದೇವರೇ ಇತ್ತೆ ಪಡ್ಕೆಡಿ ಇತ್ ಮಲ್ಲ ಕಲ್ಲಿಪುಡಿ ಅತ್ಯ ಪಡಿಕೆ ಸೂದಿಲ್ಲ ಆಯ್ನ ಮೇಟಿ ಜಾಗೋಲಿತ್ತಿಂಡೆ ಈತ ಮಲ್ಲ ಕಲ್ಲಿಗೆ ನಿನ್ನ ಕಣ್ಣು ಕೂಡ ಅದರ ಬಂಡೆಕಲ್ಲು ತೋಜ್ಯ ಒಂದು ವೇಳೆ ದಂಟದ ಬೂರಿ ಅಂದ ಏರು ನಿನ್ನ ಅಮ್ಮೆ ಆಸ್ಪತ್ರೆಯಲ್ಲಿ ತಗೋಬೇಕು ಚೂರು ದಾರಿಂದ ಗೊತ್ತು ನನಗೆ ನಿನ್ನ ಕಂಡು ದದಿ ಅದು ಕಲ್ಲತ್ತದೆ ಕಲ್ಲು ಕಲ್ಲೆ ಅಂಡ ಥರ್ಮಕೋಲ್ದ ಹೌದೇ ಹೇಗಿದೆ ಅಕ್ಕ ಚಿನ್ನ ಗುಂಡತ್ತೆ ಟ್ಯಾಬ್ಲೆಟ್ ಮಂಗಲ ವೇಷುಂಡು ಐಕ್ಯಾರ ದಿನಾಲ నుంచి ಕಲ್ಪತ್ತಾರ್ಪಿ ಇಬಿ ಮೊಕಲ ಕಾಮಿಕ್ ತುಲಿ ಸಂತೆ ನಾನೇ ಬರೋರ್ದು ಯಾರು ಪಕ್ಕಡೆ ಫೀಲಿಂಗ್ ಮಾಡ್ತೀನಿ ಹಲೋ ಏರ್ ಬಾತೇರು ನಾನು ದಾದಿ ಅಲ್ಲಿ ಅನ ಓನೆತಿಲಿ ದಿ ದಾದಂಡಿ ದಾದನಿ ಕೇಶವಣ್ಣ ದಾದಂಡಿ ಅಯ್ಯಪ್ಪ ಇದೇಲ ಪೋತಿ ದಾದಂಡಿ ಅಬ್ಬೇರು ಬಲ್ ಮಾಡೋಟೇರಿಗೆ ಅಯ್ಯೋ ದೇವರೇ ಅಮ್ಮೀರ್ ಬಲ್ಲ ಮಾಡೋಟಾಗಿದೆ ದಾದ ಬಳಿ ಅಯ್ಯೋ ದೇವರೇ ಅಯ್ಯೋ ದೇವರೇ ಎನ್ನಮ್ಮೀರ್ ಬಲ್ಲ ಮಾಡೋಟಿಗಿದೆ ಹಲೋ ಹಲೋ ಉಪ್ಪಿನಂಗಡಿ ಅತ್ತಿ ಯಾನ್ ಕೇಶವ ಪಂಡದ ಪಾತಿರಂದುಲ್ಲ ಕಿನ್ಯಾಡ್ದು ಇಲ್ಲಿಡ್ದು ಒಂಜಿ 13 ದಿನಕ್ಕೆ ಒಂದು ಪಿಂಡ ಬಿಟ್ರೆ ಬರ್ಪಾವಿ ಕೇಶವ ಕಿನ್ಯ ಥ್ಯಾಂಕ್ಸ್ ಸಮಾಧಾನ ಮಾಡ್ತಾನು ಮಾರೈತಿ ಸಮಾಧಾನ ಮಾಡ್ತಾವ್ನಿಯ ಮಾ ಏರ್ಲ ಶಾಶ್ವತ ಭೂಮಿ ಒಂಜತ್ತು ಒಂಜಿ ದಿನ ಮಿತ್ತ ಮಾತಿರಲ್ಲ ಬೋಡೆ ಪ್ರಾಯಬೇತೆ ಆತನತ್ತ ಮಾರೈತಿ ಎಂತ ಆತನ ಮರನಾಯಿ ಬೊಕ್ಕ ಜಾಸ್ತಿ ಹೊರ್ತು ಕಾಪಾರೆ ಬಲ್ಲಿಗೆ ಈ ಸಂಬಂಧದಕ್ಲೆ ಪೂರ ಪನ್ ಅಂದ ಯಾನ್ ಮಾತ್ರೆಕ್ಲ ಮೆಸೇಜ್ ಮಾಡ್ತಾಂಡಿ ಹಲೋ ದಾದಂಡಿ ಅಲೆ ಕುಡದ ದಾಡಿ ಇದಕ್ಕೆ ದಾದಂಡಿ ಪಾಡೋನ್ನ ಬಲ್ಲು ಕಟ್ಟಾದಾರ ಜೀವನಕ್ಕೆ ಬಾರಿ ಪೊರ್ಲ ಗಂಟದ ಲೇಸು ಈ ವೇದಿಕೆ ಎದುರುಟ್ಮೇಟು ಪುನಂಚನ ಮಾತ ಎಂಕಲ್ಲ ಮೋಕಿದ ಸರ್ವಧರ್ಮದ ಮಾತ ಕಲಾಭಿಮಾನಿ ಮಂದಿರಿಗೆ ಗಲು ಇಡೀ ನಮ್ಮ ಕಲಾವಿದರ ಬಿದ್ರೆ ಉಮೇಶ್ ವಿಜಯರ ಸರಿತದ ಇಡೀ ಕೂಟ ನೆಕ್ಲೆ ತರ ತಗ್ಗವಿದ ಬನ್ನಗ ನಿಗುಲು ಏತು ಬೊಬ್ಬೆ ಪಾಡ್ಯಾರು ಏತು ತೆಲ್ತಾರು ಏತು ಚಪ್ಪಾಳೆ ಬೊಟ್ಟಿಯಾರು ಅವು ಎಂಕ್ಲೆ ಪೂರ ಕ್ರೆಡಿಟ್ ಅಪ್ಪಂದ ಬನ್ನಗ ಎಂಕ್ಲೆಗೆ ತಿಕ್ಕುನಂಚಿನ ಆಶೀರ್ವಾದ ಪನ್ನಗ ಅವು ನಿಕಲ್ಲ ಚಪ್ಪಾಳದ ಆಶೀರ್ವಾದ ಇನ್ನು ಮುಟ್ಟ ಎಂಗಳು ಬಲೆ ತೆಲಿಪಾಲೆಡು ಸಾಧಾರಣ ಸಿನಿಮಾಡ್ಲ ಜೊತೆ ನೆಕ್ಲೆನೆ ತೆಲಿಪವರವತ್ತ ನಿಕಲ್ನ ಆಶೀರ್ವಾದ ಕಡಗಂಡಿತ್ಯ ಯಾವುದು ಉಂಡು ದೇಶ ವಿದೇಶ ಪಂಡ ಕುವೈಟ್ ಬ್ಯಾರೇನ್ ಮಸ್ಕತ್ ದುಬೈ ಇಂಚಿನ ಮಲಮಲ್ಲ ದೇಶದಲ್ಲಿ ಇಡ್ಬೋದು ಜನಕ್ಲೆನೆ ತೆಲಿಪಾದಿನ ಅಂಚಿನ ಪೆರ್ಮೆ ತಂಡದ ಮಿತ್ತುಂಡು ಈ ಕುಸಲದ ಹೆಗ್ಗಿದ ನಡುಟು ಒಂಚೂರು ಮಿಮಿಕ್ರಿ ಮಲ್ತ ತೆಲಿಪಾರ ಚಾವಡದ ಮಿತ್ತ ಬೈದು ಬಂದುಲೆ ನಮ್ಮ ಮಾತಾಡ್ಲ ಇನಿ ಸಿನಿಮಾ ತೂಪ ಅಂಜನೇಟು ಒಂಜಿ ಬಾರಿ ಫೇವ್ರೇಟ್ ಸಿನಿಮಾ ಪನ್ನಗ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಅಭಿನಯ ಮಲ್ತಿನ ಸುರುತ ಸಿನಿಮಾ ಪನ್ನಗ ಅವ್ರು ಈ ನಾಯಕ ನಟ ಅದು ಮಲ್ತಿನ ಸಿನಿಮಾ ಪನ್ನಗ ಮುಂಗಾರು ಮಳೆ ನೆಟ್ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಮಲ್ತಿರು ಸೊ ನೆಟ್ ಒಂಜಿ ಬಾರಿ ಪೊರ್ಲ ಗಂಟದ ಡೈಲಾಗ್ಲ ಉಂಡು ಕಾಲ್ಪನಿಕವಾದ ಈ ಸಿನಿಮಾದಲ್ಲ ನಮ್ಮ ದುಂಬುದ ಕಲಾವಿದರು ಪನ್ನಗ ರಾಜ್ಕುಮಾರ್ ಆಡು ಇಂಚಿನ ಮಲ್ಲಮಲ್ಲ ಕಲಾವಿದರು ಇತ್ಯದ ಕಲಾವಿದರು ಅಂಚನೆ ರಾಜಕಾರಣಿಯಲ್ಲಿ ಈ ಸಿನಿಮಾದಲ್ಲ ಅಭಿನಯ ಮಲ್ದೆರಡ ಅಕಲಕಲ ಶೈಲಿಡು ಪಂತನೆ ಎಂಚ ಪಂತವೆರೆಂದು ಕುಲ್ತಿನಲ್ತೆ ಇಮ್ಯಾಜಿನ್ ಮಲ್ಪಲೆ ಡಾಕ್ಟರ್ ರಾಜ್ಕುಮಾರ್ ನಮ್ಮೊಟ್ಟಿಗೆ ಇಜ್ಜೇರು ಒಂದು ವೇಳೆ ಈತದನ್ನಾಂಡ ಈ ಸಿನಿಮಾದಲ್ಲ ನಾಯಕ ನಟ ಅದು ಮಲ್ದೆರಡ ಕಾಲ್ಪನಿಕವಾದ ಅರ್ಣ ಶೈಲಿಡು ಪಂತನೆ ಎಂಚ ಪಂತವೆರೆಂದು ಪದ್ಮಭೂಷಣ ವರನಟ ಡಾಕ್ಟರ್ ರಾಜ್ಕುಮಾರ್ ನಿಮ್ ನಗು ನಿಮ್ ಗೆಜ್ಜೆ ಸದ್ದು ಆ ಬಿಕ್ಕನಾಸಿ ಬಳ್ಳೆ ಆ ರಾಸ್ಕಲ್ ದೇವದಾಸ್ ಗಂಟೆ ಸದ್ದು ಕೇಳಿ ಕೇಳಿ ಈ ದರಿದ್ರ ಹಾಟಲ್ಲಿ ದೊಡ್ಡ ಗಾಯ ಆಗಿದೆ ಕಣ್ರಿ ಆ ಬಚ್ಚನ್ಗೆ ಆ ತಲೆ ಗಾಯ ಆಗಿ ಆ ಗಾಯ ಕ್ಯಾನ್ಸರ್ ಆಗಿ ಕಡಗೋದಿನ ಡಾಕ್ಟ್ರು ತಲೆನೇ ತೆಗಿಬೇಕಂತಾರೆ ಅದ್ರಲ್ಲಿ ಈ ರೀತಿಯ ಇದ್ದಿಲ್ಲ ಈ ಹಾರ್ಟ್ ಅಂತ ಇದೆಯಲ್ಲ ಅದಕ್ಕೆ ಕೈ ಹಾಕ್ಕೊಂಡು ಪರಪರ ಅಂತ ಕೆರ್ಕೊಂಡು ನೀವು ಸಿಗೋದಿಲ್ಲ ಯಾಕಂದ್ರೆ ನಾನು ಟಾಯ್ಬೇ ಖರಾಬ್ ಆಗೋಗಿದೆ ಏನು ಕುಳಿತುಕೊಂಡು ನನ್ನ ಮುಖ ನೋಡ್ತೀರಿ ಕಲಾಭಿಮಾನಿ ದೇವರುಗಳೇ ಒಡಿಲ್ವೇನೋ ಚಪ್ಪಾಳನೆ ಏನು ಹೇಳ್ತೀರಿ ಅಲ್ವೇ ಥ್ಯಾಂಕ್ ಯು ಸರಿ ಆರಂಚ ಬಂಡೇರಡ ಆಟೋ ರಾಜ ಬಿರುದ ಅಂಕಿತ ಕರೆಕ್ಟ್ ಕಿಂಗ್ ಶಂಕರ್ನಾಗ್ ಈ ಸಿನಿಮಾದಲ್ಲ ಅಭಿನಯ ಮಲ್ದೆರಡ ಅರ್ಣ ಶೈಲಿಡು ಪಂಚನ ಇಂಚ ಬಂತುರೆಂದು ಕರೆಕ್ಟ್ ಕಿಂಗ್ ಶಂಕರ್ನಾಗ್ ಎಲ್ಲರೂ ನಮಸ್ಕಾರ ನಿಮಗೂ ನಮಗಜ್ಜೆ ಸದ್ದು ಅಭಿಕರಾಸಿ ಬಳೆ ರಾಸ್ಕಾಲ್ ದೇವದಾಸ್ ಗಂಟೆ ಸದ್ದು ಕೇಳಿ ಕೇಳಿ ದರಿದ್ರ ಹಾಟಲ್ಲಿ ದೊಡ್ಡ ಗಾಯ ಆಗಿದೆ ಕಂಡ್ರೆ ಮನ್ಸನ್ಗೆ
ತಲೆಲ್ಲ ಗಾಯ ಕ್ಯಾನ್ಸರ್ ಆಗಿ ಕಡಗೋದಿನ ಡಾಕ್ಟರ್ ತಲೆನೇ ತೆಗಿಬೇಕಂತಾರೆ ಸರ್ ಅಂತದ್ರಲ್ಲಿ ಇದೆಯಾ ಇದೆಲ್ಲ ಯಾಟಂತ ಇದೆಯಲ್ಲ ಅದಕ್ಕೆ ಯಾಕೊಂಡು ಆ ಪರ ಅಂತ ಕೇರ್ಕೊಂಡ್ರು ನೀವು ಸಿಗೋದಿಲ್ಲ. ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ. ಎಲ್ಲ ಕಲೆಬಾಮೇನು ದೇವರುಗಳ ನಿಮ್ಮ ಶಂಕರನ ನಮಸ್ಕಾರ. ಥ್ಯಾಂಕ್ ಯು. ಸರಿ, ಆರಂಚ ಪಂಡೆರಡ ಟೈಗರ್ ಪ್ರಭಾಕರ್ ಬಿರುದಾಗಿದ್ದ ಟೈಗರ್ ಬಿರುದಾಗಿದ್ದ ಪ್ರಭಾಕರ್ ಈ ಸಿನಿಮಾದಲ್ಲಿ ಅಭಿನಯ ಮೇಲ್ದುವೆರಡ ಅರ್ಣ ಶೈಲಿಡ್ ಬಂದ್ರೆ ಎಂಚ ಬಂತುರಿಂದ ಟೈಗರ್ ಪ್ರಭಾಕರ್ ಮನುಷ್ಯನಿಗೆ ತಲೆಯಲ್ಲಿ ಗಾಯ ಕ್ಯಾನ್ಸರ್ ಆಗಿ ಕಡಗೊಂದಿನ ಡಾಕ್ಟರ್ ತಲೆ ತೆಗಿಬೇಕಂತಾರೆ ಅಂತಂದ್ರಲ್ಲೇ ಇರದೀಯ ಇದಿಲ್ಲ ಯಾಟಂತಿಗಿದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಪರ ಅಂತ ಕೇರ್ಕೊಂಡ್ರು ನೀವು ಸಿಗೋದಿಲ್ಲ. ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ. ಏನ್ರಿ ಮುಖ ನೋಡ್ತೀರಾ ಒಡ್ಡಿರಿ ಚಪ್ಪಳನೆ ಬರಲೇ ಸ್ವಲ್ಪ ಒಂದೇ ಸಿನಿಮಾಡು ನಮ್ಮ ಇತ್ತದ ಹೀರೋ ಆಟ್ರಿಕ್ ಹೀರೋ ಶಿವರಾಜ್ ಕುಮಾರ್ ಅಭಿನಯ ಮಲ್ದೂರಡ ಅರ್ಣ ಶೈಲಿಡ್ ಬಂದ್ರೆ ಎಂಚ ಬಂತುರಿಂದ ಆಟ್ರಿಕ್ ಹೀರೋ ಶಿವರಾಜ್ ಕುಮಾರ್. ಎಲ್ಲರೂ ನಮಸ್ಕಾರ. ರಘು ನಮ್ಗೆ ಗೆಜಿಸೋದು ಆ ಬಿಕರಸ್ ಬೇಳೆ ಆ ರಾಸ್ಕಲ್ ದೇವದಾಸ್ ಕಟ್ಟಿಸೋದು ಕೇಳಿ ಈ ದರಿದ್ರ ಆಟಲ್ಲಿ ದುಡ್ಡಗಾಯ ಆಗಿದೆ ಕಣ್ರಿ. ಆ ಬಸ್ಸಿಗೆ ಆ ತಲೆ ಗಾಯ ಆಗಿ ಆ ಗಾಯ ಕ್ಯಾನ್ಸರ್ ಆಗಿ ಕಡಬದ ಡಾಕ್ಟರ್ ತಲೆ ತೆಗಿಬೇಕಾದ್ರೆ ಆ ಹತ್ರದಲ್ಲಿ ಇದೆಯಾ ಈ ದಿಲ್ ಈ ಆಟತ್ತಿದೆಯಲ್ಲ ಅದು ಕೈ ಹಾಕ್ಕೊಂಡು ಆ ಪ್ರಪಂಚಕ್ಕೆ ಇರ್ಕೊಂಡು ಸಿಗೋದಿಲ್ಲ. ಯಾಕಂದರೆ ಟೈಮೇ ಖರಾಬ್ ಆಗೋಗಿದೆ. ಎಲ್ರಿಗೂ ಶುಭ ಆಗಲಿ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಸರಿ, ಅರೆಡ್ ಬರಿದಿಗೂ ನಮ್ಮ ಒಂಚೂರು ರಾಜಕಾರಣಿ ಆಸೆಗೋಸ್ಕರ ಮಾತ್ರ ಬರೋದಿಲ್ಲ. ಒಂದೇ ಸಿನಿಮಾಡು ನಮ್ಮ ಇತ್ತದ ಮುಖ್ಯಮಂತ್ರಿ ಯಡಿಯೂರಪ್ಪ ಈ ಸಿನಿಮಾಡದಲ್ಲ ಅಭಿನಯ ಮಲ್ದುವೆರಡ ಅರ್ಣ ಶೈಲಿಡ್ ಬಂತನೆ ಎಂಚ ಬಂತುರೆಂದು ನಮ್ಮ ಇತ್ತದ ಮುಖ್ಯಮಂತ್ರಿ ಯಡಿಯೂರಪ್ಪ. ನಮಸ್ಕಾರ. ಬಜ್ಜರ್ಗೆದಲ್ಲಿ ಗಾಯ ಕ್ಯಾನ್ಸರ್ ಆಗಿ ಕಡಗುದಿನ ಡಾಕ್ಟರ್ ತಲೆನೇ ತೆಗಿಬೇಕಾದರೆ ಅಂಥದ್ರಲ್ಲಿ ಇರಿದೆಯ ಇದಿಲ್ಲ ಯಾಟದ್ದು ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಬರಬರ ತೆಗೆದುಕೊಳ್ಳೋದು ವಿರೋಧ ಪಕ್ಷದವರ ಕೈವಾಡ. ಇಲ್ಲಿ ಕಿನ್ಯದಲ್ಲಿ ಸೇರುವಂಥ ಎಲ್ಲ ಬಂಧುಗಳಿಗೆ ಭಕ್ತಾಭಿಮಾನಿಗಳಿಗೆ ಯಡಿಯೂರಪ್ಪನ ನಮಸ್ಕಾರ. ಒಳ್ಳೇದಾದ್ರೆ ಓಡೇರಿ ಚಪ್ಪಳರ ಬರಲ್ಲ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಸರಿ, ಒಂದೇ ಡೈಲಾಗನ ನಮ್ಮ ದುಂಬುದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಅರ್ಣ ಶೈಲಿಡ್ ಬಂತನೆ ಎಂಚ ಬಂತು ನಮ್ಮ ದುಂಬುದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ. ಮನುಷ್ಯರಿಗೆ ಅದರಲ್ಲಿ ಗಾಯ ಕ್ಯಾನ್ಸರ್ ಆಗಿ ಕಡಗದಿರೋ ಡಾಕ್ಟ್ರು ತಲೆನೇ ತೆಗಿಬೇಕಾದರೆ ಅದರಲ್ಲಿ ಹೃದಯ ದಿಲ್ ಯಾವ ಡೌನು ಹೌದೌದು ಅದೇ ಯಾವ ಕಳಿಸ್ರೋಣ ತೆಪ್ಪಿಗೆ ಕೂತ್ಕೊಳ್ಳಯ್ಯ. ತಲೆಯಲ್ಲಿ ಗಾಯ ಕ್ಯಾನ್ಸರ್ ಆಗಿ ಕಡಗುಡ್ದಿರೋ ಡಾಕ್ಟ್ರು ತಲೆನೇ ತೆಗಿಬೇಕಾದರೆ ಅದರಲ್ಲಿ ಹೃದಯ ಇದೆಲ್ಲ ಆಟದ ಇದೆಲ್ಲದಿಗೆ ಕೈ ಹಾಕೊಂಡು ಬರಬರ ತೆಗೆದುಕೊಳ್ಳುವುದು ವಿರೋಧ ಪಕ್ಷದವರ ಕೈವಾಡ. ಈ ಕಿನ್ಯದಲ್ಲಿ ಸೇರಿದೋಗದೆ ಎಲ್ಲ ಬದುಗಳಿಗೆ ನೀವು ಸಿದ್ದರಾಮಯ್ಯ ನಮಸ್ಕಾರ. ಎಲ್ರಿಗೂ ಶುಭವಾಗಲಿ. ಥ್ಯಾಂಕ್ ಯು. ಸ್ವಲ್ಪ ಮೇಲೆ ಒಂದೇ ಸಿನಿಮಾಡ ನಮ್ಮ ಮಾಜಿ ಪ್ರಧಾನಮಂತ್ರಿ ದೇವೇಗೌಡರು ಬಹುಶಃ ಇತ್ತರಲ್ಲೇ ಈ ಸಿನಿಮಾಡದು ಮಾಜಿ ಪ್ರಧಾನಮಂತ್ರಿ ದೇವೇಗೌಡರು ಅಭಿನಯ ಮಲ್ದುವೆರಡ ಅರ್ಣ ಶೈಲಿಡ್ ಬಂತರೆ ಎಂಚ ಬಂತುರೆಂದು ಮಾಜಿ ಪ್ರಧಾನಮಂತ್ರಿ ದೇವೇಗೌಡರು. ಮನುಷ್ಯನಿಗೆ ತಲೆಯಲ್ಲಿ ಗಾಯ ಆಗಿ ಏನಾಗಬೇಡಿ ಅಮ್ಮ ಡೈಲಾಗ್ ಇದೆ. ಗಾಯ ಕ್ಯಾನ್ಸರ್ ಆಗಿ ಕಡಗುದಿನ ಡಾಕ್ಟ್ರು ತಲೆನೇ ತೆಗಿಬೇಕಂತಾರೆ. ಅಂಥದ್ರಲ್ಲಿ ಈ ಹೃದಯ ಈ ದಿಲ್ ಈ ಆಟಂತ ಇದೆಯಲ್ಲ ಅದಕ್ಕೆ ಕೈ ಹಾಕ್ಕೊಂಡು ಬರ ಅಂತ ಕೇರ್ಕೊಂಡು ನೀವು ಸಿಗೋದಿಲ್ಲ. ಯಾಕಂದರೆ ನನ್ನ ಟೈಮ್ ಖರಾಬ್ ಆಗೋದೆ. ಎಲ್ರಿಗೂ ಶುಭ ಆಗಲಿ. ಥ್ಯಾಂಕ್ ಯು. ಸರಿ, ಒಂದೇ ಡೈಲಾಗ್ ನಮ್ಮ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಎಂಚ ಬಂತಿರೋದು ಬಂದಾಗ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಿಮ್ ನಗು ನಿಮ್ ಡ್ಯೂಟಿ ನಿಮ್ ಗೆಜ್ಜೆ ಸದ್ದು ಈ ಬಿಕನಾಸಿ ಮಳೆ ಆ ರಾಸ್ಕಾಲ್ ದೇವದಾಸ್ ಗಂಟೆ ಸದ್ದು ಕೇಳಿ ಕೇಳಿ ಈ ದರಿದ್ರ ಹಾಟಲ್ಲಿ ದೊಡ್ಡ ಗಾಯ ಆಗಿದೆ ಕಣ್ರಿ. ಮನುಷ್ಯನಿಗೆ ತಲೆಯಲ್ಲಿ ಗಾಯ ಆಗಿ ಗಾಯ ಕ್ಯಾನ್ಸರ್ ಆಗಿ ಕಡಗೊಂದಿನ ಡಾಕ್ಟ್ರು ತಲೆನೇ ತೆಗಿಬೇಕಂತಾರೆ. ಅಂಥದ್ರಲ್ಲಿ ಹೃದಯ ಈ ದಿಲ್ ಈ ಆಟಂತ ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಪರ ಅಂತ ಕೇರ್ಕೊಂಡ್ರು ನೀವು ಸಿಗೋದಿಲ್ಲ. ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ. ಮತ್ತೆ ನೀರು ಹುಟ್ಟಿದೆ ನನಗೋಸ್ಕರ, ನಾನು ಹುಟ್ಟಿದೆ ನಿನ್ಗೋಸ್ಕರ. ಚಾರ್ಮುಡಿ ಘಾಟಲ್ಲಿ ನಿಂತು ಈ ಕಣ್ಣು ನಿಂತೆ ಅಂತ ಹೇಳ್ತೀನಿ. ಆಯ್ತು
ಕಡೆಕ್ ಬರ್ಕ ಒಂದೇ ಡೈಲಾಗ್ ನಮ್ಮ ಉಚ್ಚ ವೆಂಕಟ್ ಹರ್ನ ಶೈಲಿಡು ಪಂತನ ಇಂಚ ಪಂತವಿರಂದು ಸೊ ನಮ್ಮ ಉಚ್ಚ ವೆಂಕಟ್ ಮನುಷ್ಯನ್ಗೆ ತಲೆಯಲ್ಲಿ ಗಾಯ ಕ್ಯಾನ್ಸರ್ ಆಗಿ ಕಡೆಗೊಂದಿನ ಡಾಕ್ಟರ್ ತಲೆನೇ ತೆಗಿಬೇಕಾದ್ರೆ ಗೊತ್ತಾ ಅಂಥದ್ರಲ್ಲಿ ರೀತಿಯ ಇದ್ದಿಲ್ಲ ಆಟಂತ ಇದೆಯಲ್ಲ ಅದಕ್ಕೆ ಕೈ ಹಾಕ್ಕೊಂಡು ಬರಬೇಡ ಅಂತ ಕೇಳ್ಕೊಂಡು ನೀವು ಸಿಗೋದಿಲ್ಲ ನಾನು ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ ಒಂದು ಆ ರಂಚ ಪಂಡೆರಡ ಬಹುಶಃ 5 ವರ್ಷದ ತುಂಬು ಪಿಲಿಬೈಲಿ ಯಮನಕ್ಕ ಸಿನಿಮಾ ತೂತಿನಕಲಿಗೆ ಒಂಜಿ ಅಭಿನಯ ಮಲ್ತೈತೆ ಐಟೊಂಜಿ ಕ್ಯಾರೆಕ್ಟರ್ ಮಲ್ತೈತೆ ಆ ಡೈಲಾಗ್ ಇಂಚೈತನ್ ನನ್ನ ಮಗ ಕ್ಯಾಂಡಿ ಕ್ರಶ್ ಬ್ಯಾನ್ ಆವಡೆ ಈಜನ ಒರಿಯಲ್ಲ ದೀಪುಜಿ ತಾಜಪ್ಪು ಆಯ್ತು ಅವರು ನಾನು ಎಕ್ಕಡ ಪರೊಂದು ನನ್ನ ಬ್ಯಾಂಗ್ಳೂರು ಬಿಡ್ತಾ ಕುಡ್ಲದಂಚು ಬರ್ಕ ಬಹುಶಃ ಅರ್ನ ಪುದರ ಪನ್ನಗನೆ ತೆಲಿಪಂದಿನ ವ್ಯಕ್ತಿಲು ಇಜ್ಜೇರು 5 ನಾಟಕಲೇನು ಕೊಡ್ತೀನಿ ಅಂಚಿನ ಬಾರಿ 4 ಸಿನಿಮಾಲೇನು ಕೊಡ್ತೀನಿ ಅಂಚಿನ ನಮ್ಮ ತುಳುನಾಡದ ಬಳ್ಳಿ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾವಿಗಾಡ್ ಅರ್ನ ಧ್ವನಿ ಅರುಣ್ ಕಾರಣವಂತೊಂದುಲ್ಲೆ ಬಹುಶಃ ಅರ್ನ ಆ ನಾಟಕದ ದೃಶ್ಯ ಅತ್ತು ಬಹುಶಃ ನಿಕ್ಲೇನೆ ತೆಲಿಪೇರ ಓಡೋದು ಇನ್ನು ಕಿನ್ಯಾಡು ಒಲ್ಲ ಆಸುಪಾಸಡು ಇನ್ನು ಬೀಡಿ ಬ್ರಾಂಚ್ ಪಾಡಿಯರಡ ಬೀಡಿ ಗೊಂಪಿನ ಪೊಂಜೋಲ್ಡ ಆ ರೀತಿ ಪಾತೇರೆಂದು ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾವಿಗಾಡ್ ಪೂರ ಜೈದ ನಾನು ಕಿನ್ನೇಳು ನಮ್ಮ ಅಶೋಕ ಕೋಡ ಬ್ರಾಂಚ್ ದಂಚು ಬೈಜಿ ಪುಷ್ಪ ಬೀಡಿ ಕಂದಲ್ಲ ರಾಮ ಎನ್ಮಟ್ಟಿನ್ನು ಪುಗ್ಯಾರ ಕೊಂತಲ್ ಮಾರೆ ದೇವ ದೇವರ ಒಂಜಿ 5ನೇ ವರ್ಷದ ಮಹೋತ್ಸವ ಒಂದು ಉಂಡುಮೆ ಯಾನ್ ಅಲ್ಪೊಲ್ಲೆ ತಾಟಿಬಟ್ಟಿನ ಜವಣ್ಣೆರೆಗೆ ಸುಲ್ಮೇಲೆ ಪುಂಜೋಲ್ ಪುರ ಜೈದಿರಪ್ಪ ಇತ್ತ ಪೂರ ಲಕ್ಕೊಂಡ ಹೊರನೆ ಕುಲ ಉಚ್ಚಟನೆ ಲಕ್ಕಂಡ ಸೈಯಡಂಚಿ ನಮ್ಮ ಪುಷ್ಪಗಂಧ ಜಲ ತೀರ್ಥ ಇಲ್ಲದ ಕುಸುಮ ಕಂದಲ್ಲಮೆ ಯಾನ್ ಪುಂಜೋಲೆಗೋಸ್ಕರ ಕಿನ್ನೆಡು ಓಪನ್ ಮಾಡ್ತೀನಿ ಮಾರೆ ಬ್ರಾಂಚಿ ಪೂರ ಸೇರ್ದು ಪೊತ್ತವ್ರೆ ತಾನೇ ಕಂದ ಜಲ್ಗೆ ಮಗಳು ಬಲ್ತಲ್ಲ ಇನ್ನು ಬಲ್ತಿನ ವಿಚಾರ ಏನು ಪೂರ ಮೆಲ್ಲಪ್ಪ ನೋಡಿತ್ತೆ ಜೀವದೆಪ್ಪರಂದೆ ಜೀವ ದಕ್ಕಲ್ನ ಸಿಂಬ ಇದನ್ ಅನ್ನೊಂದು ಬಾರಿ ಎಡ್ಡೆ ಕಾರ್ಯಕ್ರಮ ಇಂಚಿನೊಂಜಿ ವೇದಿಕೆಯನ್ನು ಕೊರ್ನೆ ಇಂಚಿನ ದುರ್ಗಾ ಪರಮೇಶ್ವರಿ ಯುವಕ ಮಂಡಲದ ಸಮಸ್ತ ಪೂರ್ವ ಜನಕ್ಲೆಗೆ ಇಂಕಲ ಮೌಖ್ಯದ ಕಲಾಭಿಮಾನಿಗಳಿಗೆ ಅಂಥರದ ಸೊಲ್ಮೇಲೆ ಎಡ್ಡಣ್ಣ ಬಟ್ಟಲೆ ತಾಟಿ ಬರ್ಬೇನ್ ಸೊಲ್ಮೆ ಚಂದದು ಈತ ಈ ಮಿಮಿಕ್ರಿದ ನಡುಟು ತಂಡದ ಪ್ರತಿಭಾನ್ವಿತ ರಂಗ ಕಲಾವಿದೆ ಯಾಕಡೆ ನೃತ್ಯ ಮಲ್ತದೆ ನಿಕ್ಲೆ ಮನೋರಂಜನೆ ಕೊರ ಬಹುಶಃ ಆನಲ್ ತಪ್ಪೇ ನೋಡ್ಚಿ ಯಾರು ಪೊಣ್ಣತ್ತು ಆಣೆ ಯಾರು ಈತ ಒಂಜಿ ರಿಮಿಕ್ಸ್ ಸಾಂಗ್ಗೆ 7 ಸೀರೆ ಬದಲಾವಣೆ ಮಲ್ಪನಂಚಿನ ಬಾರಿ ಪುರ್ಲ ಗಂಟದ ನೃತ್ಯ ಮನ್ಪೇರು ಅವರ ಜೋರಾಯಿನ ಕೈತಾಡಿ ಎದುಗೊಲ್ಲೆ ಬಹುಶಃ ಕಿನ್ಯದ ಉರುಡು ಫಸ್ಟ್ ಟೈಮ್ ಆಪಿನಿಂದ ಎನ್ನುವೇನು ಒಂಜಿ ರಿಮಿಕ್ಸ್ ಸಾಂಗ್ಗೆ 7 ಸೀರೆ ಬದಲಾವಣೆ ಮಲ್ಪನ ಪುಂಜೊಲೆ ಗೊಂಚೂರು ನಂಜವು ತಪ್ಪೇ ನಡ್ಚವು ಅರ್ನ ಕೈ ಚಲಕ ಸೊ ಮೋಗಿಡಿ ಎದ್ಕೊಲ್ಲೆ ಹರಿಶ್ಚಂದ್ರ ಪರಡಿ ಅವರಿಗೆ ಸಾಥ್ ಕೊರಂದಲ್ಲೇ ಎನ್ನ ಉದರ ಮಿಮಿಕ್ರಿ ಶರಣ ಒಂದು ಅಪರೂಪದ ಗಾನ ಇದು ನಮ್ಮ ಅನುಗಾಲದ ಯಾನ ಇದು ಇಲ್ಲ ಅವಮಾನವು ಇಲ್ಲ ಅವಸಾನವು ಈ ನಮ್ಮ ಅನುರಾಗದಿ सिफारिश जो करता हमारी देता वो तुमको बता शर्मो हया के पर्दे गिरा के करनी है हमको खता जिद है अब तो है खुद को मिटाना होना है तुझ में फना चांद सिफारिश जो करता हमारी देता वो तुमको बता शर्मो हया के पर्दे गिरा के करनी है हमको खता ನಿನ್ನ ಕಂಡ ಕನಸು ಬ್ಲಾಕ್ ಅಂಡ್ ವೈಟ್ ಇಂದು ಬಣ್ಣವಾಗಿದೆ ನಿನ್ನ
ಅದರ ಮೇಲೆ ಕವನ ಬರೆಯೋ ಗಮನ ಈಗ ತಾನೇ ಮೂಡಿದೆ ಕನಸಲ್ಲಿ ಅರರರರೆ ಬಳಿ ಬಂದು ಅಲ್ಲೆಲ್ಲೆಲ್ಲೆ ಮುದ್ದಾಡಿ ಅಯ್ಯಯ್ಯಯ್ಯೋ ಕಚ್ಚಿಗುಳಿತಾಳಲ್ಲಾರೆ ಇನ್ನೊಮ್ಮೆ ಕನಸಲ್ಲಿ ಅರರರರೆ ಬಳಿ ಬಂದು ಅಲ್ಲೆಲ್ಲೆಲ್ಲೆ ಮುದ್ದಾಡಿ ಅಯ್ಯಯ್ಯಯ್ಯೋ ಕಚ್ಚಗುಳಿತಾಳಲ್ಲಾರೆ मोहब्बत बरसा देना तू सावन आया तेरे और मेरे मिलने का मौसम आया सबसे छुपा के तुझे सीने से लगाना है प्यार में तेरे हद से गुजर जाना है इतना प्यार किसी पे पहली बार आया है లంకా ఎక్కడుంది చప్పుడుంది ఢంకా ఎక్కడుంది कभी मैच किया रे कभी छोड़ दिया दिल कभी कैच किया रे साड़ी के फॉल सा कभी मैच किया रे कभी छोड़ दिया दिल कभी कैच किया रे टच करके टच करके टच करके टच करके कहाँ जल्दी बच करके टच करके टच करके टच करके दिल से दिल अटैच किया रे कभी छोड़ दिया दिल कभी कैच किया रे साड़ी के फॉल सा कभी मैच किया रे कभी छोड़ दिया दिल कभी कैच किया रे రెడ్డు రెడ్డు బుగ్గే రెడ్డు సిగ్గే రెడ్డు సెక్స్ వై జెడ్డు చూసా గుడ్డు గుడ్డు వెర్రి గుడ్డు ఒళ్ళో పెట్టు సెంటర్ స్ప్రెడ్ వేసా తక ధిమ్ ధన ధన
పెదవులే కలిపే చిలకగా పెదవులే రెడ్డు రెడ్డు బుగ్గే రెడ్డు సిక్కే రెడ్డు సెక్స్ వై జెడ్డు చూసా గుడ్డు గుడ్డు బెర్రీ గుడ్డు ఒళ్ళో బెడ్డు సెంటర్ స్ప్రెడ్ వేసా नैनों में सपना सपनों में सजना सजना पे दिल आ गया क्यों सजना पे दिल आ गया नैनों में सपना सपनों में सजना सजना पे दिल आ गया क्यों सजना पे दिल आ गया मेरा दिल भी कितना पागल है ये प्यार तो तुमसे करता है मेरा दिल भी कितना पागल है ये प्यार तो तुमसे करता है पर सामने जब तुम आते हो पर सामने जब तुम आते हो कुछ भी कहने से डरता है ओ मेरे साजन ओ मेरे साजन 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 मेरे साजन मेरा दिल भी कितना पागल है ये प्यार तो तुमसे करता है ಯಾನೊಂದು ಆರ್ಕೆಸ್ಟ್ರಾಡ್ ಪದ್ಯ ಬನ್ಪಿನೇ ಎಂಕ್ ಯಕ್ಷಗಾನ ಮಂಡಲದಕ್ಕಳು ಪೂರ ಸೇರಿದು ಒಂಜಿ ಮದ್ಮೆ ಮಲ್ತೇರು ಒಂಜಿ ಬೊಡೆದಿ ವಾಕೋಕ ಇದ ಬೊಡೆದಿ ಬಣ್ಣಾಗ ಕುಲ್ಲು ಸಯ್ಯರೆಜ್ಜಿ ಆತು ಜೋರುಲ್ಲಾಲು ಬಂಜಿನ ಹಲ್ಬೇತೆ ಈ ಟೈಮುಡು ಅವಸ್ಥೆಗೆ ವಾವಾ ಆಸೆಲು ಅಲ್ಲ ಮಲ್ಲ ಮಲ್ಲ ಆಸೆಲು ಅವೇನು ಪೂರ ಈಡೇರು ಸೇರೆ ನಡ್ದ ಆಪುಂಡ ಆಂಡಲ ದಾದ ಮಲ್ಪನು ಪುಲ್ಯಕಾಂಡ ಏಪಲ ಪದ್ಯ ಪಂಡದು ಪೋಪಿನಿ ಪಂಡ ನಂಬರ್ ಪುಲ್ಯಕಾಂಡ ಒಂಜಿ ಪದ್ಯವಂತೆ ಪದ್ಮಾವತಿಯೇ ಪುಕು ತಿಂದನ ಇಡಿಯೇ ಪದ್ಮಾವತಿಯೇ ಪುಕು ತಿಂದನ ಇಡಿಯೇ ಖಾರದ ಫುಡ್ಡು ಎಣ್ಣದ ತಿಂಡಿ ಮೀನು ಮಾಸಬಲ್ಲಿ ಮರಕ್ಕೆ ರೆಂಗು ಕರ್ಬೂದ ಜ್ಯೂಸು ಕನ್ನೊಟ್ಟುಲ ನೆರಬಲ್ಲಿ ಕಟ್ಟೋಲೊಟ್ಟೆ ಮರ್ತಂಡ ಜೀವಗುಲೆಡ್ಡೆ ಬಾಲೆಗಿಲೆಡ್ಡೆ ಬಾಲೆದ ಅಪ್ಪಗಿಲೆಡ್ಡೆ ಈ ನಮೂನೆ ಪೂರ ಪದ ಪಂಡದು ಮಾನದು ಪೋಡು ಈ ಚಿಲ್ಲು ಬುಡುಪು ಜಲಾತು ಜೋರುಲ್ಲಲು ಇತ್ತೆ ಪಂತೆಲ್ದ ಎಂಜಿನ ಬಣ್ಣಗ ಟೆಸ್ಟ್ಗೆ ತೊಂದು ಪೋಪೆಂದು ಬಣ್ಣಗ ಲೇಟ್ ಆತನ ಇತ್ತೆ ಬೆಚ್ಚವಾತಿರು ಅಲ್ಲಿ ತುಲಿ ಓ ಪದ್ಮಾವತಿ ಯಾನ್ ಮತ್ತೆ ಇವರ ಬಲ ಎಷ್ಟು ಪೋಯ್ ಬಲ ಆಂಡತ್ತ ಕನಕ ಲೋಡಾದು ಮಿಲ್ಲಿಡ್ದು ಟೆಂಪ ಬಿದಾಡ್ದು ದಾದಿ ದಾದಿ ಬಂಡಿ ನೀರು ಕನಕ ಲೋಡಾದು ಟೆಂಪ ಮಿಲ್ಲಿಡ್ದು ಬಿದಾಡ್ದು ಉದಿತ ಕನಕಲೋಡಾತಿನ ఒక మల్ల దేవిర్దు ಒಂದು ಬತ್ತಿಲಕ ವರ್ಪ ಮಾರೈದಿ ಅಂತಪ್ಪ ಪೊಂಜಲ ಬಂಗ ಪೊಂಜಲ ಗೊತ್ತು ನಿಕ್ಲೇದ ಗೊತ್ತು ಅಂಜುಲಿಗೆ ಹಾ ದುನಿಯಾಡು ಬಾಕಿದಾಕಲು ಊರ ಬೆದ್ದಿದ್ದೀರಿ ಈ ಹೊರ್ತಿಯ ಬೆದ್ದುನು ಬಾಕಿದಾಗಳೆಲ್ಲ ಬೆದ್ದಿದ್ದಾರೆ ಬೆದ್ದ ದಿನಕಲು ರಟೇ ಜನ ಏರಿ ಜಯಲಲಿತಲ ಮಮತಾ ಬ್ಯಾನರ್ಜಿಲ ಇಂದಿ ಇರೆಗೆ ಏರ್ ಪೆತ್ತಿಜಿ ನೀರೆಗ್ ದಾನಿ ಈರ್ನ ಬಡಿದಿ ಪೆದ್ದು ಅಲತಿ ಈ ಬೆದ್ದೋಡಿ ಅವಳ ಖಾಲಿ ಸಿಂಗಲ್ ಬೆದ್ದದ ಬರ್ಪಿನತ್ತಿ ನಮ್ಮ ದಾಖಲೆ ಮಲ್ಪಡು ಗೊತ್ತಾಯ್ತ ಎಂಚಿನ ದಾಖಲೆ ನಮ್ಮ ಎಂಚ ಕೌರವ ಇರ್ಲಕ ನೂದು ಬೆದ್ದೋಡಿ ಅವೊಂಜಿ ದಾಖಲೆ ಹಾಕೊಂಡು ಅಂದಪ್ಪ ಇತ್ತದ ಕಾಲ ದಾಖಲೆ ಮಲ್ತ ನಾವು ಅತ್ತಿಗೆ ಈ ಐಕೆ ಈ ಟೈಮ್ ಪೂರ ಪರ ಬೆಚ್ಚ ಬಾತೆರೆ ಅಲ್ಲಿ ಏಪಲ ಒಂಜಿ ಕುಸಿಟ್ಟು ಪಡ್ಗೋತನ ಕುಸಿಟ್ಟು ಬೆದ್ದೋಡು ಬರಡು ಯಾನ್ ಕುಸಿಟ್ ವಿಷಯ ಪನೋಡಿ ಎಂಗಿನ ಎಂಕ್ಲೆಗ್ ಬರ್ಪಿನ ಬಂಜಿ ನಿಕ್ಲೆಗ್ ಬೈದೋಡು ಓ ಎಂಕ್ಲೆಗ್ ಬಂಜಿ ಬೈದಿನ ಸಂಗತಿ ವ್ಯತ್ಯತ್ತಂದು ಎಂಚಿನೆ ಪಾರ್ಬೋದು ಲೇಡಿ ಗೋಸಂಡ ಬೆದಿದ್ದು ಬುಲೆಟ್ ಇಟ್ಟು ಬರ್ಪು ಜಡ ಗಡ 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 ನಾಕಿದ ಅನುಲೆಗ್ ಬುರವಿಸ್ತು ನಮ್ಮೆ ಬೆದಿದ್ದು ಬಚ್ಚಿನವ ಬೈಯಾಡು ಕಬಡ್ಡಿ ಉಂಡ ಬರ್ಪೆ ಆತ ಕೆಪಾಸಿಟಿ ಅಂದ ಅವಾಗ ವಿಶ್ಮಲ್ ತಂದ್ ಬರ್ಪಾರ ಎಂಚ ವಿಶ್ವಾಲ್ ತಂದು ಬರ್ತೀನಿ ಕಬಡ್ಡಿ ಗೊಬ್ಬರ ಬೈಯಾಗ ಬೈಯಾಡು ಕಬಡ್ಡಿ ಹೋಗ್ತೀನಿ ಆಸ್ಪತ್ರೆದ ಬಾಲಿ ನಮ್ಮೆಲ್ಲ ತೊಂಬರ್ಪೇಡು ಆಯ್ತ ನೆನಪೇಜು ಮಾರ್ರೆ ಯಾನ್ ಎಣ್ಣಿದ್ದೀನಿ ಎಂಚ ಪೆದ್ದುನು ಬರ್ಪಿನಿ ಗೊಪ್ಪುನುಂದು ವಾ ಅಂದು ಬಾಲೆ ಉಂಡದ ಬಾಲೆ ಬರ್ಬಿಯಾ ಎಂಚಿ ಬಾಲೆ ಇಲ್ಲಡೆ ಬರ್ಬಾಯ್ ನಾಡೊಂದು ಬರ್ಬಿ ಮಲ್ಲ ಸಂಗತಿ ಅಲಜ್ಜಿ ನಾಡೊಂದು ಬರ್ಪಿನ
ಒಂದು ಕೆಲಸ ಅಲ್ಕ ಡಾಕ್ಟರ್ ವಾಟ್ಸಾಪ್ ಕಡಪುಡಿ ಬೋರ್ಡ್ ಇತ್ತಂಡದಿ ಒಂದು ನಿಜನ ಡಿಲೀಟ್ ಮಾಡ್ಬೋದು ಇತ್ತ ಗ್ರೂಪ್ ಉಲ್ಲ ಜಾಸ್ತಿ ಆತನತೆ ಹೆಚ್ಚಿನ ಮರಲ ಬಾತೀರ್ನಿ ಮರ್ಲಿ ಆನ ತೀರ್ ಬಾತೀರ್ನು ಒಂಜಿ ಕಂಜಿ ಬಾರ್ದು ಸವತ ಈತ ಪೆತ್ತ ಸೀದ ವಾರ ಪೂಜೆ ಒಂಜಿ ಕಾಟ್ ಕಂಜಿ ಬಾರ್ದು ಕಂಜಿ ಗಾಲಿ ಬೀಜದ ಸೀದ ಲೆಡಾರ್ ಪೂಜಾ ಅಂಚ ಬಾಲಿ ಬರು ಓ ಈರ್ ಲಂಚಿನ ಬೈದಿ ನೋಡು ರೊಟ್ಟಿ ಬಾರ್ ಜೋರ್ಲ ಈ ಕೈಕ್ ಮಾತ ಮಂಡ್ಯ ಚಾನಲ್ ಪೋಚಿ ಗೊತ್ತಾಯ್ತ ಬಾಲೆ ಬರ್ಪುಂಡು ಬಾಕ ನಮ್ಮೊಟ್ಟಿಗೆ ಬಾಲೆ ಬರ್ಪುಂಡು ಬೇಸಂಗತಿ ಈ ಟೈಮ್ ಪೂರ ಎಡ್ಡೆ ಒಂಜಿ ಇನ್ನೇನ್ ತೆತ್ತು ನೋಡಿ ಧೈರ್ಯ ತೆತ್ತು ನೋಡಿ ಪೋಯ್ ಬೆದಗ ಪೋಯ್ ಟೆಸ್ಟ್ ಪೋಯ್ ಇಂದಿ ಸ್ಟೆಸ್ಟ್ ಪೊಪ್ಪಿನ ದುಮ್ಮಡ ಷಷ್ಠಿ ಪೋಪಿನ ಹಿಡಿದು ದಾದಿ ಮಕ್ಕ ನಿನ್ನ ಬಾಯಿ ಅಡ್ಡ ಊರ್ನ ಇಂದಿ ದಾದಿ ಗೊತ್ತಲ್ಲಿ ಬಂಜಿನ ಕ್ಲಾಸಿನುಂಡತಿ ಕಂಡನರ್ ನಡಪಡ ಬಿಡ್ಚ ಖಂಡಿತವಾದು ಪ್ರತಿಯೊಂಜಿ ನಿನ್ನ ಕಂಡನೆರ್ಲಿಗೆ ಈರ್ ಮೂಲ್ ಬೈದಿನಕ್ಲೆನ ಕಂಡನೆರ್ಲ ಎಂಜಿನ ಅನ್ಪಿನಿ ಬನ್ನಾಗ ಪ್ರತಿ ಓರಿಯಾಗಲ ಎಂಜಿನ ಅನ್ಪೆ ಬನ್ನಾಗ ನಿಕುಲು ಮದುವೆ ಆತಾರ್ನಂಡ ಬಡಿದಿನ ಒಂಜಿ ಆಸೆಯನ್ನು ನಡಪಾಲಿ ನಿಕುಲು ದಾಗಿ ನಡಪೋಜಾರ್ ನಿಕುಲು ಅಂದು ನಿಕುಲು ವಾ ಕರ್ಮ ನಿಕುಲು ಮದ್ವೆ ಆತಿ ನಿಕುಲು ಕುಸಣ್ಣದ ಅಂದಾರ ನಿಕುಲು ಮದ್ವೆ ಬಣ್ಣ ಒಂಜಿ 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 ಹಾಲ್ಗೆ ಏತ್ ಖರ್ಚುಂಡು ಒಂಜಿ ಒಂಜಿ ಫಂಕ್ಷನ್ ಮಲ್ಪರ ಏತ್ ಖರ್ಚುಂಡು ಈತ ಮಾತ ಮದ್ವೆ ಆತ ನಿಕ್ಲೆ ಒಂಜಿ ಬಡಿದಿನ ಒಂಜಿ ಆಸೆ ನಡಪಾರ ಅಪ್ಪಿ ಬನ್ನಾಗ ಕರ್ಮ ನಿಕುಲು ಮದ್ವೆ ಆತಿ ನಿಕುಲು ನಿಗತ್ತೆ ಆಸೆ ಉಂಡ ಅಂದಿ ಯಾನ್ ನಡಪೋಜನೆ ಅಂದಿ ದುಂಬೆ ಬಂತೋಡು ಛೇ ಉಂಡ ಆಸೆ ನಡಪೋಡ ಆವಿ ನಡಪ ಆಸೆ ನಡಪ್ಪ ನಡಪು ಆಸೆ ನಡತೀನಿ ಅತ್ತು ಬಲ್ತೀನಿ ನನ ಎನ್ನ ಬಡದಿಗೆ ಆಸೆ ಅಜ್ಜಿ ನಡತನು ಇತ್ತೆ ಆಸೆ ನಡಪ ನಂಚನೆ ಜನ ಬಲಿಪೋನತ್ತಿ ದೇ ಬಂಜಿನಕ್ಲಿ ಗುಂಡತಿ ಒಂಜಿ ತಿನ್ಪಿನ ಆಸೆ ಒಂಜಿ ಕೇನ್ನ ಆಸೆ ಒಂಜಿ ತೂಪಿನ ಆಸೆ ಇಪ್ಪುಂಡು ಯಾನ್ ಅವೇನ್ ಪಂಡಿನಿ ಈ ಸಂದರ್ಭ ನಿಕ್ಕೊಂಜಿ ಆಸೆ ಹಾಪುಂಡು ದಾದಪ್ಪನಾಗ ಏರ್ಟೆಲ್ ಟವರ್ದ ಮಿತ್ತಬಹುದು ಇಡೀ ತೊಕ್ಕೊಟ್ಟು ಓಡುವಂಡದು ನಾನು ಕಡಪುಡ್ನೆ ನಂದೆ ಯಾನ್ ಅವೇನ್ ಮತ್ತೆ ಕೇನ್ ಒಂಜಿ 16 ಗಂಟೆಗೆ ಈ ಟೈಮ್ ನಿಕ್ಕೊಂಜಿ ಆಸೆ ಹಾಪುಂಡು ಜೀನ್ಸ್ ಪ್ಯಾಂಟ್ ಬಾರ್ದು ಬುಲೆಟ್ ಇಡ್ಬೋಡು ಕಡಪುಡ್ನೇನು ಅಂದ ಅವು ಮಾತ ಬೊರ್ಚಿ ಅಂಚಿನ ಮಲಮಲ್ಲ ಆಸೆಲೇನು ಪೂರ ನಡಪಾರೆ ಏನಾರು ಸಾಧ್ಯ ಅಜ್ಜಿ ನೆನಪುದಿಲ್ಲ ಈ ಮಲಮಲ್ಲ ಎಂದಲ ಕೇನು ಈ ಆಪಿನೇನೆ ಕೇನು ಎಂಜಿನ ಉಂದಿ ಈ ರಾಕ್ಷಸುಡು ಪದ್ಯ ಪನ್ಪುನಾರತಿ ಏಪಲ್ಲ ನೀ ನಾನು ಮಾನದೆ ಪೋಪಿನತ್ತೆ ಅಪ್ಪಗೆ ಅಂಜೆತ್ತು ದಿಪ್ಪುಚನೆ ಬಗ ಏರೆ ಕಂದೋಡಿ ವನ್ಯಾನ್ ಪದ್ಯಾನು ಎಂಕಿನಿ ಉಂಡತಿ ಈರ್ನ ಬಾಯಿಡೇ ಪದ್ಯಕ್ಕೆ ನೋಡು ಬಾಯಿಡತ್ತಂದೆ ಬೇತೆಗಡೆಟ್ಟು ಬಂತೀನಿ ಹೆಂಗೆ ಗೊತ್ತು ಮಾತಿರ್ಲ ಬಾಯಿಡೆ ಪದ್ಯ ಬಂದ್ಪಿನಿ ಗೊತ್ತಾಯ್ಜ ನಿಕ್ ಗೊತ್ತುಜಿ ಪದ್ಯ ಬಂಡದಿ ಒಟ್ಟಾರಕ್ಕೆ ಏನೋ ಐ ಆತಿ ಪದ್ಯದ ಬೇಸಿ ಎಂಚುಂಡು ಗೊತ್ತುಂಡ ಪದ್ಯ ಒಂಜಿ ಆವಡು ನಂಡ ಆಯ್ಕೆ ಒಂಜಿ ತಲಕಟ್ಟು ಬಂದ್ಪಿನುಂಡು ಅಂದಿ ನಂಗೆ ಇಲ್ಲಿಗೆ ಎಂಚ ತಲಕಟ್ಟು ಉಂಡುಲ್ಲ ಅಂಚನೆ ಪದ್ಯಗಳು ಒಂಜಿ ತಲಕಟ್ಟು ಉಂಡು ತಲಕಟ್ಟದ ಮಿತ್ರ ಒಕ್ಕ ಪದ್ಯ ಎಂಚಂದ ನನಗೆ ಪಂಡುಗೊರ್ಪೆ ಒಂದು ನಿಮಿಷ ಒಂದು ಬೋನ್ಲೆಸ್ ಕೋಡ್ಲೆಸ್ ಹಲೋ ಚೆಕ್ ಚೆಕ್ ಹೌದೇಗಿ ಅವು ಅಂಚ ಮಲ್ಪನಾಗಲೇ ಗೊತ್ತಾಪು ಸಿಂಗಿಂಗ್ ಸಟ್ ಮಾಡ್ತಾರೆ ಅವು ಸಿಗ್ನಲ್ ಅವು ಚೆಕ್ ಚೆಕ್ ಅಂಚ ಮಾಡಿ ಬರಲಿ ಸಟ್ ಹಾಕ್ತಾರೆ ಇತ್ತೆ ತಲಕಟ್ಟಿ ಎಂಚ ಸಂಗೀತದ ತಲಕಟ್ಟಿ ಎಂಚ ಅಂತ ಪಂಡು ಸದರಿ ಒಂದು ಆಗುಂಬೆ ಸದರಿನ ಒಂದು ಚಾರ್ ಮಾಡಿ ಸದರಿನ ಒಂದು ಒಂದು ಗೊತ್ತು ಒಂದು ತಲಕಟ್ಟು ನನ್ನ ಪದ್ಯ ಅರಿಪಾಡುದೇ ಅರಿಯಪ್ಪೇ ಗಂಜಿಗೆ ಅರಿಪಾಡುದೇ ಅರಿಯಪ್ಪೆ ಗಂಜಿಗೆ ಅರಿಪಾಡುದೇ ಅರಿಪಾಡುದೇ ಅರಿಯಪ್ಪೇ ಗಂಜಿಗೆ ಅರಿಪಾಡುದೇ ಅರಿಯಪ್ಪ ಹೆಚ್ಚಿನ ಐಟ್ ಅರಿಯಪ್ಪೆ ಗಂಜಿಗೆ ಅರಿಪಾಡ್ನ ಮಾತ್ರನ ಬೇತ ದಾಲ ಇಜ್ಜೋಡು ಅರಿಪಾಡ್ದಿನಿ ಮಾತ್ರ ನಾನು ಉರ್ಕಾರ್ದು ಕಾಬಿಡ್ರಿ ಎತ್ತು ದುಂಬಿ ಕಾಬಿಡಿ ಅಲ್ಲ ವೈಕ್ಯಾನೆ ಪಡದಿನ ಎದುರು ಪದ್ಯವಾನ್ ಭುಜವಾನ್ ಹೆಚ್ಚಿನ ಕರ್ಮದ ಪದ್ಯ ಈ ಪಂಡ ನಂಬಯ ಮುರಾನಿ ಒಂಜಿ ತೊಕ್ಕೊಟ್ಟು ಬಾರಿ ಮಲ್ಲ 5,000 ಜನತ ಸಭೆ ಯಾನೊಂಜಿ ಪದ್ಯ ಬಂತೆ ಅವಲ ಓ ನಮ್ಮ ಭಾರತದ ನಮ್ಮ ತುಳು ನೆಲತ್ತ ಒಂಜಿ ಕ್ರೀಡೆದ ಬಗ್ಗೆ ಲಿರಿಕ್ಸ್ ಬಂಡದು ಒಂಜಿ ಆತುಲಾಕಿದ ಒಂಜಿ ಪದ್ಯ ಬಂತೆ 5,000 ಜನ ಎದುರು ಇತ್ತಿರತ್ತ ಅಕುಲು ಮುಲ್ತುರ್ದು ಲಾಕದು ಗೇಟ್ ದಲ್ಪ ಕಾತುಗುಲ್ತೀನಿ ಏಪ್ಪ ಇಂಬಿ ಬರ್ಪೇನ್ ದಾಯ್ಕೊಡು ಅವ ಎಂಬ ಕಾನ್ಪೆ ಪದ್ಯಗೆ ನಗಂದ ಜಾಬನಿಕ್ ಅಂಚಿನ ಪದ್ಯನೇ ಪನ್ಪೆತ್ತೆ ಅವ ಒಂದು ನಿಮಿಷ ಹಲೋ ಚೆಕ್ ಆಡತ್ತ ಕೋರಿ ಕಟ್ಟುವ ಶುಭ ವೇಳೆ ಕೈಯಲ್ಲಿ ಬಾಲಿನ ಮಾಲೆ ಕೋರಿ ಕಟ್ಟುವ ಶುಭ ವೇಳೆ ಕೈಯಲ್ಲಿ ಬಾಲಿನ ಮಾಲೆ ಯಾರಿಗೆ ಗೆಲೆಂದು ಇಳಿ
ಯಾರಿಗೆ ಸೋಲೆಂದು ಅನ್ನೆ ಮೆಗ್ಗೆ ಮೆಗ್ಗೆ ಫಲಯೇ ಕಲಪತಿ ಕೂತಿರಲು ಪುಟಾಣಿ ಜೋಕುಲು ಬಟಾಣಿ ತಿನ್ನುತ್ತ ಕ್ಯಾಂಕು ಎನ್ನುತ್ತಿರಲು ಅಂಕಲ್ ಅಂಕಲ್ ಲಿಕ್ಕ ಸರ್ ಮನದಲ್ಲಿ ಗೋಡಿಟ್ಟು ಬಜ್ಜಿ ಮಾರ್ ಇಜ್ಜಪ್ಪ ಬೊಡೆದಿಯೇ ಪಲ ಸರಿ ಆಪುನಿ ಇತ್ತೆ ಗೊತ್ತಾಂಡು ಗೇಟ್ ತಲ್ಪ ದಾಯಕ ಹಾಚ್ಕೊಳ್ತೀನಿ ಎಂದು ಕೊರ್ರೆ ತೀರಿಗೆ ಅವ ಅಂದೆ ಅತ್ತಂದೇರು ಬಂದಳು ನಾನು ఒక ಕೇನ್ ಪನ್ಯಾನ್ ಅಪ್ಪ ಬಿ ರಸ್ಟ್ ಹೋಯ್ ಅಂದಿ ದಾದಿ ಗೊತ್ತಂಡಿ ಎನ್ನ ಬಾಯ್ಕೆಗೆ ದಿನ ಆತನತಿ ದಿನ ಚೇಂಜ್ ಮಾಡ್ಬೋದು ಅಲ್ಲ ಜಾತ್ರೆಗೆ ದಿನ ದಿತ್ತಿನತ್ತ ಪ್ರತಿಯೊಂದು ಭಾರತ ದೇಶದ ಬಾಲೆ ಅಕಲ್ನಾಕನ ಅಪ್ಪೆನೊಂದು ಬಾಯಿಕೆ ತುಯರ್ತಿ ಕುಚಿ ನೆಂಜಿನೊಂದು ಕಟ್ಟೊಂದು ನಮ್ಮ ಚೇಂಜ್ ಮಾಡ್ಬೋಡು ನಮ್ಮರ್ದು ಅವು ಸಾಟ ಆಡು ಚೇಂಜ್ ನಮ್ಮರ್ದು ಚೇಂಜ್ ಆಡು ಅವಿಂಚಿ ಈ ಬಾಲೆ ನಿಕ್ ಬಾಯ್ಕೆ ಎತ್ತೆಚ್ಚಿ ಈ ಬಾಲೆ ಬೆದ್ದೋಡು ಬಾಲೆ ಬೆದ್ದದು ಬಾಲೆ ನಮ್ಮ ಮಲ್ಲೆ ಮಲ್ಪುವ ಐದು ಬಾಲೆನ ಸಾಲೆ ಕಡ ಪಡುವ ಮಿಡ್ಲು ಒಂಜಿ ದಸರಾ ರಜೆ ಬಣ್ಣದಿಕ್ಕೊಂಡು ಆ ಟೈಮುಡು ನಿನ್ನ ಬಾಯ್ಕೆ ಮಲ್ಪುಗ ಬಾಲೆಲ್ಲ ಹೋಗಿ ಯಾವುದೇ ನೆಟ್ ದಾದ ಫಾಯ್ದ ಅಂದು ನಿಕ್ಕೆ ಅನ್ ಫನ್ ಫ್ಯಾನ್ ದಾದಿ ಇತ್ತೆ ನಿಕ್ಕೆ ತುಂಬಿ ಬಾಯ್ಕೆ ಮಲ್ಕೊಂಡು ಯಾನೊಂಜಿ ಬಂಗ ಬತ್ತದ ಒಲ್ತಲ್ಲ ನಿಕ್ಕೊಂಚೂರು ಒಟ್ಟು ಮಲ್ತದು ಕಾಸು ಒಟ್ಟು ಮಲ್ತದು ಒಂತೆ ನಿಕ್ಕೆ ಭಕ್ಷ್ಯ ಭೋಜ್ಯలను ಬಳಸುವೇನ್ ಒಂತೆ ಪೊರ್ತೊಂಡೆ ಚಕ್ಕುಲಿ ಒಂದು ಪೂರ ಈ ತಿನ್ಪ ನಿಕ್ ಓರಿ ಉಂಡು ಎಂಜಿನ ಅಲ್ಪ ಯಾನ್ ಊರ್ದಕ್ಲೆ ಪಟ್ಟುನು ಅಕಲ ಅಮ್ಮೆ ನಾನು ಎನ್ನ ಕಾಸು ಇರ್ತೀನಿ ಅಂದಿ ಸಾದಿ ಬಾರೆ ಎನ್ನ ಕಾಸು ಊರಿ ಹಾಕಲ್ಲ ಜೋಕುಲೆ ಅತನ ಊರಿ ಹಾಕಲ್ಲ ಬಾಕಿದಾಕಲೆ ಬೋಡ ಅವೇ ಬೊಕ್ಕನ್ನ ಅಂಡದಾನೆ ಅಪ್ಪಡು ಈ ತಿನ್ಪ ನೀ ಕೋರಿ ಉಂಡು ಎಂಜಿನ ಅಲ್ಪ ಯಾನ್ ಬಾಲಿಗೆ ನಮ್ಮ ಬಾಲೆಗೆ ಯಾನ್ ಬೆಂದಿನ ಎನ್ನ ಬಾಲೆಗೆ ಹೋಪಿನತ್ತ ಯಾನ್ ಈ ಸೈತಿನಟ್ಟ ಬೆನ್ಪಿನೇರಿ ಎನ್ನ ಬಾಲೆಗೆ ಅತ್ತ ಊರಿ ಹಾಕಲ್ಲ ಬಾಲೆಗೆ ಅಂದೆ ಅವು ಬಾಯ್ದ ಯಾನೊಂದು ಐಡಿ ಪಂಚನೆ ಮಲ್ಪರಿ ಎಂಜಿನ ಅವನಿಗೆ ಆಗ ಮದ್ನೆ ಮಲ್ತೀನಿ ಬೊಕ್ಕ ಆಯನ ಬೊಡಿದಿಗ್ಲ ಎಂಕ್ಲ ಒಟ್ಟಿಗೆ ಬಾಯ್ಕೆ ಬಣ್ಣ ಇಂಚ ಒಂದು ಸೂಪರ್ ಮಾರಾಯ್ತಿ ಏನು ಬಾಯ್ಕೆ ಹಾಪಿನಿ ಏಪಿ ಯಾಪ ಬಂಜಿಡ್ ಬಾಲೆ ಇಪ್ಪನಾಗ ಮಾತ್ರ ಬಾಯ್ಕೆ ಹಾಪಿನಿ ಬಾಲೆ ತೀರ್ಥಪ್ಪನಾಗತ್ತ ಸರಿ ಬಾಯ್ಕೆ ಬಾಯ್ಕೆ ಬಣ್ಣ ಆಯ್ಚಿ ಎನ್ನ ಬಾಯ್ಕೆ ಗುಂಡತಿ ಎನ್ನ ಮೈಲ ಮಂಡದ ಮಾತ ಪುಂಜ ನೊಕ್ಲೆ ಬರ್ಪೀರಿ ಮೈಲ ಮಂಡಲ್ದ ಮಾತ ಪುಂಜ ಬರ್ಪೀರಿ ಬರಡು ಮಣ್ಣಾಕಲ ಕುಟುಂಬದ ಅತ್ತೇನು ಮೈಲ ಮಂಡಲದಾಕಲ ಮಾತ ಮೈಲ ಮಂಡಲದಾಕಲ ಕುಟುಂಬದ ಬರಡು ಪಾತ ಎಲಿ ಪಾಸನ ಕೊರ್ದ್ಯಾನ್ ಪಾರ್ದ್ಯಾನ್ ಕೆರ್ದ್ಯಾನ್ ಆಗ್ಲೇನು ಮೈಲ ಮಂಡಲ ಒಂಜಿಲ ಪಾಜಾರು ಒಂಜಿ ಮೈಲ ಮಂಡಲ ಬಿಡೇನು ನಮ್ಮನೆ ಮೂಲ ನಾಟದ ಬೇಡದ ಏರಿಯಾರು ಮಂಡೇಚರಲ್ಲ ಅಲ್ಲಿ ಮೈಲ ಮಂಡಲ ಲೆಪ್ಪರೆ ಬಿದ್ದಾರ್ದ ಅಲ್ಲಿ ಎಲ್ಲ ನೀ ನಾಗ ಮಂಡಲ ಉಂಡು ಆ ಮೈಲ ಮಂಡಲ ಊರು ಅಡೆಬಾರ್ದು ಧರ್ಮ ಒಣಸುಂಡು ಜಾಗ್ರತೆ ಬರ್ತೇಂದ ಇರ್ ಕಂಜೂಸ್ ಮಲ್ಪನ ಬರ್ಚಿ ಅಕುಲ್ ಬರ್ಪಿ ನಿಘಂಟ್ ಈರೆನ್ನ ಬಾಯ್ಕೆ ಓಲ್ ದೀಪಿನಿಂದ ಎಂಕ ಮೂಲೆ ಬನೋಡು ಇರುತ್ತೇನೆ ಬನೋಡು ಬಾಯ್ಕೆ ಓಲ್ ದೀಪಿ ಈರ್ ಓಲ್ ದೀಪಾರಿ ನಿನ್ನ ಸೀಮಂತ ಕಾರ್ಯಕ್ರಮವನ್ನು ಮಂಗಳೂರು ನೆಹರು ಮೈದಾನದಲ್ಲಿ ಇಡಲಾಗಿದೆ ಇಲ್ಲಿಂದ ಕಿನ್ಯದಿಂದ ನಿನ್ನ ಮೆರವಣಿಗೆ ಹೋಗಲಿಕ್ಕೆ ಮೆರವಣಿಗೆಯಲ್ಲಿ ಒಂದು ವೆರೈಟಿ ಬೇಕಲ್ಲ ಅದಕ್ಕೆ ಬೇಕಾಗಿ ಟಿಪ್ಪರ್ನ ಬಾನೆಟ್ನ ಮೇಲೆ ನಿನ್ನನ್ನು ಸರ್ವಾಲಂಕಾರ ಭೂಷಿತಲಾಗಿ ಕೂತುಕೊಳ್ಳಿಸೋದು ಇಲ್ಲಿ ಒಂದು ವಜ್ರ ಖಚಿತ ಕಿರೀಟ ವಜ್ರದ್ದು ಸುಳ್ಳು ಅದು ಇದೆ ಎಲ್ಮಿಂದು ಇದು ಕಿರೀಟ ಇಲ್ಲಿ ಒಂದು 4 ಕೈ ಇಲ್ಲಿ 4 ಕೈ ಆ ಕೈಯಲ್ಲಿ ಕತ್ತಿ ಕೊಟ್ಟು ಉರುವನೆ ಬರ್ಚನೆ ಪಿಕ್ಕಾಸ್ಗಳನ್ನು ಕೊಡಲಾಗುವುದು ಇಲ್ಲಿಂದ ಟ್ಯಾಬ್ಲಗಳ ಜೊತೆ ನಿನ್ನನ್ನು ಮೆರವಣಿಗೆಯಲ್ಲಿ ಕೊಂಡೋಗಿ ಅಲ್ಲಿ ಪ್ರತಿಷ್ಠಾಪನೆ ಮಾಡಲಾಗುವುದು ಎಲ್ಲಿ ಮಂಗಳೂರು ನೆಹರು ಮೈದಾನದಲ್ಲಿ ಅದಕ್ಕಿಂತ ಮುಂಚೆ ಒಂದು ಆ್ಯಡ್ ಬೇಕಲ್ಲ ಪೇಪರಿಗೆ ಉದಯವಾಣಿಯಲ್ಲಿ ಅದಕ್ಕೊಂದು ಆ್ಯಡ್ ಇದೇ ಬರುವ ತಾರೀಕು 7ರಂದು ಶ್ರೀ ಪದ್ಮಾವತಿಯವರಿಗೆ ಸೀಮಂತ ಕಾರ್ಯಕ್ರಮ ಇರುವುದರಿಂದ ತಾವೆಲ್ಲರೂ ಜೋಕುಲು ಬಾಲೆಲು ಕಂಜಿಲು ಕೈಕಂಜಿಗಳೊಂದಿಗೆ ಬಂದು ಶ್ರೀಮುಡಿ ಗಂಧ ಪ್ರಸಾದವನ್ನು ಸ್ವೀಕರಿಸಿ ಬಾಯ್ಕೆಯ ಸೃಷ್ಟಿಕರ್ತನಾದಂತಹ ಬಾಲೆಯ ಅಮ್ಮೆರನ್ನು ಕವರು ಕೊಟ್ಟು ಸನ್ಮಾನಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ಳುವ ಅಷ್ಟೇ ಅಲ್ಲದೆ ಬಂಧುಗಳೇ ಕವರು ಕೊಟ್ಟು ಖಾಲಿ ಹೋಗಬೇಕೆನ್ನುವಂತಹ ಫೀಲಿಂಗ್ ತಮಗೆ ಬರಬಾರ್ದಲ್ಲ ಅದಕ್ಕೆ ಬೇಕಾಗಿ ಇವಳ ಅಪ್ಪೆ ನನ್ನ ಮಾಮಿ ಸುಮಿತಾ ಅವರಿಂದ ಕೂಚಿಪುಡಿ ನೃತ್ಯ ಖಾಲಿ ಅಪ್ಪೆಯನ್ನು ನಲಿಸಿದರೆ ಅವಳ ಅಮ್ಮಿಯರಿಗೆ ನಂಜಾಗ್ತದೆ ಅದಕ್ಕೆ ಬೇಕಾಗಿ ಇವಳ ಅಮ್ಮಿಯರು ಅಂದರೆ ನನ್ನ ಮಾಮು ಅವರಿಂದ ಚಾತಪುಡಿ ನೃತ್ಯ ಇದನ್ನೆಲ್ಲ ಧರ್ಮಾರ್ಥವಾಗಿ ವೀಕ್ಷಿಸಬಹುದು ಬಂಧುಗಳೇ ಅಂದ ಈ ರಕ್ಲಿ ನಲ್ಪವರ ಅಂದು ಈನ ಕೈಕಾಲು ಮುರುಟುದನ ಅಂದಿ ಮುರುಟುದನ ಈನ ಕೈಕಾರೆ ಎನ್ನ ಕುಟುಂಬ ಎಡ್ಡೆ ಕುಟುಂಬ ನಿನ್ನ ಕುಟುಂಬ ಚಲ್ಲು ಕುಟುಂಬ ಈಗ ನಲಿಪಾವನಿ ಏ ಮರ್ಲೇರ್ಲಾಗ ಬಾತೇರ ಅಂಡ ಕೆತ್ತಂಡೆ ಗುಲ್ಲವೆ ಗೊತ್ತಾಯ್ತಾ ಆಕ್ಲೇನು ಮಕ್ಲೇನು ಏರೆಲ್ಲ ಪೆರಜಿ ಬಾಯ್ಕೆಗೆ ಈಗ ಬಾಯ್ಕೆ ಅನ್ನು ಮಲ್ಪೆ ಒಂಜಿ ಕೋಡಿ ಮೂಲೆಡಿ ಇಲ್ಲದ ಕುಲ್ಲವನು ಒಂಜಿ ಬಾರೆದೇರೆ ರಡ್ಡು ಪುಂಡಿ ಒಂಜಿ ದೊಂದಿ ಅಂದ ಪುಂಡಿಲ ದೊಂದಿಲ ಉಂಡತಿ ಈರೆಲೆಂಜಿ ಗೊಟ್ಟ ಕಾಪರತಿ ಆನಿ ಉಲೆಲೆಪ್ಪನಗ ಮಲಮಲ್ಲ ಪುಂಡಿ ಮಲ್ತಿ ಪವಿ ಅಂಡ ಯಾನು ಗೊಟ ಕಂಡ ನಿನ್ನಂದ ಜೀ ಒರಿ ಬಂದ ನಿನ್ನ ಕಂಡನಿ ಸುನಾಮಿ ಪೋಂಡ ಸಿಂಗಲ್ ಬೋಪುಜೆ ಪೂರ ಹೋಯ್ತೊಂದೇ ಹೋಪಿ ನಾವು ನಮಕ್ ಈ ಪುಟ್ಟುಡ್ದ ಗಲಾಟೆ ದೇಪ ಅಂಗಿ ಪ್ಯಾಂಟ್ ಚಡ್ಡಿ ಬರದೆ ಬತ್ತಲೆ ಬಲಿ ಪಂಚಿ ದಾದಿ ಗೊತ್ತುಂಡಿ ಬಾಯ್ಕೆ ದಾನಿ ಬಂಗಾರ ಪಾಡ್ನ ಕ್ರಮ ಉಂಡುಗೆ
ಏರಾಯಿ ಮೂಜಿಗೆ ಹಸ್ದೆ ಮಲ್ದಿ ನೀವು ಬಂಗಾರ ಪಾಟ್ ನಕ್ರ ನೀಕು ಬಂಗಾರ ಬೋಡ ಒಂಜಿ ಕೆಲಸ ಅಲ್ವಗ ಎಂಡೊಂಜಿ ಸೈಕಲ್ ಚೈನ್ ಉಂಟು ಬರತ್ ಅದಕ್ಕೆ ಮಂಜಲ್ ಫೈಂಟ್ ಹಾಕದು ನಿನ್ನ ಕೆಕ್ಕಿಲು ಪಾಡುವೆ ಈ ಬಲಿಬಲ ಬಾಕಿದ ಪೊಂಜಲಿ ಪುರ ನಂಜಾಮುಡು ಎಷ್ಟು ತೊಳ್ಳೆ ಬಂಗಾರ ಹಾಕಿದ್ದಾನೆ ಗಂಡ ನಮ್ಮ ಗಂಡಂದಿರಿದ್ದಾರೆ ಪ್ರಯೋಜನವೇ ಇಲ್ಲ ಅಂದ್ ಅಕಲ್ ಗಂಡನರ್ಲೆಗೆ ನೀರಿಯಾರ ಸುಮಾರು ಪ್ರಾವಂದ ಸೈಕಲ್ ಜೈ ನೀರೇ ಪಾಡನ್ ಪೋಲಿ ಎಲ್ಲ ತೆಡ್ಲ ಹಾಕುನೆ ಕಾಪುನ್ ಒರಿ ವಾರಿ ಇತ್ತೆ ಈ ಎಂಜಿನ ಬಂಗಾರದ ಸುದ್ದಿದೆ ತಾತ ನಿಕ್ 8 ಕಿಲೋ ಬಂಗಾರ ಅಯ್ಯೋ ಕಿಲೋನ ಎನ್ನ ಬಂಗಾರ ಕಂಡನಿ ಲಿಸ್ಟ್ ಮಲ್ಪಲೆ ಎಂಕ ಕೊತ್ತಂಬರಿ ಸರ ಜೀರಿಗೆ ಸರ ಬೆಳ್ಳುಳ್ಳಿ ನೀರುಳ್ಳಿ ಇದನ್ನು ಚೆನ್ನಾಗಿ ಕೊಚ್ಚಿ ಅಲ್ಲಿ ಗುಜು ಗುಜು ಕೊದಿಯುತ್ತಿರಂತ ಕುದುಪಿಗೆ ಪುಲ್ಕ ಹಾಕಿ ಸ್ವಲ್ಪ ಮೂಕುದ ಪೊಡಿ ಸ್ವಲ್ಪ ಗರ್ಗಾಸದ ಪೊಡಿಯನ್ನು ಹಾಕಿರಿ ಕಲಸಿರಿ ಮಟನ್ ಹಾಕಬೇಕು ಖಾಲಿ ಕಲಸೋದಲ್ಲ ಮಟನ್ ಅದು ಬೇಯ್ದ ಮೇಲೆ ಹೀಗೆ ತಿರುಗಿಸಿರಿ ಬೊಂಬಾಟ್ ಭೋಜನ ಯಾಂದನ ಸೀಕಾಯ್ ಚಂದ್ರು ಅಂದೆ ಮರಳು ಬಾತಿರು వాళ్ళు ಬಂಗಾರತ್ತ ಬಂಗಾರು ಎನ್ನ ಸತ್ಯನ ಭಕ್ತಿರು ಒಂದು ತೇಲನಿಗೆ ನಾನು ಪಾಡುವೇನ್ ಬಂಗಾರ ಮಾಡುವರಿ ನಿನ್ನ ಅಮ್ಮಡೆ ಪಂಚಿ ಮಾತೊಂದು ನಲಿಪುನು ಅಮಾರು ಜೋಕುಲಿ ತಿನ್ನ ಪೆಟ್ಟಾಪುನು ತಾರಾಯಿ ಗಟ್ಲೆ ಕಾಪುನು ಗೊತ್ತೊಂದ ಹೋಲರು ಐಕ್ಲೆ ಸಣ್ಣಿಲ್ಲ ಜೋಲಿಲ್ಲ ಏನ್ ಪಣಿಪಿನಾಗೇನು ನಮ್ಮೈತೆ ಟೆಸ್ಟ್ಗೆ ಹೋಯ್ ಟೆಸ್ಟ್ಗೆ ಹೋದ್ ಬರ್ತದ ಒಂಜಿ ಯಕ್ಷಗಾನ ಗೊಬ್ಬ ಒಂದು ಗೊತ್ತು ನನಗೆ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಮಂಡಲದಾಕಲು ಒಂಜಿ ಭಾರಿ ಶೋಕದ ಯಕ್ಷಗಾನ ಅವಲ ಕಟೀಲು ಮೇಲದ ಒಂಜಿ ಆಟವು ಗೊತ್ತಾಯ್ತು ದೇವಿ ಮಾತ್ಮೆ ಈ ಸಂದರ್ಭ ನಂಗೆ ಒಂಜಿ ತೂಪಿನಂಚಿ ನಂಜಿ ಭಾಗ್ಯ ತೆಗಿತೀನಿಯ ರಾತ್ರಿ ಆಟ ತೂಡ್ ನಮ್ಮ ದೇವಿ ಮಾತ್ಮಟ ಬಂಜಿನ ಕುಲ್ತುವೇರೆ ಬಲ್ಲಿ ಏರ್ ಬಂತಿ ನಾವು ಎನ್ನ ಅಜ್ಜಿ ಇತ್ತನ ಲೆಪ್ಪು ಡೈಗ್ ñಕ್ಕ ತೋರ್ಪೇರೆ ಡೈಗೆ ಅದು ದೇವಿ ಮಾತ್ಮೆ ಆಟ ಅಂತ ಬೇರೆ ಬಲ್ಲಿ ದಾಯಿಗೆ ಅಯ್ಯೋ ದೇವರೇ ಇದು ಕಾರಣ ಉಂಡು ಏನಿನ ದೇವಿ ಮಾತ್ಮಟ ಬಂಜಿನ ಕುಲ್ ತುಯ್ಯೋಡುಂಡತಿ ಬಂಜಿ ಡಿರು ಪುಟ್ಟುಂಡಿಗೆ ಓಹೋ ದಯಪಂಡಗ ಇಟ್ಟು ಮೈಸಾಸುರಿ ಈ ಸಂದರ್ಭ ಇತ್ತು ಅಂದ ಮೈಸಾಸುರಿ ಬಿಟ್ಟು ಅಂದಿಗೆ ಈ ಸಂದರ್ಭ ಕ್ರಿಕೆಟ್ ಮ್ಯಾಚ್ ಕೊಯ್ಲಿ ಗೊಬ್ಬನಿ ಅಂತಂಡ ಕೊಯ್ಲಿ ಬಿಟ್ವಿ ಸೇನೇರೆಂಚಿನೆಯ ಓಹೋ ಅಜ್ಜಿ ಬಂತೀನಿ ಅಪ್ಪ ಗಂಡ ನಮ್ಮ ಈ ಸರ್ತಿ ಆಟೋಗಿ ಇನಿ ಪೋಡಿ ನಮ್ಮ ಇಲ್ಲಾಟು ಎರು ಬಿಟ್ಟೋಡು ಒಂಜತ್ತು ರಡ್ಡು ಎರು ಬಿಟ್ಟೋಡು ಆ ರಡ್ಡು ಎರ್ಲೇನು ಕುಡು ಪಾಡ್ದು ಅವು ಪಾಡ್ದು ಪಾಡ್ದು ಬುಲೆ ಪದ ಮಲ್ಲೆ ಮಲ್ಪೋಡು ಮಲ್ಲೆ ಮಲ್ತದ ಬಾರಾಡಿ ಕಂಬುಳೋಗ ಗಿಡ ಪೋಡು ಬಾರಾಡಿ ಕಂಬುಳೋ ಗಿಡತದ ಆ ನಮ್ಮ ಎರ್ಲು ಜೋಕುಲು ಮೆಟ್ಲಾಕೊಡು ನಿನ್ನ ಆ ಅಜ್ಜಿಗೆ ತೆಡ್ಲಾಕೊಡು ಸಂತೆ ಆ ಮೆಡ್ಲು ಪತ್ತೊಂದು ಕೊಂಬು ವಾದ್ಯ ಕರ್ನಲ್ ಡ್ಯಾನ್ ಇಲ್ಲಡೆ ಬರು ಮೋಕೆಡ ಮೆಡ್ಲು ಕೊಂಚ ಮುತ್ತ ಕೊರ್ದು ಆ ಮೆಡ್ಲು ಹಾಕಿ ನಂಚಿನ ಎನ್ನ ಜೋಕುಲು ಎಲ್ಲಿ ಪಡು ಓ ಎನ್ನ ಜೋಕುಲೆ ಅಪಗಾಕಲು ಅಮ್ಮ ಈಗ ನಾಳೆ ಎಂಚಿನ ಬರೋದುಂಡು ಈ ಸಂದರ್ಭ ಅಂತೂ ಒಂದು ನಿನ್ನ ಕೆಪ್ತಂಡೆ ಕೊರ್ಪೇನ್ ಗೊತ್ತಾಯ್ಜ ಅಜ್ಜಿ ಬಂಡೇರು ಬಜ್ಜಿ ಬಂಡೇರು ಮೂಢನಂಬಿಕೆ ಬಲಿಯ ಒಂದು ಲೈ ನಂಬಿಕೆ ಪಡಿ ಅಪ್ಪಲ ಹಿರಿಯಕಲು ಒಂಜಿ ನಂಬುದಿನ ದೈವದೇವರ ಮಿತ್ತು ನಂಬಿಕೆ ಪಡು ಅಕ್ಕಲು ಮಾಡ್ಕೊಂಡು ಎಡ್ಡೆ ವಿಚಾರೋಡು ನಂಬಿಕೆ ಪಡು ಬೊಚ್ಚಾಂದಿನ ವಿಚಾರೋಡು ಅಪ್ಪಲ ನಂಬಿಕೆ ತೀರಲ್ಲಿ ಗೊತ್ತಾಯ್ಜ ಇಂಚಿನ ಈ ಸಂದರ್ಭಡು ಅವನಿಗೆ ಕಟೀಲ್ದ ಅಪ್ಪೇನ ಒಂಜಿ ಆಟತು ಬೇರೆ ತೆಗೆದು ಮಾರೈದೆ ಮೂಢನಂಬಿಕೆ ಬಲಿ ಒಂದಿಲ್ಲ ಆಪಜಿ ಬರೋದಿಲ್ಲ ಬೊಚ್ಚಿ ಬರೋದಿಲ್ಲ ಹೆಂಗಿನ ಮೈಸಾಸುರೆ ಬಿಟ್ಟು ಕರ್ಮ ನಿನ್ನ ಅಂಚ ಬಿಡುದು ನನ್ನ ಏನು ಸಂಗತಿ ಬೇತೆ ಅದಿ ತೋರ್ತು ಕಂಡನಿ ಪೊಡಿದಿಯ ನಂಚಿನ ನಮ ಎಲ್ಲ ನಂಕದಾಲ ಹೆಚ್ಚು ಕಮ್ಮಿ ಅನ್ನಾಗ ಊರ್ದಾಕುಳು ಪಂಪಿನಾಕುಳು ಏರ್ಲ ಬರ್ಪುಜೇರಿ ಎಂಕ ಈ ನಿಕ್ಕ ಯಾನತ್ತಂದು ಬೇತೆ ಏರ್ಲಜ್ಜಿ ಅಕೇರಿಗೆ ಅವು ನೆನಪುದಿಲ್ಲ ಕಂಡನಿ ಪಂಪಿನ ಪಾತ್ರೆ ಕೇಳಲ್ಲ ಈತ ನಮ್ಮ ಟೆಸ್ಟಿಗೆ ಹೋಗಿ ರಾತ್ರಿ ಆಟೋ ಒಂದು ತೂಕ ಅಪ್ಪೇನ ಒಂಜಿ ಸಿಂಗಾರ ಒಂದು ತೂಕ ಗೊತ್ತಾಯ್ತಾ ಅರೆ ರೆಡಿ ಒಬ್ಬೋ ಹೆಂಗ ಪುಲೆ ಪುನೆ ಒಬ್ಬ ಹೆಂಗ ಮಲ್ಲೆ ಪುಣೆ